ಕೇಶವ ಭಟ್ ತುಳು ಬರವುದ ಲೋಕಡ್ ಅಗೆ ಪರಾವಂದಿ ಮದ ಪರಾವಂದಿ ತಾಲ್ ಪರಾವಂದಿನ ಮಾಮಲ್ಲ ಪುದರ್ ಮಂದಾರ ರಾಮಾಯಣ ಬಾರಿ ಪುಗರ್ತಿದ ಕೃತಿನ ತುಳು ಒಪ್ಪೆನ ಸೆರಂಗಡು ಪಾಡ್ದು ತುಳು ಭಾಷೆದ ಮಟ್ಟೆಲು ದಿಂಜೈನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗ್ಲ ಸಂವಿಧಾನಿಕ ಮಾನದಿಗೆ ಮಿನಿ ಇತ್ತದಿಂದ ಇನಿ ತುಳು ಒಪ್ಪೆನ ಕಾರಮುದಲೆಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲ ಇತ್ತದು. ಆಂಡ ತುಳುವೆರ್ನ ಸೋಲಾಟನ ತನ್ನ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ. ಅವ್ವೇ ಕಾರಣಕ್ಕೆ ತಾನ್ನ ತುಳು ಒಪ್ಪೆ ಸಿರಿ ಸಂಪತ್ತಡು ದಿಂಜಿದು ತಮೆಲೊಂದಿತ್ತಿಡಲ ತಂಕ ಅಂಕಡು ತಿಕ್ಕೊಡಾಯಿನ ಮಾನಾದಿಗ ತಿಕ್ಕಂದೆ ಪಿಂಕೊಂದುಲ್ಲಲು. ತುಳು ಒಪ್ಪೆನ ಕೊಡಿಯಡಿಟ್ಟು ಬೇಲೆ ಬೆನ್ಪುನ ಮಾನಿಲೆ ತುಳು ಬರವು ಸರವುದ ಲೋಕಡು ಮದಪರಾವಂದಿನ ಕಜ್ಜ ಬಿಂದಿನ ಮಂದರ ಕೇಶವ ಭಟ್ ನಡತು ಬತ್ತಿನ ಸಾದಿನ್ಲ ಬುಡ್ಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ ಆಜಿ 1914 ಇಸವಿಡು ಇತ್ತೆದ ಕುಟ್ಲ ತಾಲೂಕುದ ಕುಡುಪು ಗ್ರಾಮದ ಐದನೇ ದಿನದ ಸುಂದರಕಾಂಡದ ಕಾವ್ಯ ವಾಚನ ಮಲ್ಪರೆ ಪೋಂದುಲ್ಲೇರು. ಕಾವ್ಯ ವಾಚನ ಮನ್ಪುನಕ್ಲು ಸುಗಿಪುನಕ್ಲು ಶಿವಪ್ರಸಾದ್ ಎಡಪದ ಒಬ್ಬುಕ ಶಾಲಿನಿ ಹೆಬ್ಬರ್. ಅವೇ ರೀತಿ ದುನಿಪು ಪ್ರವಚನ ಮಲ್ಪರೆ ಉಳ್ಳೇರು ಡಾಕ್ಟರ್ ದಿನಕರ್ ಎಸ್ ಪಚನಾಡಿ ಮುಕ್ಲೇನು ಮೋಕೆಡು ನಮ್ಮ ಎದುಕೊನಕ. ಪುಂಡುಗುರಿಗಾರೆ ಮಲೆ ಮಗಳೇ ಮೋಗೆದ ಬಾಲಿಗೆ ಮಲೆ ಮಗಳೇ ಮೋಗೆದ ಬಾಲಿಗೆ ಉಂಡೆ ಚಕ್ಕುಲೆ ದತ್ತಿದಾನೆ ಮೋನೆ ಚಕೋಲಿ ದರ್ತಿದಾನೆ ಮೋನೆ ತುಂಡುದಾಡೆ ಕುಡಾರಿ ಕೈದ ಪತಿನ ಸ್ವಾಮಿ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲ ತಲೆ ಕಳೆದು ಮಂಡೆ ತಗ್ಗಾವೆ ಕಾಪುಲ ತಲೆ ಕಳೆದು ಪುಂಡುಗುರಿಕಾರೆ ಮಲೆಮಗಳ ಮೋಕೆದ ಬಾಲೆ ಉಂಡೆ ಚಕ್ಕುಲಿದ ಅರ್ತಿದ ಆನೆದ ಮೋನೆದ ಆ ಗಣಪತಿನು ದುಂಬಾದು ನೆನೆತೊಂದು ತರೆನು ತಗ್ಗಾವನುವೆ. ಪುಂಡುಗುರಿಕಾರೆ ಪುಂಡು ಪಂಡ ಗುಂಪು ಗಣ ಇಂಚ ಅರ್ಥ ಬರ್ಪು ಗಣನಾಥೆ ಆ ಅರ್ಥೋಡು ಮೂಲ ಪದ ಬಳಕೆ ಆತನು. ಮಂದಾರ ರಾಮಾಯಣಡು ಮಂದಾರ ಕೇಶವ ಭಟ್ರು ಸುರುಕಾದ ಬರೆತಿನ ಸುಗಿಪು ಉಂದು. ಪುಂಡು ವೇಷ ಪಂಡ ಜವನಾಟಿಗೆ ಪನ್ಪಿನ ಅರ್ಥೋಡು ಜವನಾಟಿಗೆದ ವೇಷ ಪನ್ಪಿನ ಅರ್ಥೋಡು ಯಕ್ಷಗಾನಡು ಆ ಪದ ಬಳಕೆ ಮಲ್ಪೆ ಮಂದಾರದಾರು ಭಾಗವತೇರ್ಲ ಅಂದ ಅಂಚ ಪುಂಡು ಪನ್ಪಿನೆಗು ಪುಂಡು ಪಂಡ ಪುಂಡು ಪುಂಡಾಟಿಗೆ ಕೊಂಡಾಟಿಗೆ ಪನ್ಪಿನ ಅರ್ಥೋಡು ಪೊರ್ಲು ಪನ್ಪಿನ ಅರ್ಥೋಡ್ಲ ಬಳಕೆ ಆಪ್ ಮೂಲು ಪುಂಡು ಗುರಿಕಾರ ಪಂಡ ಕನಕಲೇನ ಒಡೆಯ ಪನ್ಪಿನ ಅರ್ಥ. ಮಲೆಮಗಳ ಪಂಡ ಪಾರ್ವತೀ ದೇವಿನ ಮೋಕೆದ
ಮಗೆ ಚೌತಿದಾನಿ ನಮ್ಮ ಉಂಡೆ ಚಕ್ಕುಲಿ ಹೋಳಿಗೆ ಪೂರ ದೀದು ಗಣಪತಿ ಪೂಜೆ ಮಲ್ಪಂದು ಪೂರ ತೆರೆದಿನ ವಿಚಾರನಿಕ್ಲೆ ಆನೆ ಮೋನೆ ಎಂಚ ಬತ್ತಂಡು ಪಾರ್ವತಿ ದೇವಿ ಅಂಗರಾಗನು ದೆತ್ತದು ಬಾಲೆಯನ್ನು ಸೃಷ್ಟಿ ಮಲ್ತದು ತಾನು ಮೀಯರ ಪೊಪ್ಪಿನಂಚಿನ ಪುರ್ತಗೂ ಕಾಪುಡು ಒಂದು ಪನ್ಯಾಗ ಈಶ್ವರ ದೇವರು ಬರ್ಪೇರು ಈಶ್ವರ ದೇವರನ್ನು ಪಾರ್ವತಿ ದೇವಿ ನಮಗೆ ತಡಪುವೆ ಅಪ್ಪಗ ಅಕ್ಲಿಗೆ ಲಡೈ ಹಾಪುಂಡು ಈಶ್ವರ ದೇವರು ಪಾರ್ವತಿನ ಮಗನ ಮಂಡದೆ ಪಾರ್ವತಿ ದೇವಿ ಬುಲಿಪಿನೇನು ತೂಯರ ಒಂದಿನ ಈಶ್ವರ ದೇವರು ಬಾಲೆಗೆ ಬಕ್ಕೋರ ಜೀವ ಕಳ ಕೊರಿಯರೆ ಬಡಕಾಯಿ ಮೈಟ್ ಜೈದಿನಕ್ಲು ಏರೆ ಪಡಕ್ಲ ತರಕರ್ತ ಕಲ್ನೆ ಎಂದು ತನ್ನ ಗಣಕ್ಲಿಗೆ ಆಜ್ಞೆ ಮಲ್ಪೇರು ಅಪ್ಪಗ ಆನೆ ಜೆತು ತುಪ್ಪನು ಆನೆದ ತರೆನ ಕನಪೇರು ಆ ತರೆನು ಗಣಪತಿ ದೇವರಿಗೆ ಜೋಡಣೆ ಮಲ್ಪೇರು ಇಂಚ ಆನೆ ಮೋನದ ದೇವರ ಪೇರು ಐದು ಬಕ್ಕ ಪರಶುನು ಪತಿನಾರು ತುಂಡು ದಾಡೆ ಗಣಪತಿ ದೇವರಿಗೆ ಪಾಂಡು ಒಂಜಿ ದಿನ ಚೌತಿದ ದಿನ ತಾನಿ ಭಕ್ತಿರು ಪೂರ ಬಳಸಿದಿನೇನು ಪೂರ ತಿನ್ನೊಂದು ಗಣಪತಿ ದೇವರನ್ನ ಬಂಜಿ ಮಲ್ಲ ಸರಿ ತಿಂದೇರು ಬಂಜಿ ಮಲ್ಲಾಂಡು ಉಚ್ಚುನು ಒಯ್ತು ಕಟ್ಟೊಂಡೇರು ಅರ್ನ ವಾಹನ ಇಲಿ ಆ ಇಲಿತ ಮಿತ್ತಿಯರ್ನಾಗೆ ಇಲಿക്ക് ತುಂಬೆರಾಯ್ಚಿಗೆ ಗಣಪತಿ ದೇವರನ್ನು ಎಪ್ಪಲ ತುಂಬು ನಂಚಿನ ಇಲ್ಲಿ ಭಕ್ತಿರದಿ ನಂಚಿನ ಆ ಚೀಪದ ತೆನಸನ್ನು ಪೂರ ತಿಂದುದಾನ ತುಂಬೆರಾಯ್ಚಿಗೆ ಅಂಚ ಕೈಟಿತ್ತಿನ ಕರ್ಮನು ಊರೊಂದು ನಡತೊಂದು ಪೋನಾಗ ಚಂದ್ರ ಮಿತ್ತದು ಕಿಸ್ಕ ಅಂತ ಹೇಳ್ತೀವಿ ಗಣಪತಿಗೆ ಮಂಡೆ ಬೆಚ್ಚಾಂಡು ಏನಂತೂದು ತಿಳಿಪೋನ ಹಿಂಗೆ ತಮಾಷೆ ಮಲ್ಪೋನ ಬಂದು ದಾಡೆನು ಪಲ್ತು ದಕ್ಕಿ ಅಪ್ಪಗ ಚಂದ್ರೆ ಮೋಡದ ಉಲಾಯಿ ಪೊಪ್ಪಿ ಈ ಮೋಡದ ಉಲಾಯಿ ಪೊಪ್ಪನ ಚೌತಿದಾನಿ ನಾನು ಏರ್ಲ ತುಯ್ಯರ ಬೆಲ್ಲಿ ತುಯ್ಯರ್ನ ಅಪವಾದ ತಪ್ಪರ ಬೆಲ್ಲಿ ಇಂಚಿತ್ತು ಶಾಪನು ಚಂದ್ರದೇವರೇ ಕೊಡ್ತೀವಿ ಅಂಚ ತುಂಡು ದಾಡಿದಾರೆ ಒವ್ವೇ ಒಂಜಿ ತಳೆಪು ಇತ್ತೆಂಡ ಅವೇನು ಕಳೆದು ಕೊರು ಪಂದು ಮಂದಾರದ ಕೇಶವ ಭಟ್ರು ನಟ್ಟೊಂದೇರು ಅಂಚೆನೆ ಇನ್ನಿತ ಈ ಸುಗಿಪು ದುಣಿಪು ಈ ಕಾರ್ಯಕ್ರಮಡು ಒಬ್ಬೇ ಒಂಜಿ ತಳೆಪು ಆ ಮಂದಿ ಲೆಕ್ಕ ದುಂಬಾದ ಸುರುತ ಸೊಲ್ಮೆನು ಗಣಪತಿ ದೇವರಿಗೆ ಸಂದಾದ ಭಾರತದ ಉತ್ತರದ ಎತ್ತರಡು ವಿಶ್ವನಾಥ ದೇವರನ ಸಾನ್ನಿಧ್ಯ ಜ್ಯೋತಿರ್ಲಿಂಗ ವಿಶ್ವನಾಥ ಜ್ಯೋತಿರ್ಲಿಂಗ ಕಾಶಿಯಿಂದ ಬನ್ಪ ದಕ್ಷಿಣದ ಈ ಬಿತ್ತರದ ಕಾಶಿವು ಜೈನ ಕಾಶಿ ಪಂಡದ್ದು ಮೂಡಬಿದ್ರೆ ತೀರ್ಥಂಕರ ಸ್ವಾಮಿ ನೆಲೆಯಾಯಿನಂಚಿನ ಸಾವಿರ ಕಂಬದ ಬಸದಿ ಒಂದು ತ್ರಿಭುವನ ತಿಲಕ ಚೂಡಾಮಣಿ ಬಸದಿಯಿಂದಲ ಬನ್ಪೇರು ಮೂಲಿತ್ತಿನ ಸ್ವಾಮಿಗೆ ತರತಗ್ಗಾವಣೆ ಅಂಚೆನೆ ತುಳುನಾಡದ ದೈವ ದೇವರಿಗೆ ಪೂರ ತರತಗ್ಗ ಒಂದು ಮಠದ ಸ್ವಾಮಿಲೆಗೆ ಬಕ್ಕ ಈ ಪೊರ್ಲುದ ಕೂಟನು ಮಲ್ತೊಂದುಪ್ಪನಂಚಿನ 4 ಕೂಟದ ಗುರುಕಾರರಿಗಿಲ ಬಕ್ಕ ಈ ಸಬೆಟಪ್ಪನಂಚಿನ ಬಿನ್ನೆರೆಗೂ ಬಕ್ಕ ಈ ದುಣಿಪು ಸಿಗುಪು ಈ ಕಾರ್ಯಕ್ರಮವನ್ನು ಪೊರ್ಲುಡು ತೂಪಿನಂಚಿನ ದೂರದ ಜನ ಮಂದೆಗೂ ಕೆಪಿಕೊಂಡೆ ಮಲ್ತು ಕೇನ್ನಕ್ಲಿಗೆ ಪೂರ ಸೊಲ್ಮೆನು ಸಂಧಾವೆ ವಾಲಿನ ಒದೆ ಕೊಡದ ದಿನ ಆತನು ಸೀತಾದೇವಿನ ಅನ್ವೇಷಣೆ ಮಲ್ಪುನಂಚಿನ ಕಾರ್ಯ ಇನಿತ ಪ್ರವಚನೊಡುಪ್ಪುನು ಸುಂದರ ಕಾಂಡ ಇತ್ತೆ ಸುಂದರ ಕಾಂಡದ ಉಲೈ ಪೊಗ್ಗುನು ಪತನ ಜಲ ಕರಿದಿಯೇಗೆ ಕೀರ್ತಿಗೆ ಲಗಾಯಿ ಪಾರ್ದಿತ್ತಿ పొడినేజి గండెడించి పూరల కరుంచిదే పోండోవో పార్దిద్ది పొడినేజి గండెడించి పూరల కరుంచిదే పోండోవో ಪತ್ತನಾ ಜಲ ಕರಿದೆ ಬೇಸೋಡು ಪತ್ತು ಓಪಿನಾನಿ ಪತ್ತನಾಜೆ ಪತ್ತನಾಜೆದಾನಿ ನಮ್ಮ ತುಳುನಾಡದ ಆಟದ ಮೇಳಲು ಪೂರ ಉಲಾಯಿ ಪೊಪ್ಪಿನಂಚಿನ ಕಟ್ಟು ಒರಿದು ಬೈದಿನವು ಮಾತ್ರ ದೈವ ದೇವರನ ಪೂಜೆ ಪುರಸ್ಕಾರ ನೇಮನೇರಿಯಿಂದ ಪೂರ ನಮ್ಮ ನಂಬಿಕೆದ ಲೆಕ್ಕ ಪತ್ತನಾಜದ ಉಲಾಯಿಡು ಮುಗ್ಗೋಡು ಉಂಟು ಒಂಜಿ ರೀತಿ ನೀತಿ ಉಂಟು ಪತ್ತನಾಜೆ ಕರಿಬಕ್ಕ ಬರ್ಸ ಬರ್ಪುಂಡು ಅಂಚಾದ ಮಲ್ಪೊಡಾಯಿನ ಬೇಲೆನ ಪೂರ ಅರೆಗಳೋಡು ಮುಗಿತದು ಬಕ್ಕ ಬೆನ್ನಿದ ಬೇಲೆಗೆ ಪೂರ ಎಲ್ಲ ತಯಾರಾಪಿನವು ನಮ್ಮ ಒಂಜಿ ತುಳುನಾಡು ತೂಪಿನಂಚಿನ ಒಂಜಿ ಕಾರ್ಯದ ರೀತಿ ಅಂಚಾದ
ಪತ್ತನಾಜೆ ಕರಿಬಕ್ಕ ಕಂಡ ದಪ್ಪನು ಐದು ಬಕ್ಕ ನೇಜಿ ನಡಿಪಿನಿ ಈ ನೇಜಿ ನಡಿಯರ್ದು ದುಂಬು ಬಾರು ಬಿತ್ತದು ನೇಜಿ ಆವಡು ಆ ವ್ಯವಸ್ಥೆಯನ್ನು ಮಲ್ಪೇರು ಬರ್ಸ ಬತ್ತಿಜಿನಲ್ಲ ಈಗ ಕೆದುತ ನೀರ ಗುವೆಲ್ದ ನೀರ ಬುರ್ದು ಇಂಚ ನೇಜಿ ಬುಲೆಪಾವನ ಕ್ರಮನು ನಮ್ಮ ತೂಪ ಮೂಲು ಅಂಚ ಬುಲೆಪಾದೇರು ಆಂಡ ವರುಣ ದೇವರೇನು ಸುಗಿತೊಂದುಲ್ಲೇರು ಬರ್ಸ ಏಪ ಬರ್ಪುಂಡು ಬರ್ಸ ಆ ಬೇಷದ ಪೊರ್ತುಗು ಬರೊಂದಿಚ್ಚಿ ದೊಂಬು ಕಾಯೊಂದುಂಡು ಪಾರ್ದಿ ಬಾರ ಮುಂಗೆ ಬತ್ತದು ಅವು ಎಲಿಲ್ಯ ನೇಜಿ ಅದು ಕೊಡ್ತೊಂದಪ್ಪು ನಂಚಿನ ಪೊರ್ತುಡು ಅವು ಕಂಚೊಂದುಂಡು ಇಂದು ಪೂರ ಕಂಚಿನ ದಾನೆ ಬರ್ಸನೆ ಬತ್ತಿಜಿನ ದಾದಾವು ಪರಿಸ್ಥಿತಿ ಇಂಚಿತಿ ಎತೆ ಕಿಷ್ಕಿಂದದ ಉಪ್ಪುನಕ್ಲಿಗೆ ಪೂರ ಆಪುಂಡು ಐಕಾತ್ರ ಬರ್ಸ ಬರೋಡೆ ಪನ್ಪಿನಂಚಿನ ಉದ್ದೇಶಡು ಕೇತು ಗುವೆನಾಜಿದ್ ದಂಬೆಲು ಕೂಡಾದು ಪೋಗೊಂಡು ದೋಟೊಲು ಮಾತ ಕೆಂಪಾಂಡ ದೋಟೊಲು ಮಾತ ಕೆಂಪಾಂಡ ಊರು ಕೂಡಿಗೆ ಆದ ಗೆರಮದೇವರೆ ಗೊಂಜಿದಿನ ಬೊಂಡದ ಬಿಸೆ ಕಲಾಂಡ ದೇವರೆಗು ಒಂಜಿದಿನ ಬೊಂಡದ ಬಿಸೇಕ ಆಂಡಗ ಗುವೆಲು ಕೆದು ಪೂರ ಬತ್ತಿದು ಪೋಂಡು ನೀರು ಪೂರ ಆಜಿದು ಪೋಂಡು ಅಂಚಾದ ಈ ನೇಜಿನ ಬುಳೆಪೇರ್ಲ ನೀರಿಜ್ಜಂದಿನ ಪರಿಸ್ಥಿತಿ ಆಪುಂಡು ಅಂಚಿನ ರೀತಿನ ತೆರೆಯೊಂದ ನೆಟ್ಟು ದಾದಾತನ ಸಂಗತಿ ಬಂದ ಬೇತ ದೇಶದ ಕುಲು ಮೋಡದ ಬಿತ್ತನೆ ಮಲ್ತದು ಒಟ್ಟಾರೆ ಬರ್ಸ ಬರ್ಪಾದು ಒಟ್ಟಾರೆ ಬುಲೆನು ಪೂರ ಹಾಳು ಮಲ್ತದು ನಮ್ಮ ದೇಶದ ಆರ್ಥಿಕ ಸ್ಥಿತಿನ ಹಾಳು ಮಲ್ಪೇರ ಪನ್ಪಿ ನಡೆಮುಟ್ಟ ಚಿಂತನೆ ಇತ್ತೆ ಆತಿನ ಅಂಚ ಬರ್ಸ ಹೊರ ಬತ್ತಂಡ ಹೊರಾನೆ ದೊರಿಯುಂಡು ಹೊರಾನೆ ಪೋಪುಂಡು ಬಕ್ಕ ದೊಂಬು ಕಾಯುಂಡು ಇಂಚಿತ್ತಿ ಪರಿಸ್ಥಿತಿ ಸೀಕು ಸಂಕಟ ಪೂರ ಇತ್ತೆ ಆಪಿನೇನು ನಮ್ಮ ತಗೊಂದಿಲ್ಲ ಮೂಲದಾದ ಗ್ರಾಮ ದೇವರಿಗೆ ಬೊಂಡಾಭಿಷೇಕ ಮಲ್ತಿ ಬಕ್ಕ ಆ ಬರ್ಸದ ರೀತಿ ಎಂಚಂಡು ಪನ್ಪಿನ ವರ್ಣನೆ ನಮ್ಮ ತೂವಲಿ ಗುಡು ಗುಡು ಲಡಲ್ಲು ಮರ ಪುಲಿಲೆಗ ಪಾದೆಲು ಪುಡೈಲೆಗ ತೆಡೆಲೆ ಮೊರೆಸೆಲಗ ಕೆಬಿಕ್ಕೆ ಪಾದಿ ಪೋಂಡು ತಿಗಲೆ ನಡುಗುಂಡುಲ ಇಡೆ ತಿಗಲೆ ನಡುಗುಂಡುಳ ಗಿಡಿ ಮೂಲೆ ಮೂಲಿಡಿತಿನ ಮಣ್ಣು ಪತಿದಿನ ಬಟ್ಟಿ ಕಡ್ಪತ್ತಿಲೆನು ಜಾಲ ಗುಯ್ತಿದು ದಕ್ಕದಾಡಿಂಜಾಗ ಗುಡುಗುಡು ಲಟ ಲಟ ಅಂದಾಂಡು ತೆಡಿಲು ಒಂಜೆ ಕೊಂಜೆ ಹಾಕನಗ ಪುಟ್ಟುನ ಶಬ್ದ ಅವೇ ಗುಡುಗುಡು ತೆಡಿಲು ಹಾಕನಾಗ ಖಾಲಿ ಶಬ್ದನೇ ಪುಟ್ಟುನತ್ತು ಐತ ಒಟ್ಟಿಗೆ ಬೊಲ್ಪು ಸೂಲ ಪೊಟ್ಟು ಬಲ್ಪು ಆಯ್ನಾತು ಬೇಗ ಬರ್ಪಿನದ ಹತ್ರ ನಂಗೆ ಮಿಂಚಿ ಸುರುಕು ತೋಜು ಮಿಂಚಿ ತೋಜಿ ಬಕ್ಕ ಒಂದು ಶಬ್ದ ನಿಧಾನಡು ಬತ್ತು ಕೆಬಿಕೆ ಹಾಕೊಂಡಿರ್ದ ಹತ್ರ ಕೆಲವರು ಮಿಂಚಿ ತೋಜಿ ಸಾತಿಗೆ ಕೆಬಿಕೆ ಕೈ ಬತ್ವಿ ಓಲ ತೆಡಿಲದ ಆ ಗುಡುಗುಡುಕು ತಿಗಲದ ಗೂಡು ಗುಡುಗುಡು ಬಂದು ಓಲ ಲಟಲ್ಲ ಅಂಡ ಪನ್ಪಿನಂಚಿನ ಉದ್ದೇಶಡೆ ಕೆಬಿಕೆ ಕೈ ಬತ್ತು ತಿಗಲ ಪುಡದ ಸಯ್ಯರೆ ಬಲ್ಲಿ ಪನ್ಪಿನ ಉದ್ದೇಶಡು ತೆಡಿಲು ಹಾಕಂಡ ನಮ್ಮ ತೂಪ ತಾರೆ ಪೊತ್ತಿನೇನು ತೂಪ ಬರ್ಸದ ಸಮಯಗು ತೆಡಿಲು ತಾರೆದ ಕೊಡಿಕ ಹಾಕತ್ತಂಡ ತಾರೆ ಪೊತ್ತದು ಒಪ್ಪುಂಡು ತಾರಿದ ಕೊಡಿಕ ಹಾಕಂಡ ತಾರಿ ಪೊತ್ತದು ಒಪ್ಪು ಮಾಡಿದ ಕುಬಲ್ಗೆ ಹಾಕಂಡ
ಇಲ್ಲು ಸೂಂಬೆ ನರಮಾನಿಗಾಕದ ಎತೋ ಜನ ಸೈತಿನಂಚಿನ ಸಂಗತಿನೂ ನಮ್ಮ ತೆರೆಯೋನ್ವ ಅವೇ ಬಾರದ ಮುದ್ದೆಲಿಗೆ ತೆಡಿಲಾಕಂಡ ಬಂಗಾರ ಪುಟ್ಟುಂಡಿಗೆ ಅಪ್ಪಗನೆ ಪೋದು ಕರ್ತನೆ ಬಂಗಾರ ತಿಕ್ಕೊಂಡಿಗೆ ಇಂಚಿತ್ತಿ ನಂಬಿಕೊಂಡು ಏರ್ಲ ಬಂಗಾರ ಪೆಜ್ಜಿದಿನವ ಬಂಗಾರ ದೈದಿನವ ಎಲ್ಲ ಸಂಗತಿ ಇಂಚಿಪ್ಪೋಗು ತೆರೆದಿನವ ಹೆಂಗೆ ಗೊತ್ತುಚ್ಚಿ ಎನ್ನ ಕಾಲದ ಈ ಸಮಯ ಅಂತೂ ಒಂಜಿ ನಂಬಿಕೆ ಉಂಟು ಇಂಚ ತೆಡಿಲು ಗುದೊಂಡು ಬಕ್ಕ ಮರ ಲಟ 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 ಅಂದು ಪೊಲಿಂಡು ಗಾಳಿ ಬಿರ್ಸದ ಗಾಳಿ ಬೀಜಿನಾಗ ಐಕೆ ತಿಕ್ಕಿನಂಚಿನ ಮರ ಅವು ಪೊಲಿಯರ ಸುರಾಂಡು ಪಾದೆಲ್ಲ ಲಟ ಲಟ ಅಂದು ಪುಡವು ಲೆಕ್ಕ ತೆಡಿಲು ಹಾಕೊಂಡು ಐಡ್ದು ಬಕ್ಕ ಜನ ಮಂದೆ ಪೋಡಿಗೆಡು ಕಿಷ್ಕಿಂದೆಡು ಉಪ್ಪುನಾಗ ಆಕಲ ತಿಗಲದ ಗೂಡು ಗಡಗಡ ಅಂದಾಡು ಕತ್ತಿನ ಒಯ್ತು ದಕ್ಕೇರು ನಮ್ಮ ದಕ್ಕುವವು ನಮ್ಮ ತುಳುನಾಡು ಉಪ್ಪು ನಂಚಿನ ಕ್ರಮ ತೆಡಿಲು ಬರ್ಪನು ಅಂದಾಡ ಕತ್ತಿನ ಒಯ್ತು ಜಾಲಗೆ ದಕ್ಕೇರು ದಯಗೆ ಕರ್ಬ ತೆಡಿಲು ಒಯ್ಪುನು ಪನ್ಪಿನಂಚಿನ ಉದ್ದೇಶ ಅಂಚ ಮೂಲು ಕತ್ತಿ ಒಯ್ತು ದಗದಿನಂಚಿನ ವಿಚಾರ ಉಂಡು ಐಡ್ದು ಬಕ್ಕ ನನ್ನದಾದಾಂಡು ಕಂಡೊಗೆರು ಜತ್ತುಂಡುಗ ಕಂಡೊಗು ಎರು ಜತ್ತುಂಡಗ ಉರಲು ಕೇಂಡೊಂದುಂಡುಗೋ ನೇಜಿ ಗಂಟಾವೋನ್ ಪಿಯತೆ ಪೋಂಡು ವ್ಯತೆ ಪೋಂಡು ದಪ್ಪುವೆರು ಬರಿ ಕಟ್ಟುವೆರು ಪಲಾಯಿ ಮುಟ್ಟುವೆರು ದಪ್ಪುವೆರು ಬರಿ ಕಟ್ಟುವೆರು ಪಲಾಯಿ ಮುಟ್ಟುವೆರು ಪಂಜೋಳು ಪಾದನೆನೆ ಪಂಡೊಂದು ನೇಜಿ ದಪ್ಪುವೆರು ಪಾರ್ದನನ ಪಂಡೊಂದು ನೇಜಿ ದಪ್ಪುವೆರು ನಟ್ಪೆರ ಇಂಚ ಬೆನ್ನಿ ಮುಗಿತೆರು ಬೆನ್ನಿ ಮುಗಿತೆರು ಬರ್ಸದ ಬಿರ್ಸು ಪರ್ಬದ ದುರ್ಸುದ ಲೆಕ್ಕ ವರಾನೆ ದೊರಿನೇರ್ದ ಹತ್ರ ಆ ಕಿಷ್ಕಿಂದದ ಮಣ್ಣಡು ನೀರಾಂಡು ಕಂಡ ಬೈಲಡು ಪೂರ ನೀರು ಜಿಂಜಿನಂಚಿನ ಪುರ್ತುಗು ಅಲ್ಲಿ ಬೆತ್ತಿನಕ್ಲಿಗೆ ಪೂರ ಮನಸ್ಸಿಗೆ ತನ್ಮನ ಆಂಡು ಅಂಚನೆ ಕಂಡದಪ್ಪಡು ಐಕಾತ್ರ ಎರು ಕಟ್ಟಿಯರು ನೊಗನಾಯರು ಕಂತೇರು ಎರು ಕಟ್ಟಿಯರು ಎರುನು ಕಂಡೋಗು ಜಪಡಾಯಿನಂಚಿನ ಪುರ್ತುಡು ಉರಲ್ ಪಾಡಿಯರು ಈ ಉರಲ್ ಬಂಡ ಎರುನು ಮಾದೇವನಂಚಿನ ಒಂಜಿ ಪಾರ್ದನ ಓಬಲ್ಲ ದಾನೆ ಪಜ್ಜಪಾಡು ಜನ ಮುಡಾಯಿ ಕರೆ ಒರಿದುಂಡು ಬೊಲ್ಪು ಏರೊಂದುಂಡು ಬೇಗ ಪಜ್ಜಪಾಡುಲ ಇಂಚ ಅಂದು ಉರಾಲನು ಅನ್ಪೇರು ಓಬಲ್ಲ ದಾನೇ ಇಂದು ಇಂಚ ಕೆಂದಿನ ನೆಂಪೆಂಕ್ ಅಂಚ ಉರಲ ಪಾರ್ದು ಎರುನು ಬೆನ್ಪ ಐದು ಬಕ್ಕ ದತ್ತದು ಆಯಿ ಬಕ್ಕ ಅವು ಸಮತಟ್ಟಾಯರೆ ಆ ನೊಗಕ್ಕೆ ಪಲಾಯಿ ಕಟ್ಟುವೇರು ಆ ಪಲಾಯಿ ಇಡುವಂಥದ್ದು ಎರುಕುಲ್ನ ರಡ್ಡು ಬೀಲೊಲ್ಲ ಬತ್ತು ಓ ಪಡಪಡ ಪಡಪಡ ಅಂತ ಬಂದ್ಪೇರು ಎಂಕುಲ್ ಎಲ್ಲಿ ಎಡುಪುನಾಗದ್ದಾನೆ ಈತು ಮಲ್ಲ ಅಂಜವು ಎರುಕುಲ್ನ ಒಟ್ಟಿಗೆ ಪಲಾಯಿ ಕಟ್ಟದು ಗೊಬ್ಬುಂದಾಗಿಂದ ಅಮ್ಮಡಗೆ ನಾಗ ಅಮ್ಮ ಅನ್ಪಿನ ಅವು ಗೊಬ್ಬುನತ್ತು ಬಾಲೆ ಅವು ಮಣ್ಣನ್ನು ಸಮತಟ್ಟು ಮಲ್ಪುನು ಒಂದು ಅಂಚ ಗೊಬ್ಬು ಲೆಕ್ಕ ತೋಜೊಂದಿತ್ತೇನೆ ಇಂಚ ಪಲಾಯಿ ಪಾರ್ದು ಮಣ್ಣನ್ನು ಸಮತಟ್ಟು ಮಲ್ತದು ಐದು ಬಕ್ಕ ನೇಜಿ ಕಂಚಿದು ಒಪ್ಪುನು ಗಂಟಾಪುನು ಪನ್ಪಿನಂಚಿನ ಆ ಬೆದೆ ಪೋಂಡು ನೇಜಿನ ಪೊಂಜೋಲು ಪೋದು ದೆತ್ತೆರು ನೇಜಿ ಕಟ್ಟಿಯರು ಬುಟ್ಟಿಡು ಬಟ್ಟಿಡು ದಿವೊಂದು ಕಂತೇರು ಐದು ಬಕ್ಕ ಅವನ ಅರ್ಧ ಆಂಡು ಕಂಡ ಕಡುಪುನ ಬೇಲೆಲ್ಲ ಆಂಡು ನೇಜಿ ನಡ್ಪಿನ ತುಂಬು ಸುತ್ತ ಕಂಡ ಕಡುಪೇರು ಕಂಡದ ಬರೀಟ್ ಒಂಜಿ ತೋಡು ಮಲ್ಪೇರು ಎಲ್ಲಿಯ ದಯಗೆ ಬಂಡ ನೀರು ಹೆಚ್ಚಾಂಡ ಆ ತೋಡುದ ಜತದು ತಿರ್ತಕೊಂಡೋಗ ಅತ್ತನ ತೋಡುಗ ಜತದು ಪೋಪು ಅಂಚ ಕಂಡದ ಬರಿ ಕರ್ತಾಂಡು ತೋಡು ಕಟ್ಟದಾಂಡು ಕಡುಪುನೇನಾಂಡು ಇಂಚಿತ್ತಿ ಬೇಲೆಲು ಪೂರ ಐಬಕ್ಕ ಪೊಂಜೋಲು ಕಂಡೋಗು ಜತ್ತ ಪಾರ್ದನ ಪಂಡೇರು ಐದು ಬಕ್ಕ ನೇಜಿನ ನಡಿಯರು ಇಂಚ ಸುರುಕಾದ ಕಂಡದಾದ ಬೆನ್ಪಿನ ಬೆನ್ನಿಂಡ ಅವೇನು ಪೂರ ಮುಗಿತೇರು ಒಂದು ಬೇಷ ಕರಿದು ಕಾರ್ತೆಲು
ಆಪಿನಂಚಿನ ಪೊರ್ತುಡು ಇಂಚ ಬೇಲಾಪುಂಡು ಐದು ಬಕ್ಕ ಆಟಿ ಕರಿಪೆರೆ ಮದಿಮೆಯಾದಿತ್ತಿನ ಪೊಸ ಪೊಣ್ಣೊಳಪ್ಪೆ ನಿಲ್ಲಡೆ ಗೆದ್ದಾಟಾಡಿ ತಿಂಗಳೋಡು ಆಟಿ ಕರಿಪೆರೆ ಮದಿಮೆಯಾದಿತ್ತಿ ಪೊಸ ಪೊಣ್ಣೊಳಪ್ಪೆ ನಿಲ್ಲಡೆ ಗೆತ್ತದಾಟಿ ತಿಂಗಳೊಡು ತೈತಿ ನಕ್ಳೆಗಿ ನೊಪ್ಪು ಕಜಿಪು ಬಾಜಿಲನ ತಟ್ಟಿಡಿದೀದೆ ತೈತಿ ನಗ್ಳೆಗಿ ನೊಪ್ಪು ಕಜಿಪು ಬಾಜಿಲನ ತಟ್ಟಿಡಿದೀದೆ ಪೊಸಕೊಂಡು ದೀದೆ ಕೈ ಮುಗಿದೆ ಆ ಕಾರ್ತೆಯಲ್ಲಿ ಕರಿನೆ ಒಕ್ಕ ವರ್ಪಿನವು ಆಟಿ ತಿಂಗಳು ಬಂಡ ದುಂಬು ಒಂಜೇ ಲೆಕ್ಕ ಬರ್ಸ ದೊರಿಯೊಂದೇ ಉಪ್ಪು ದುಂಬು ಬನ್ಪಿನವು ಆಟಿದ ಪೊರ್ತುಗು ತೋಜಿ ದುಂಬಂಜಿ ಗಾದೆ ಎತ್ತನು ಆಟಿದ ದೊಂಬುಗು ಆನೆದ ಬೆರಿ ಪುಡ ಅವನಿಗೆ ಪಂಡ ಆಟಿಡು ದೊಂಬು ಕಾಯಿಜಿ ಒಂಜು ವೇಳೆ ದೊಂಬು ಕಾಯಿಂಡ ಆ ಗಟ್ಟಿ ಆನೆದ ಆ ಚರ್ಮದ ಇಂದುವೆ ಪುಡಾದು ಚರ್ಮನೆ ಪುಡಾದು ಬೆರಿ ಪುಡ ಅವನೊಂದು ಆನಾಗ ಬಕ್ಕ ನರಮನಿಲು ಎಂಚ ಒರಿವೇರ ಇತ್ತೆ ನಮ್ಮ ತೂಪವರ ಬರ್ಸ ಇಜ್ಜಂದಿನ ಪಕ್ಕ ದೊಂಬು ಕಾಯಿನಾಗ ಮೇಯ್ಪುರ ಉರಿಯುನೆ ಅಂಚ ಬರ್ಸನೇ ಬರಂದುಪ್ಪನಂಚಿ ನಾವು ಪೊರ್ತುಡು ದಾಲ ತಿನಿಯರ ಪುರ ಭಾರಿ ಬಂಗದ ದಿನಕ್ಕಲು ಇತ್ತನು ಇತ್ತ ಪುರ ಆಟಿಡು ಒಂಜಿ ದಿನ ಬಂದು ಆ ಲೇಸ ತಮ್ಮನ ಮಲ್ಪುನಂಚಿನ ಪೊರ್ಲುನು ನಮ್ಮ ತೂಪ ದುಂಬು ರಚ್ಚೆ ಗೂಂಜಿ నేను ಪೂರ ಬರೆತೇರು ಮಂದಾರದಾರು ಬಾರಿ ಪೊರ್ಲು ಮಲ್ತು ನೀರು ಪಡ್ ಪಾಡ್ದು ಮರಿಯಲ್ಲದ ಪೊರ್ತುಗು ಈ ಆಟಿದ ಪೊರ್ತುಗಾವಡು ಬಕ್ಕ ಸೋನೋಡ್ಲ ಇಂಚ ಆಯ್ತಾ ಚಟ್ನಿ ಮಲ್ತದ ಅತ್ತನ ತೊಜಂಕನ ಕಾಂತದ ಕಜಿಪು ಮಲ್ತದ ತೊಜಂಕ ನಾಜವೇರು ಇಂಚ ಪೂರ ಪೂಂಬೆ ಬಕ್ಕ ಬೊಂಬೆ ದೇನು ಪೂರ ಕಜಿಪು ಮಲ್ತದೆ ತಿನ್ಪಿನಂಚಿನ ಒಂಜಿ ಕಾಲ ಇತ್ತುಂಡು ನಿಜವಾದ ಇತ್ತದ ಈ ತೆನಸನ್ನು ತಿಂದು ಜೀವನ ಹಾಲು ಮಲ್ಪನ ಹಿಡ್ದು ಅಂಚೆನೆ ಹಳ್ಳಿದೇನ ತೆನಸು ತಿಂದು ಬದುಕು ನವೇ ಎಡ್ಡೆ ಎಂದು ತೋಜು ಮೂಲದಾದ ಬಂತೇರು ಬಕ್ಕ ಮಂದಾರದಾರು ಮದ್ಮೆದು ಪೋಯಿ ನಂಚಿನ ಹೊಸ ಮದ್ಮಾಲ್ ಇಲ್ಲಾಗ ಬರ್ಪಿನ ಕ್ರಮ ಉಂಡು ಆಟಿ ಕುಲ್ಲೆರ ಬರ್ಪಿನಿ ಬಂದು ಅಂಚ ಮದ್ಮಾಲ್ ಅಪ್ಪೆಲ್ಲಡೆ ಬತ್ತದಾಂಡು ಬಕ್ಕ ಆಟಿಡು ಅಮಾಸದಾನಿ ಬಲಸ್ವೇರು ತೈತಿನೋಗು ಬಲಸನು ಬಂದು ತೊಜಂಕ್ ಅತ್ತನ ಮೀನು ಮಾಸನ ಇಂಚ ತುಳುನಾಡದ ಜನಕಲ್ನ ಕ್ರಮಕ್ಕೂ ತಕ್ಕ ತೈತಿನೋಗು ಬಲಸದು ಉನ್ಪಿನಂಚಿನ ಒಂಜಿ ಕ್ರಮ ಉಂಡು ಅವೆಲ್ಲ ಮೂಲು ಉಲ್ಲೇಖ ಮಲ್ದೇರು ಆಟಿಡು ಬಕ್ಕೊಂಜಿ ನಮ್ಮ ಆಟಿ ಕಳಂಜನ ವಿಚಾರನು ತೆರಿದ ಆಟಿ ಕಳಂಜಿ ದಯಗೆ ಬರ್ಪೆ ಊರದ ಮಾರಿನ ಗಿಡ ಪೆರೆ ಆಟಿ ಕಳಂಜೆ ಬರ್ಪೆ ಕಳಂಜ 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 ಅಂದ್ ಭೂಮಿಗೆ ಜತ್ತೆನ ಕಳಂಜೆ ಬಾಣಗು ದಿಟ್ಟಿದಿಯೇನ ಕಳಂಜೆ ಇಂಚ ಕಳಂಜನ ನಮ್ಮ ಪಾಡ್ದನ ಕೇನುವ ಕಳಂಜೆ ಇಂಚ ಊರದ ಮಾರಿನ ಗಿಡತೆ ದೈವ ಸ್ವರೂಪಡು ಆ ಮಾಯೋಡು ಗಿಡತೆ ಪನ್ಪಿನ ಒಂಜಿ ನಂಬಿಕೆ ನನ್ನೊಂಜಿ ನಿಜ ನಂಬಿಕೆ ಇಂಚ ಅಕಲು ಆಟಿ ತಿಂಗಳು ಕಳಂಜ ವೇಷ ಪಾಡ್ನೆಡ್ದು ದುಂಬು ಕಾಡಿಗೆ ಪೋದು ಕಾಡ ಮರ್ದನು ನಾಡೊಂದು ಬತ್ತದು ಊರ್ದಕ್ಲೆಗೆ ಪೂರ ಅವಿನ ಪಟ್ಟದು ಅಕಲ ಊರ್ದಕ್ಕಲ ಸೀಕು ಸಂಕಡನು ದೂರ ಮಲ್ಪುನ ಮರ್ದು ಕೊರ್ದು ಪೋಪೇರು ಅಂಚ ಮಾಯದ ಅನುಗ್ರಹಲ್ಲ ಬಕ್ಕ ಕಳಂಜ ವೇಷ ಪಾಡ್ನ ಕೊಲ್ಲ ಇಂಚ ಮರ್ದನು ಪೂರ ಕೊರ್ದು ಸೀಕು ಸಂಕಡನು ದೂರ ಮಲ್ಪೇರು ಎಲ್ಲ ತೆರಿವ ಹಿಡ್ದು ಬಕ್ಕ ನನ್ನೊಂಜಿ ವಿಚಾರ ಉಂಡು ಆಟಿಡು ಆಟಿದ ಮಾಸೆದಾನಿ ಮೂಡಾಯಿ ಬಲ್ಪ ಒಡ್ಡ ಮೂಡಾಯಿ ಬಲ್ಪ ಒಡ್ಡ ಕರ್ಬ ಮುಟ್ಟ ವಂದೆ ತೆಕ್ಕೆ ಕಲ್ಲಿಡ
ಕೊದಂಟಿಡಾಗುದುದು ಕರ್ಬ ಮುಟ್ಟವಂದೆ ತೆಕ್ಕೆ ಕಲ್ಲಿಡ ಕೊದಂಟಿಡಾಗುದುದು ಕೆತ್ತೆಲಕ್ಕಾದ ಪಾಳೆದ ಕೆತ್ತೆ ಪರ್ದು ಕೆತ್ತೆಲಕ್ಕಾದ ಪಾಳೆದ ಕೆತ್ತೆ ಪರ್ದು ತಾರೈದ ಗಂಜಿನ ಉನಂದಿನ ಕುಲಿಜಿ ತಾರೈದ ಗಂಜಿನ ಉನಂದಿನ ಕುಲಿಜಿ ಈ ಆಟಿದ ಮೊಸದಾನಿ ಪಾಲೆದ ಮರ್ದನು ನಮ್ಮ ಪರ್ಪ ಬೊಲ್ಪೇರ್ ನೆಡ್ದು ದುಂಬು ಮರತಡೆಗೆ ಪೋಡು ಮರತ ಮುದೇಲಡು ದುಂಬಿಂಚೆತ್ತನಿಗೆ ಕ್ರಮ ಕುಂಟುನು ಪೂರ ದೆತ್ತದು ಕೆತ್ತಿನ ದೆಪ್ಪೊಡಿ ಇತ್ತೆ ಅಂಚಪ್ಪಂದು ಇತ್ತೆ ಬೊಲ್ಪೇರ್ ನೆಡ್ದುಂಬು ಲಕ್ಕುನೇ ಕಷ್ಟ ಅಂದು ಬನೋಲಿ ಆಂಡಲ ಆ ಕ್ರಮನು ನಮ್ಮ ಒರಿತದು ಬೈದ ನು ಮಲ್ಲ ಸಂಗತಿ ಆ ಪಾಲದ ಕೆತ್ತದ ಮರ್ದು ಪರಂಡ ವಾ ಒಂಜಿ ಸೀಕ ಸಂಕಟಲ ಬರ್ಪುಚಿಗೆ ಬಕ್ಕ ಆಟಿದ ಅಮಾಸೆದಾನಿ ಆ ಮರ್ದುಡು ಪಾಲದ ಕೆತ್ತದ ಮರ್ದುಡು ಪೂರಾ ರೀತಿದ ಮರ್ದಲು ಬತ್ತು ಸೇರುಂಡಿಗೆ ನು ನಮ್ಮ ತುಳುನಾಡಿದ ನಂಬಿಕೆ ಅಂಚಾದು ಆ ಮರ್ದನು ಪರಂಡ ಒವ್ವೇ ಸೀಕ ಸಂಕಟ ಇಜ್ಜಿ ಪನ್ಪಿನ ನಂಬಿಕೆ ಇನಿ ಮುಟ್ಟಲ ಒರಿದನು ಈ ಮರ್ದು ಪರ್ಣ ದಾನಾಪ್ನು ಉಡಲಗು ಉಷ್ಣ ಏರುಂಡು ಈ ಬಾಯಿ ಪೋಕಲ ಪುರ ಆಪಿನಂಚಿನ ಕಷ್ಟಪ್ಪುನು ಕೆಲವರಿಗೆ ಐಕಾತ್ರ ಮೇಯ್ ಸಂಪಾವುಡು ಪನ್ಪಿನಂಚಿನ ಉದ್ದೇಶಡೆ ಮೆಂತೆಪಾಡಿನಂಚಿನ ತಾರೈದ ಗಂಜಿನ ಅನಿ ಉನ್ಪಿನಂಚಿನ ಕ್ರಮಲ ಉಂಟು ಮರ್ದು ಪರೋಡು ಆಡಿಗೆ ಪೋಡು ಬಕ್ಕ ಗಂಜಿವು ನೋಡು ಈ ಪಾಲದ ಕೆತ್ತೆ ಅವೇನು ಪೋದು ಕತ್ತಿಡು ಕೊಡತು ದೆತ್ತು ಕನಪಿನತ್ತು ಅವೇನು ಕಲ್ಲಡು ಗುದುದು ಐತ ಕೆತ್ತೇನು ದೆತ್ತದು ಕಂತದು ಬಕ್ಕ ಅವೇನು ಅಂಚೆನೆ ಗುದುದು ಐಟು ಮರ್ದದೆ ಪೊಡು ಪನ್ಪಿನವು ನಂಬಿಕೆ ಇತ್ತೆ ನಮ್ಮ ತಿಕ್ಕಿನೆಟ್ಟು ಪಾರ್ದು ಅರದು ಮರ್ದು ಮಲ್ತದು ಪರ್ದ ಆಪುಂಡು ಕಾಲಗು ತಕ್ಕ ಕೋಲ ಕಟ್ಟೋಡು ಪನ್ಪಿನ ಒಂಜಿ ರೀತಿ ಉಂಡು ದಾಲ ಮಲ್ಪೆರ್ಲ ಆಪುಜವು ನರಮಾನಿ ಜೀವನ ಪನ್ಪಿನವು ಅವು ಉಂತಿದ್ದಿ ಕೆದು ಹತ್ತು ಪರಪು ಸುದೆತ ಲೆಕ್ಕ ಅವು ಪರತೊಂದೇ ಪೋಪುಂಡು ಕಾಲಗು ತಕ್ಕ ಬದಲಾವಣೆ ಆವೊಂದೇ ಪೋಪುಂಡು ಕಾಲದ ಆ ಕಟ್ಟನು ಮೀರರೆ ನಮ್ಮ ಕಾಪುಚಿ ಕಾಲಾಯ ತಸ್ಮೈ ನಮಃ ಅಂದು ನಮ್ಮ ಕಾಲಗು ತಗ್ಗೊಡೆ ಬಗ್ಗೊಡೆ ನಡಪೊಡೆ ನಮ್ಮ ಮಲ್ತಿ ಲೆಕ್ಕ ನಡಪುಂಡು ಪಂಡ ಅವು ನಡಪೆರ್ನೇ ಸಾಧ್ಯ ಇಜ್ಜಿ ಇಂಚ ಈ ಮರ್ದ ಪರ್ಪಿನ ವಿಚಾರಲ್ಲ ಮೂಲ ತೆರಿಪದೇರು ಐದು ಬಕ್ಕ ಆಟಿದ ಅಮಾಸೆ ಸೋನದ ಅಮಾಸೆ ಬಕ್ಕ ಬಂತೇಳಿದು ಪರ್ಬದ ದುಂಬು ಬರ್ಪಿನಂಚಿನ ನವರಾತ್ರಿದ ಅಮಾವಾಸ್ಯೆಗೆ ಮಾಲಯ ಅಮಾವಾಸ್ಯೆಗೆ ಪೂರ ಮೀಪಿನಂಚಿನ ಒಂಜಿ ಕ್ರಮಕ್ಕುಲುಂಡು ಅಂಚ ಮೂಲ ಮದ್ಮಾಲ್ ಬಕ್ಕ ಮಾಮಿ ಮೈದಿನಲ್ಲು ಮೈತಿದಿಯಲ್ಲು ಮೊಕಲೇನು ಪೂರ ಸೇರೊಂದು ಕಡಲ ಬರಿಕೆ ಪೋದು ಕಡಲ ನೀರು ಮೀಯರು ಪನ್ಪಿನಂಚಿನ ವಿಚಾರಲ ಬರ್ಪುಂಡು ಬಕ್ಕ ಪೇಂಟೆ ತಿರ್ಗೊಂದು ಬತ್ತೇರು ಅಜ್ಜಿಗೆ ಎಂಜಬೋಡು ಅಜ್ಜಿ ಬಂಡ ಮಾಮಿ ಎಂಜಬೋಡು ಬಚ್ಚಿರೇನ ಪೂಲ ಅವ್ವ ಸಂಚಿಡು ಎಂಜಬೋಡು ಅವೇನು ಪೂರ ದುತ್ತೊಂದಂಚಿನ ಮದ್ಮೆ ಪೊರ್ಲುಡು ದಿತ್ತು ಕೊರ್ಪಿನಂಚಿನ ಸಂಗತಿಲು ಪುರ ಉಂಡು ಇಂಚ ಆಟಿ ಕರಿದಾಯಿನೆ ಬಕ್ಕ ಸೋಣ ಬತ್ತಡೆ ಬಂಗಾರದ ಕುರುಕ ಕಿಲೆಕಾಗ ಸೋಣ ಬತ್ತಡೆ ಬಂಗಾರದ ಕುರುಕ ಕಿಲೆಕ ಕೇದಾಯ್ದ ಪೂಂಬೆ ಬೀಗೆಣೆ ಕೇದಾಯ್ದ ಪೂಂಬೆ ಬೀಗಿಡಿಯೇ ಕೇ ಬೊಟ್ಟೆ ದಿಂಜೊಂದು ತಾರೆದ ಗಜವು ದೆಪ್ಪಾದೆ ಕೇ ಬೊಟ್ಟೆ ದಿಂಜೊಂದು ತಾರೆದ ಗಜವು ದೆಪ್ಪಾದೆ ತಾರೆದ ಮುದೆನು ದೆಪ್ಪಾದೆ ತಪ್ಪು ದೀಪಾದೆ ತಾರೆ
ತಾರೆದ ಮುದೆನ ತೆಪ್ಪಾದಿ ತಪ್ಪು ದೀಪಾದಿ ಮೇಲಿಗೆ ಮಣಪಾಡುಂದು ಬೇರೆ ಸಾಗುದುಂಡು ಓ ಸೋನ ಬತ್ತಂಡು ಬಂಗಾರದ ಕೊರು ಕಕ್ಕಂಡು ಪಂಡ ಕೇದೆಗೆದ ದೈಟ್ ಕೇದೆಗೆದ ಪೂ ಬತ್ತಿಲೆಕ್ಕ ಕೇದೆಗೆದ ಪೂಟು ಎಸಲು ಉಪ್ಪುಂಡು ಕೇದೆಗೆದ ಪೂ ಪಂಡ ಕೇತಕ್ಕೆ ಪನ್ಪಿನಾಗಿ ಶಾಪ ತಿಕ್ಕುನ ಒಂಜಿ ಕತೆ ನೆಂಪರ್ಪುಂಡು ಈಶ್ವರ ದೇವರನ ಆ ಲಿಂಗದ ಎತ್ತರ ಎತ್ತುಂಡು ಅಡಿ ಎತ್ತುಂಡು ಒಂದು ತೆರಿಯರೆ ಪೋಪಿನ ಪೊರ್ತುಡು ಕೇತಕ್ಕೆ ಸುಳ್ಳು ಪಂಡೆಗೆ ಅನ್ನು ತೂದು ಬತ್ತೆ ಎಂದು ಅವು ಈಶ್ವರ ದೇವರೇ ಕೋಪ ಬತ್ತನಿಗೆ ಅಂಚ ಈಶ್ವರ ದೇವರು ಶಾಪ ಕೊರಿಯರಿಗೆ ಈ ಭೂಮಿ ಇಡ್ಬೋದು ಕೇದೆಯಾದ ಪುಟ್ಟುಲಾ ಅಂತ ಅಂಚ ಕೇದೆಗೆ ಪೂನು ಈಶ್ವರಗ ದೀಪಚೇರು ನಿಷಿದ್ಧ ನಾಗಗ ಬಾರಿ ಎಡ್ಡೆ ಅಂಚೆನೆ ನಮ್ಮ ಗಣಪತಿ ದೇವರಿಗೆ ತುಳಸಿದ ಕೊಡಿನ ದಿಯರ ಹೆಚ್ಚಿನ ಇಲ್ಲದಕ್ಲೇ ಪುರ ಈ ಸಂಗತಿ ಗೊತ್ತು ತುಳಸಿ ದುಂಬೆ ಎಂಚೆ ತಳ್ಕೊಂಡು ಹೊರ್ತಿ ಅಪ್ಸರೆ ಆದಿತ್ತಲ್ಲಿಗೆ ಅಂಚ ಗಣಪತಿ ದೇವರನ್ನು ಪುರ್ಲು ತೂದು ಮರ್ಲಿ ಅಲ್ಲಿಗೆ ತಿಕ್ಕೊಡು ಬಂದು ನಲ್ತೊಂಡಲ್ಗೆ ಗಣಪತಿ ದೇವರಿಗೂ ಕೋಪ ಬತ್ತಂಡು ಕೋಪ ಕೊಡ್ದು ಈ ಪೋದು ಭೂಮಿಡು ತುಳಸಿ ಆದ ಬಿಟ್ಟುಲಾ ಅಂಚ ತುಳಸಿದ ಕೊಡಿನ ಗಣಪತಿ ದೇವರಿಗೆ ದಿಯರೆಚ್ಚಿ ನಾನು ಹನುಮಂತ ದೇವರೇ ಶಂಖಪುಷ್ಪ ದಿಯರ ಬೆಲ್ಲಿಗೆ ಇಂಚ ಪೂರ ನಂಬಿಕೆಲುಂಡು ಅಂಚ ಸೋನ ಬತ್ತಿನಂಚಿನ ಪೊರ್ತುಡು ದಾದಾಪುನು ತಾರದ ಮುದೆಲು ಬುಡ್ಪಾವ ಕಂಗದ ಮುದೆಲು ಬುಡ್ಪಾವ ತಾರೆಗೆ ತಪ್ಪುದೀದು ಐದು ಪಕ್ಕ ಉಪ್ಪು ಬಾರ್ದು ಗೊಬ್ಬರ ಬೊಂಜಬಾರ್ದು ಮಣ್ಣು ಮುಚ್ಚುವರು ಕೆಲವು ಕಡೆ ಇಟ್ಟು ದಯಗೆ ಮಣ್ಣು ಮುಚ್ಚುನು ಕೂಡ ಬರ್ಸ ಬನ್ನಾಗ ಆ ಗೊಬ್ಬರದ ಅಂಶ ಪಾಯರ ಬೆಲ್ಲಿ ಪಂಪಿನಂಚಿನ ಉದ್ದೇಶಡು ಮಣ್ಣು ಮುಚ್ಚಬೇಕು ಇಂಚ ಆ ವಿಚಾರಲ ಮೂಲು ಮಂದಾರ ರಾಮಾಯಣಡು ಉಂಡು ಬಕ್ಕ ತಾರದ ಕೊಬ್ಬೆಪುರ ಬುಡ್ಪವೇರು ಕೈಲು ಪತದುಪ್ಪುಂಡು ತೆಂಡೆಲ್ದ ಆ ತಾರೈಲು ಪೂರ ಮಲ್ಲಾಯರೆ ಬುಲೆಯರೆ ಅನುಕೂಲ ಮಲ್ತು ಕೊರ್ಪೇರು ಬಕ್ಕ ಬೆನ್ನಿದ ಕಜ್ಜ ಬಕ್ಕ ದುಂಬು ದುಂಬು ಆ ಒಂದೇ ಉಪ್ಪುನಾಗ பச்சை மாஜிண்ட மஞ்சள் ரங்கு மகருண்டு பச்சை மாஜிண்ட மஞ்சள் ரங்கு மகருண்டு ಕಂಡೊಲೆಡ ಪುಂಡು ಪುಂಡಾದ ಗಿಳಿಕುಲು ಕುರಲು ರುಂಬೊಂದು ಪುಂಡು ಪುಂಡಾದ ಗಿಳಿಕುಲು ಕುರಲು ರುಂಬೊಂದು ರಾದ ಪೋವಂದುಂಡು ಗಿಳಿಕುಲು ರಾದ ಪೋವಂದುಂಡು ಸಾಲ ಸಾಲಾದ ಪರ್ದತ್ತಿ ಕಂಡೊಲೆಗ್ ಜತ್ತುಂಡ ಸಾಲ ಸಾಲಾದ ಪರ್ದತ್ತಿ ಕಂಡೊಲೆಗ್ ಜತ್ತುಂಡ ಸೋನ ಕರಿಯೊಂದುಪ್ಪು ನಂಚಿ ನಾವು ಪೊರ್ತುಗು ಕಂಡೊಡು ಬಾರದ ಬುಲೆ ಬೈ ಪಚ್ಚೆ ಬನ್ನೋರ್ದು ಅವು ಮಂಜಲು ಬಣ್ಣಗು ತಿರ್ಗೆರೆ ಸುರಾಂಡ್ ಬಂಗಾರದ ಕುರಲ್ಲು ಕಂಡೊಡು ಮೆನ್ಕೆರೆ ಸುರಾಂಡ್ ಈ ಪೊರ್ತಿಗೆ ನೋಂಪುದಾನಿ ಪುದ್ದರುನ್ಪಿನ ಕ್ರಮ ಉಂಡು అని ఇల్లు జింజావున క్రమ ఉండు కుక్కు తప్పు పెలత తప్పుల బక్క బిదిర దయరే ಅಶ್ವತ್ಥ ದಯರೆ ಇರೇಕಲಿನ ಕನಪಿನಿ ಬಕ್ಕ ಕದಿಕೆ ಬಕ್ಕ ದಡ್ಡಲ್ದ ನಾರ್ నేను కంతదు దడ్డల్ద నారును వైతుదు దడ్డల్ద నారడు అవేను
ಕುರಾಲನ್ನು ಕಟ್ಟದು ಇಲ್ಲ ಜಿಂಜಾವನ ಕ್ರಮವನ್ನು ತುಳಸಿ ಕಟ್ಟದವಳು ದೀದು ಪೂಜೆ ಮಲ್ತದ್ದು ಬೊಕ್ಕ ಗಂಟೆ ಬಟ್ಟೊಂದು ಇಲ್ಲಡೆ ಕೊನಪಿನಂಚಿನ ಕ್ರಮ ಇತ್ತೆಲ್ಲ ನಮ್ಮ ತುಳುನಾಡು ತೂವಲಿ ಐದು ಬಕ್ಕ ದೇವರ ನಡೆ ಕಟ್ಟುವ ಬಕ್ಕ ದುಡ್ಡು ದೀಪಿನ ಜಾಗದಲ್ಪಲ ನಮ್ಮ ಕಟ್ಟುವ ಕಬಾಟಿಗೆ ಬಕ್ಕ ಇಲ್ಲದ ಎದುರದ ಮಲ್ಲ ಬಾಕಿಲುಗಳ ಕಟ್ಟುವ ಇಂಚ ಬೆತೆ ಬೆತೆ ಕಡೆಗೆ ಕಟ್ಟುವಂಚಿನ ಕ್ರಮಗಳು ಉಂಡು ಇತ್ತೆಲ್ಲ ಒರಿದು ಬೈದು ಈ ದಡ್ಡಲದ ವಿಚಾರಡು ಮೂಲಂಜಿ ಕತೆ ಮಂದಾರದಾರ ಪಂತೇರು ಸಾರ ಅಂಗಿದಾಯೆ ತನ್ನ ಅಂಗಿನ ಎರಾವರಿ ದೆಪ್ಪರೆ ಬರ್ಪೆ ಪಂಪಿನಂಚಿನ ಉದ್ದೇಶಡು ದೆಂಗದು ಕುಲ್ದು ದಡ್ಡಲ್ದ ಮರಾಯೆ ಅಂತ ಈ ಸಾರ ಅಂಗಿದಾಯ ಪಂಡಿಗೆರು ನಮ್ಮ ಪುರಾಣೋಗು ಪೋನ ಶಾಸ್ತ್ರ ಕವಚ ಮೋಕ್ಷ ಪಂಪಿನ ಒಂದು ಆಖ್ಯಾನ ತಿರಿಯೋನಲ್ಲಿ ಅವಳು ಆಗ 1000 ಕವಚಲೊಪ್ಪುಂಡು ಅವು ಮಲ್ಲ ರಕ್ಕಸೆ ದೇವತೆಗಳನ್ನು ಪೂರ ಪೀಡಿಸವೆ ಆಯ್ಗೊಪ್ಪುನ ವರ ಎಂಚ ಆಯನ ಒಂಜಂಜಿ ಕವಚನು ದೆಪ್ಪೆರೆ 1000 ವರ್ಷ ಲಡೈ ಮಲ್ಪೋಡಾಂಡ ಆ 1000 ವರ್ಷ ಲಡೈ ಮಲ್ತದು ಒಂಜಿ ಅಂಗಿನ ಕತ್ತೆರ್ಪೋಡಾಂಡ ಆ 1000 ವರ್ಷ ತಪಸ್ಸು ಮಲ್ಪೋಡ ಇಂಚ 1000 ವರ್ಷ ತಪಸ್ಸು ಮಲ್ಪುನು 1000 ವರ್ಷ ಲಡೈ ಮಲ್ಪುನು ಒಂಜಿ ಅಂಗಿನ ದೆಪ್ಪುನು ಸಾರ ಅಂಗಿಲಿಂದ ದೆಪ್ಪುನಗೆ ಏತು ಪಂಡ ಸಾರ ಕವಚನು ಕತ್ತೆರ್ಪನಾಗ ಏತು ಸಮಯ ಪೋವು ಅಪ್ಪಾಗ ವಿಷ್ಣು ದೇವರಿ ಯೋಚನೆ ಮಲ್ತೇರು ಒಂದು ಪೂರ ಆಪಿನ ಪೊಪ್ಪಿನ ವಿಚಾರತ್ ಐಕಾತ್ರ ತನ್ನ ನಿರೆಲ್ಗೆ ರೂಪ ಕೊರಿಯರು ತಾನು ನಾರಾಯಣೆ ತನ್ನ ನಿರೆಲು ನರೆ ಇಂಚ ನರನಾರಾಯಣರಾದ 2 ಮುನಿಕುಲು ಋಷಿಕುಲು ಆದ ಅಕುಲು ತಪಸ್ಸುಗೆ ಕೊಲ್ವೇರು ಆ ಪರ್ತುಡು ದೇವೇಂದ್ರ ಮಕ್ಕಳು ಸರಿಯಾದ ತಪಸ್ಸು ಮಲ್ಪೇರ ಇಜ್ಜ ಬಂದು ತುಯ್ಯರೆ ದೇವಲೋಕದ ಪುಣ್ಣಲೇನ ಅಪ್ಸರೇನ ಪೂರ ಕಡಪ್ರಿಯಗೆ ಅಕುಲು ತೈತಕ ಅಂದ ನಲಿಪುನಗೆ ಈ ಋಷಿಕುಲ್ದ ಅಲ್ತೇರು 5 ಪೊರ್ಲುದ ಅಪ್ಸರೇನು ಪೊಣ್ಣನ್ನು ಪುಟ್ಟ ಬಂದು ತೊಡೆದಟ್ಟಿಯರಿಗೆ ಇಂಚ ಊರ್ವಶಿನ ಪುಟ್ಟಾಯರಿಗೆ ಇಂಚ ಒಂಜಿ ಕತೆಲ್ಲ ಬರ್ಪುಂಡು ಊರು ಒಂದು ದಯಗೆ ಬತ್ತುಂಡು ಈ ಊರುಗಳ ಆ ಊರುಗಳದಾದ ಸಂಬಂಧ ಬ್ರಹ್ಮನ ಮೋನೆಡು ಪುಟ್ಟಿನಕ್ಳು ಬ್ರಾಹ್ಮಣರು ಭುಜಟು ಪುಟ್ಟಿನಕ್ಳು ಕ್ಷತ್ರಿಯರು ಅಂಚೆನೆ ತೊಡೆಟು ಪುಟ್ಟಿನಕ್ಳು ವೈಶ್ಯರು ಪಾದೊಡು ಪುಟ್ಟಿನಕ್ಳು ಶೂದ್ರಿಯರು ಪನ್ಪಿನಂಚಿನ ನಂಬಿಕೆ ಉಂಟು ಈ ಊರುಗ ಆಧಾರ ಆದ ಪುನಿಯರು ವ್ಯಾಪಾರಸ್ಥರು ವೈಶ್ಯರು ಅಂಚಾದಕ್ಕಳು ಊರುಡು ಪುಟ್ಟಿನಕ್ಕಳು ತೊಡೆಟು ಪುಟ್ಟಿನಕ್ಕಳು ಊರುಗು ಆಧಾರ ಎಂಚ ಅಕ್ಕಲು ವ್ಯಾಪಾರವನ್ನು ಪೂರ ಮಲ್ತದು ಊರುದಕ್ಕಳು ಪೂರ ಎಡ್ಡೆಡು ಪುನೇರ್ದ ಹತ್ರ ಅಂಚ ಊರುಗ ಆಧಾರ ನಮ್ಮ ಈ ಮೇಯ್ಕ್ ಎಂಚ ತೊಡೆಕುಲು ಆಧಾರನ ಊರುಲು ಆಧಾರನ ಆ ಉದ್ದೇಶಡೆ ಊರು ಪಂಪಿನ ಪುದರು ತೊಡೆಕು ಬೈದಿನವು ಇಂಚ ಇಲ್ಲ ಜಿಂಜವನ ಕ್ರಮಾಂಡ್ ದಡ್ಡಲ್ದ ಮರ ಏದಾಯಿಗ್ 1000 ವರ್ಷ ನಾರಾಯಣ ದೇವರು ಆ ಶಾಸ್ತ್ರ ಕವಚಡ ಲಡೈ ಮಲ್ಪೇರು ಒಂಜಿ ಕವಚ ತುಂಡು ಮಲ್ಪೇರು 5 ಪಕ್ಕ ತಪಸ್ಸಿಗೆ 1000 ವರ್ಷ ಕೊಲ್ದಿತ್ತಿನ ನರೆ 1000 ವರ್ಷ ಲಡೈ ಒಂಜಿ ಕವಚ ಇಂಚ ದೆತ್ತೊಂದು ವರ್ಮನೋತ ಸೊನ್ಪತ್ತೊರ್ಮ ಕವಚ ಪೋಯ್ಬೇಕ ಒಂಜಿ ಕವಚಡು ಪುಟಿನಾಯನೆ ಕರ್ಣೆ ಪನ್ಪಿನಂಚಿನ ಒಂಜಿ ವಿಚಾರ ಉಂಡು ಪುರಾಣಡು ಮೂಲ ಎಂಚ ಮೇರು ಕಥೆಯನ್ನು ಕಟ್ಟದೇರು ತನ್ನ ಆ ಸಾರ ಅಂಗಿನ ದೆಪ್ಪುವೆ ಐಕಾತ್ರ ತಾನು ಆಯನ ಕೈಗೆ ತಿಕ್ಕೆರ ಬಲ್ಲಿ ಬಂದು ಮೂಲು ದಡ್ಡಲ್ದ ಮರ ಅದು ಬತ್ತು ಪುಟುದು ದೆಂಗದುಕುಂಡಲ ಬುಡುವೇರ ಪೋಯರು ದಡ್ಡಲ್ದ ನಾರು ದೆಪ್ಪೇರು ಅಂಗಿ ದೆಪ್ಪೇರು ಇಂಚ ದಡ್ಡಲ್ದ ನಾರು ದೆತ್ತಂಡಲ ಅಂಗಿ ದೆತ್ತಂಡಲ ಆಯ ಒರಿದೆ ಪನ್ಪಿನಂಚಿನ ಒಂಜಿ ಪೊರ್ಲುದ ಕಥೆಯನ್ನು ಕಟ್ಟದೇರು ಇಂಚ 5 ಬಕ್ಕ ಕುರಲು ಬುಲೆನಾಗ ಕೊಯ್ಪಿನ ಬೇಲೆ ಹಾಪುಂಡು ಬೆನ್ನಿದ ಬೇಲೆದಂದು ಕಡೆತ ಬೇಲೆ ಪುಂಜೋಲು ಪೂರ ಕೊಯ್ಪೇರು ಕಟ್ಟುವೇರು 5 ಬಕ್ಕ ಅವೇನು ತುಂಬದಕ್ಕಂತ ಜಾಲಗ ಪಾಡುವೇರು ಬಕ್ಕ ನೋಪೇರು ಬಂಡ ಬೈನ ಹಾಕದು ಬಕ್ಕ ಬಾರು ಬೇತೆ ಬೈತ ಮುಟ್ಟೆ ಕಟ್ಟುವೇರು ಪಡಿ ಮಂಚಾಡು ಆಕುನಂಚಿನ ಕ್ರಮ ಉಂಡು ಇತ್ತ ಪೂರ ಬೇತೆ ವ್ಯವಸ್ಥೆ ಆತಂದು ಭಾರಿ ಸುಲಭಡು ಆಪಿನಂಚಿನ ಒಂಜಿ ರೀತಿನೂ ನಮ್ಮತ್ತು ಒಂದಿಲ್ಲ ಬಕ್ಕ ಬೆಂದು ಪೂರ ಇತ್ತದ ಈ ಸಂಬಳಗು ಪೂರ ಆಪಿನಲ್ಲ ಅತ್ತವು ಅಂಚದೆ ಕಂಡಲು ಪೂರ ಪೋಯ ಕಂಡದ ಜಾಗಡು ಪೂರ ಬಜ್ಜೆಯ್ದ ಮರಕಲು ಲಕ್ಕದುಂತಿಯ ಬಜ್ಜೆಯ್ದ ಮರ ನಂಡ ಬಜ್ಜೆ ಇಲ್ಲ ಅಂಡ ಒಂದು ಎಡ್ಡೆಪ್ಪುದ ಬದುಕುಂಡು ಪನ್ಪಿನ ನಂಬಿಕೆ ಇನಿ ಮುಟ್ಟಲ ಒರಿದುಂಡು ಆಂಡ ದುಂಬಾಗ ಉನಿಯರನೇ ತಿಕ್ಕುಜಿಯಿಂದ ಅನ್ನಗೆ ಇಂಚ ಪನ್ಪಿನ ಪ್ರಶ್ನೆ ಎಲ್ಲ ನಮ್ಮ ಎದುರುಡುಂಡು ನೆರ್ದು ಬಕ್ಕ ಗಾಳಿ ಬಾರಿದ ಬಂದು ಪಳ್ಳೆಲೆ ಉಳ್ಳು ಗ್ಯಾಂದಾಳಿ ಬಂಡಲುದಾಯೇ
ಗಿಂದಾಳಿ ಬುಂಡುಲು ದಾಯಿ ಕಣದ ಬಳಿ ನಿನ್ನ ಒಂಜುಂಜಿ ಜಂಬರುನುಂಡು ನಿನ್ನ ಒಂಜೊಂಜಿ ಜಂಬರುನುಂಡು ಕಟ್ಟಡಿಂಚಿನ ಬಜಿಲ ಆಡಡಿಗಿ ಎಲಕತೆನೆ ಅಚ್ಚಿ ಬೆಲ್ಲಲ ಉಂಡು ಬೇದೆ ಬೇಲೆಲ ಇಜ್ಜ ವಾಲಿನಿ ಕೆರ್ನೆಡ್ದ ಹತ್ರ ಕಿಸ್ಕಿಂದೇನು ಸುಗ್ರೀವೆ ಆಲೊಂದುಪ್ಪುವೆ ಬರ್ಸ ಬರಂದಿನ ಪೊರ್ತು ಗಿರಮದೇವರಿಗೆ ಅರಿಕೆ ಮಲ್ತೇರು ಬರ್ಸ ಬತ್ತಂಡು ಬೆನ್ನಿದ ಬೇಲೆ ಬಾರಿ ಪೊರ್ಲುಡೆ ಅಂಡ್ ಮರಿಯಲ ಕರೀದು ಸೀತಾದೇವಿನ ವಿಚಾರಡು ಪಿಂದು ತುಪ್ಪಿನಂಚಿನ ಬೇಲೆ ಕಜ್ಜಾವಡು ಪನ್ಪಿನಂಚಿನ ಉದ್ದೇಶಡು ಸುಗ್ರೀವೆ ಕಾತೊಂದು ಉಪ್ಪುವೆ ಈ ಬೆನ್ನಿದ ಬೇಲೆ ಪೂರ ಮುಗಿತಲ ಆಯ್ಬಕ್ಕ ಒಂಜಿ ದಿನ ಸುಗ್ರೀವೆ ರಾಮದೇವರಿಗೆ ಆಯನ ಬುಲೆ ಕಾಣಿಕೆಯನ್ನು ಕಂತು ಕೊರ್ಪೆ ದಾದವು ಗಾಳಿ ಬಾರೆದ ಪರಂದು ಪನ್ನೆ ಬಕ್ಕ ಗೆಂದಾಳಿ ಬೊಂಡೋಳು ಬಕ್ಕ ಬಜಿಲು ಬಕ್ಕ ಅಚ್ಚಿ ಬೆಲ್ಲ ರಾಮೇ ತೂದು ರಾಮಗ ಜಕ್ಕನೆ ಅಪ್ಪನು ದಾದಂದು ಜಂಬರ ನಿನ್ನವು ಅಂತ ನಿಜವಾದ ದುಂಬು ಎಡ್ಡಾರ್ತೋಡೆ ಜಂಬರ ಪಂಪಿನ ಶಬ್ದ ಬಳಕೆತ್ತನು ಬೇಲೆದಾದವು ಪಂಪಿನ ಉದ್ದೇಶ ಅಂತೂ ರಾಮೇ ಕೇನ್ನಗ ಸುಗ್ರೀವೆ ಮೂಲು ಅಲ್ಲಿಡು ಬಕದಾದ ಅಂದು ಕೇನ್ವಿ ಈ ಹಳ್ಳಿ ಮೂಲೆದು ಬೇತೆದಾದುಂಡು ಪಣಿಯೇ ಈ ಹಳ್ಳಿ ಮೂಲೆಡು ಬೇತೆದಾದುಂಡು ಪಣಿಯೇ ಎಂಕ್ಲೆ ಕಂಡ ಕೋರ್ದೆ ತಲೆ ಕೊಡಿನಿಯೇ ಎಂಕ್ಲೆ ಕಂಡ ಕೋರ್ದೆದಲೆ ಕೊಡಿನಿ ನಿಕುಲು ಎಲ್ಲಿಡೊಂಜಿ ಪಲಾರ ಮಲ್ಪೊಡುಂದು ಎನ್ನೊಂಜಿ ಮನಸಯ್ಯಗ ಪಲಾರ ಮಲ್ಪೊಡುಂದು ಎನ್ನೊಂಜಿ ಮನಸಯ್ಯ ಈತ ಮಾತದಾಯಕ ಕಂತ ಅಂದು ರಾಮೆ ಕೇನ್ನಪಗ ಸುಗ್ರೀವೆ ಬನ್ಪೆ ಬೆನ್ನಿದ ಬೇಲಪುರ ಬಾರಿ ಪೊರ್ಲುಡಾಂಡು ಅವೆನು ಮುಗಿತೊಂಡ ಅಂಚ ಐತನ ಕಾರಣೋರ್ದ ಹತ್ರ ಇರಗೊಂಜಿ ಎಲ್ಲ ಪಲಾರ ಕನಾಯ್ದ ಇರು ಸ್ವೀಕಾರ ಮಲ್ಪಡು ಬಕ್ಕ ಮೂಲು ಮಂದಾರದಾರು ಬಾರಿ ಪುರ್ಲುಡು ವಿವರಣೆ ಕೊಡ್ತೇರು ಗೆಂದಾಳಿ ಬೊಂಡ ಲತ್ತು ಗೆಂದಾಳಿ ಬೊಂಡ ಅತ್ತು ಬಾವೆ ಬುಲೆತಿನ ಗೆಂದಾಳಿ ಬೊಂಡ ಗೆಂದಾಳಿ ಬೊಂಡಾಡು ದಿವಿದ ಬೊಂಡಾಡು ಒಂದು ಬಾವೆ ಬುಲೆನ ದೆಪ್ಪೋಡು ಪರೋಡು ಬಾವೆ ತಿನ್ನೋಡು ತಾರಯಾಯರ ಬುಡಿಯರ ಬಲ್ಲಿ ತಾರ ಇಟ್ಟು ಕಜ್ಜಿ ಪೆಡ್ಡೆ ಹಾಪುಚಿ ಇದು ನಮ್ಮ ತೆರಿದಿನ ವಿಚಾರ ಅಂಚ ಅದು ಬಾವೆ ಬುಲೆ ದಿನಂಚಿನ ಗೆಂದಾಳಿ ಬೊಂಡನ ಕನ ಇದೆ ಅವನು ಮೆಲ್ಲ ಕೆತ್ತೋಡು ನಡೂಟು ಒಂಜಿ ಹೊಟ್ಟೆ ಮಲ್ಪೋಡು ಹೊಟ್ಟೆ ಮಲ್ದದ್ದು ನೀರನ್ನು ಸುರುಕಾದು ಪರೋಡು ಐದು ಬಕ್ಕ ಇರು ಆಯ್ತ ಮಂಡೆನು ರಟ್ಟಾವಡು ಮಂಡೆ ರಟ್ಟ ಆಯ್ಬಕ್ಕ ಬಾವೆನು ಪೆರೆಸೋಡು ಪೆರೆಸಿದ ಬೆಕ್ಕ ಗಾಳಿ ಬಾರದ ಪರಂದದ ಪನ್ನೆನ ಕನ ಇದೈತೆ ನೀನು ತುಂಡು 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 ಮಲ್ತಾಯ್ಕೆ ಪಾಡೋಡು ಐದು ಬಕ್ಕ ಅವನು ಸರಿ ಮೊರೆಸಿದು ಬಚಿಲು ಪಾರ್ದು ಮೊರೆಸಿದು ಬೆಲ್ಲನು ಪೆರೆಸುದಿಲ್ಲ ಒಟ್ಟಿಗೆ ಪಾರ್ದು ಮೊರೆಸಿದು ತಿನ್ನೋಡು ಬಾರಿ ಗಟ್ಟಿ ಬಾರಿ ತನ್ಮನ ಬಕ್ಕ ಊಲ ಒಂಜಿ ಒನಸು ಬೋಡು ಬಂದಿಜ್ಜಿ ನಮ್ಮ ತುಳುನಾಡದ ಜವನಾಟಿಗೆರು ಬುಲೆವಡು ಎಂಚ ಜವನಾಟಿಗೆಡು ಬುಲೆವಡು ಎಂಚ ಬಂಡ ಬಜಿಲು ಬಣ್ಣಂಕಾಯಿ ತಿಂದು ಬುಲೆವಡು ಇನ್ನು ಓಲುಂಡು ಬಜಿಲು ಬಣ್ಣಂಕಾಯಿ ತಿನ್ನಿಯರ ಪುರ್ಸೊತ್ತಿ ಎರೆಗೊಂಡು ಕೇಳ ಪೊಸತೆನಿಸೆ ಜೋಕಲೆಗು ಬೋಡಾಪಿ ಅಂಚ ನೇನೀರು ಸ್ವೀಕಾರ ಮಲ್ಪೊಡು ಐದು ಬಕ್ಕ ಸುಗ್ರೀವೆ ಪನ್ಪೆ ನೆಂಪುಂಡೆಂಕ್ ಸೀತಾದೇವಿ ಓಲುಲ್ಲೇರು ಆರ್ ಎಂಚೊಲ್ಲೇರು ನಾಡೋಡಾತನು ಐಕಾತ್ರ ಒಂಜಿ 10 ಜವನೇರೇನು ಒಟ್ಟು ಮಲ್ಪುಗ ನಮ್ಮ ಪೂರ ಪೋಯಿ ಸೀತಾದೇವಿನ ನಾಡರೆ ಪೋಯಿ ಇಂದು ಪನ್ನಗ ರಾಮದೇವರು ಸೀತೆ ಬೋಳುಳ್ಳಳಿ ಸೀತೆ ಓಳುಳ್ಳ ಪಂಪಿನೇನು ದುಂಬು ತಿರಿಯು ನೋಡತ್ತ
ಮಾತಿರನ ಕೂಡೊಂದು ಮಾತಿರನ ಕೂಡೊಂದು ಪೋಪಿನೋಡೆಂದು ನಮ ಸೀತೆ ಇಜ್ಜಡ ಸೀತೆ ಇಜ್ಜಡ ನಮ ಪೋದೇದು ಮಲ್ತುಂಡದಾನೆ ಪೆರೆ ಜನ ನಂಗೆ ಸೀತೆ ಇಜ್ಜಡ ನಮ ಪೋದೇದು ಮಲ್ತುಂಡದಾನೆ ಪೆರೆ ಜನ ನಂಗೆ ಆಮೋಗೆ ಆ ರಾಮದೇವರು ಪನ್ಪೇರು ಅಕ್ಲೇನು ಮಕ್ಕಳೇನು ಕೂಡೊಂದು ಸೀತಾದೇವಿನ ನಾಡರೆ ಪೋಪಿನ ಸೀತೆನ ನಾಡ್ರೆ ನಮ್ಮ ನಾಡ್ರೆ ಪೋಯಿನಂಚಿನ ಜಾಗಡ ಸೀತೆ ಉಪ್ಪುವಲ್ಲ ಸೀತೆ ಇಜ್ಜಂಡ ನಮ್ಮ ಅಡೆಮುಟ್ಟ 10 ಜನನು ಸೇರೋ ಒಂದು ಜನಮಂದೆ ಸೇರೋ ಒಂದು ಪೋದು ನಾಡದ ದಾದ ಪೆರ ಜನ ಐಕಾತ್ರ ನಿಜವಾದ ಸರಿ ಪಿಂದುತುದು ವಾ ರೀತಿಡು ಸೀತೆನ ನಮ್ಮ ನಾಡು ಪತ್ತೋಡು ಪನ್ಪಿನ ಬಗ್ಗೆ ನಮ್ಮ ಯೋಚನೆ ಮಲ್ಪೊಡು ಇಂಚಾಂದ್ ರಾಮದೇವರು ಪನ್ನಗ ಸುಗ್ರೀವಾಗ ಒಂಜಿ ತಟ್ಟನ ಗೇನೊಗೊಂಜಿ ವಿಚಾರ ನೆಂಪು ಬರ್ಪುಂಡು ಮನಸ್ಸು ಮಲ್ತೆಡ ಎಂಕ್ಲೆ ಹನುಮಂತೆ ಮಲ್ಪೆಯೇ ಎಂಕ್ಲೆ ಹನುಮಂತೆ ಮಲ್ಪೆಯೇ ಯಾನೆಂದ 60 ಕೋಮಟಿಗೆ ಮಿನಿದಾಲ ಪಾತೆರುನಿ ಅತ್ತಯ್ಯ ಯಾನೆನ್ನ 60 ಕೋಮಟಿಗೆ ಮಿನಿದಾಲ ಪಾತೆರುನಿ ಅತ್ತಯ್ಯ ಇಂಬ್ಯೆ ಸಾಮರ್ತಿಗೆದ ಗುಟ್ಟು ಮಾತೆರೆಗು ಗೊಂತಿಜ್ಜಿಗೆ ಇಂಬ್ಯ ಸಾಮಾರ್ತಿಗೆದ ಗುಟ್ಟು ಮಾತೆರೆಗು ಗೊಂತಿಜ್ಜಿ ಜಾಂಬವರೆಗೆ ಎಂಕ್ ನನೊಂಜಿನಾಲೈನ ಜನ ಕುಲೆಗ್ ಮಾತ್ರ ಗೊಂತು ಪುನಿಲಗ ನಾಲೈನ ಜನ ಕುಲೆಗ್ ಮಾತ್ರ ಗೊಂತು ಪುನಿಲ ಸುಗ್ರೀವಾಗ ಹನುಮಂತನ ನೆನಪಾಪ ಪುಟ್ಟನಗೆನೆ ಮಾಮಲ್ಲ ಶಕ್ತಿನ ಲೋಕಕ್ಕೂ ತೋಜಾಯಿ ನಂಚಿನ ಹನುಮಂತೆ ನಮ್ಮ ಪುರಾಣ ಕಥೆನು ತೆರಿದ ಅಂಜನಾ ದೇವಿ ತಪಸ್ ಮಲ್ಪನಂಚಿನ ಪೊರ್ತುಡು ವಾಯುದೇವರನ ಅನುಗ್ರಹಡು ಹನುಮಂತೆ ಪುಟ್ಟಿನಿ ಆ ಬಾಲೆಗೆ ಹನುಮಂತೆ ಪನ್ಪಿನ ಪುದರಿಯ ಪಾಪಿನಿ ಪುಟ್ಟಿನ ಪೊರ್ತಿಗೆ ಆ ಪೊಡಿ ಬಾಲೆಗೆ ಬಡವು ಎಚ್ಚಾಂಡಿಗೆ ಬಡವು ಬಂಜಿಸು ಒಂದು ಕೆನಗ ಅಪ್ಪವನ್ ಪಲ್ ಕುಲ್ಲು ಮೂಲು ಯಾನು ಫಲ ನಾಡ್ದು ಕನಪೆ ನಿಕ್ಕಂತ ಅಂಚ ಫಲ ಪರಂದ ನಾಡ್ದು ಕನಪೆ ಅಂದ ಪನ್ನಂಚಿನ ಪೊರ್ತುಗು ಬಡವು ತಡೇರಾಯಿಜಿ ಆ ಬಾಲೆಗೆ ಮಿತ್ತು ತೂನಾಗ ಬಾಣದ ಮಿತ್ತಿಡು ದಾದನ ಒಂಜಿ ಪರಂದು ತೋಜಿನು ಬಂದು ಹನುಮಂತೆ ಆ ಬಾಲೆ ಲಾಗಿನ ಪೊರ್ತುಡು ಇಂದ್ರೆ ಬತ್ತದು ಮುಸುಡುಗು ಹಾಕದು ಆ ಮುಸುಡು ಮಲ್ಲಾದು ಹನು ಪಂಡ ದಪ್ಪಾಯಿನ ಈ ಮುಸುಡು ಅಂಚ ಹನುಮಂತ ಅಂದು ಕುದರ್ವತ್ತು ಮೂಲೆಂಚ ಮಂದಾರದಾರ ಆ ಕಥೆಯನ್ನು ಪೊರ್ಲುಡು ಕಟ್ಟದೇರು ಪಂಡ ಏ 2-3 ವರ್ಷ ಆಯ್ನಂಚಿನ ಪೊರ್ತುಗು ಹನುಮಂತೆ ಎಲ್ಲಿಯ ಬಾಲೆ ಅಂಚ ಎಲ್ಲಿಯ ಜೋಕುಲು ಚಡ್ಡಿಲ ವಾಡುಜ ಅಂಗಿಲ ವಾಡುಜ ನಮ್ಮ ತುಳುನಾಡು ತೂಪ ಎಲ್ಲಕ್ಕೇನು ದಾನಮೆ ಗಂಟೆ ಬಿಡ್ತಾಯಿ ಅಂದಕ್ಕೇನೇನು ನೆಂಪು ಮಲ್ಪದು ಅಂತೂ ಈ ಎಲ್ಲಿಯ ಬಾಲೆ ಅಂಗಿ ಪಾಡ ಅಂದೆ ಪೋಪಿನೆಂತದ್ದು ಸೂರ್ಯ ಕೆಂಡಿಗೆ ಸೂರ್ಯ ಮೂಲಿಯೇರು ನೇಲೆಮ್ಮೆ ಬಂಡ ಸುಗ್ರೀವಾಗ ನೇಲೆಮ್ಮೆ ಬಂಡ ವಾಲಿನ ಅಮ್ಮೆ ಇಂದಿರೆ ಅಪ್ಪಿ ಎಲ್ಲಿ ಅಮ್ಮೆರು ಸುಗ್ರೀವೇನೆ ಸುಗ್ರೀವೇ ಬಕ್ಕ ಇಂದ್ರೆ ಹನುಮಂತಗ ಮಾಮನಾಕು ತಮ್ಮಲೆಲ್ಲೋ ಅಪ್ಪಿ ಅಂಚ ಆಕಲು ಪೂರ ಒಟ್ಟಿಗೆ ಮೂಲು ಸೇರಿಗೆಡು ಉಲ್ಲೇರು ಪನ್ಪಿನ ಲೆಕ್ಕ ಬರ್ತೀರು ಒಂಜಿ ಕುಟುಂಬಡು ಎಂಚ ಒಂಜಿ ಅನ್ಯೋನ್ಯತೆಡು ಉಲ್ಲೇರು
ಪನ್ಪಿನ ಒಂಜಿ ರೀತಿನ ನಮ್ಮ ಮುಲ್ಪ ತೂವಲಿ ಅಂಚ ದಾನಮೆ ಒಂಜಿ ಈತ ಮಲ್ಲ ಕುಂಟುದ ತುಂಡು ನನಗೆ ಕಟ್ಟೆರಾಯ್ಜ ಅಂತ ಈಕೊಂದು ಶಬ್ದ ಉಂಡು ಕೌಪೀನ ಅಂತ ಇನ್ನು ನಮ್ಮ ತುಳುನಾಡದ ಶಬ್ದನೇ ಮೂಲು ಬಳಕೆ ಮಲ್ದೇರು ದಾನಮೆ ನಿಕ್ಕೆ ಕಟ್ಟೆರಾಪ್ಜ ನಿಜ ಅದು ದುಂಬು ಬೆನ್ನಿ ಬೆನ್ನಗ ಲಂಚೇನು ಒಂಜಿ ತುಂಡು ಕುಂಟುನು ಎದುರುಗು ಪಿರಾಗು ಸುತ್ತಿಯರು ಪೋದು ಕಾಂಡಿರ್ದ ವಯ್ಯಮಟ ಬೆನ್ನಿ ಬೆಂದು ಬರ್ಪೇರು ವಾ ಒಂಜಿ ಬರ್ಸಲಪ್ಪುಜಿ ವಾ ಒಂಜಿ ಬರ್ಸೊಪ್ಪುಂಡು ವಾ ಒಂಜಿ ಶೀತಲಪ್ಪುಜಿ ವಾ ಒಂಜಿ ಜ್ವರಲಪ್ಪುಜಿ ಆ ಬರ್ಸೋ ಕಾಂಡಿರ್ದ ವಯ್ಯಮಟ ನನ್ನೆಲ್ಲ ಕರ್ಬದ ಲೆಕ್ಕಂತಿನ ಜೀವಟು ಬೆನ್ಪೇರು ಕುಂಟು ಅರ್ಧನ ಒಂಜಿ ಆ ಪಂಚಾಯತಿಗೇನೆ ಇಜ್ಜಿ ದೇವಣ್ಣ ಅರ್ಧದ ಬಣ್ಣ ನುಂಗ್ಯಾರೆ ಸಮಸ್ಯೆ ಐಕಾತ್ರ ಅಂಚ ಬೆನೊಂದಿತ್ತಿನಂತಿನ ದೋಟೋಡ ಕಂಡೋಡ ಬೆನ್ಪಿನ ಎನ್ನ ಮತ್ತು ಒಂದು ಇತ್ತ ಎತ್ತೇ ರೀತಿ ಬದಲಾತನು ಈ ಬಾಲೆಗೆ ಕೋಪ ಬತ್ತನು ಅಂಜನೇನ ಬಾಲೆಗೆ ಕೋಪ ಬತ್ತಂಡು ನಿನ್ನ ಇತ್ತೇನೆ ನುಂಗುವೆ ಬಂದು ಹೋದು ಸೂರ್ಯನ ಚುಚ್ಚಿಯಗೆ ಚುಚ್ಚಿನಾಗ ಅವಳು ಇಂದ್ರಿಯತ್ತೆಗೆ ಬೇಚಾಂಡ್ ಗೆಬ್ಬುಗುದಿಯೇಗೆ ಗೆಬ್ಬುಗುದಿಯನಾಗ ಇದು ಕೆನ್ನಿಗೆ ಪೆಟ್ಟು ಬುರ್ಂಡ ಸೈಪಿನ ಬೇಲೆ ಅಂತೋ ಆಯ್ ಬೂರಿ ಉಸುಲು ಕಟ್ಟಂಡು ಅಂಜನೆಗೂ ಬುಲಿಪು ತಡರಾಯಜಿ ವಾಯುದೇವರನ್ನು ಲೆತ್ತದು ಪಂಡಲಿಗೆ ದೇವರೇ ಈರು ಕೊರಿಯಾರು ಈರು ಕೊನೆಯರಾ ಅಂದು ಅಪ್ಪಗ ವಾಯುದೇವರಿಗೆ ಮರ್ಕ ಸಂಕಟ ಅಂಡು ಓಲ್ಲ ಸುರಿಯಂದು ದೆಂಗಿದು ಕುಲ್ಲಿಯರು ಗುವೆಟ್ಟು ದೆಂಗಿದು ಕುಲ್ಲುನು ಆ ಪೊರ್ತಗೂ ಜನಕ್ಲೆಗೆ ಪೂರ ಉಸುಲು ಕಟ್ಟರೆ ಆಂಡು ಪೂರೆಲ್ಲ ಬೂರರ ಸುರು ಆಂಡು ಅಪ್ಪಗ ಇಂದ್ರೆ ಅನುಗ್ರಹ ಮಲ್ತೆಗೆ ದುಂಬಗ ವಜ್ರಕಾಯಾವಡು ಅಂದು ಅಂಚ ಪಕ್ಕ ವಾಯುದೇವರಿಗೆ ಸಮಾಧಾನ ಅಂಡಿಗೆ ಅಂಚಿತ್ತಿ ಕತೆ ಮೂಲುಂಡು ಅಂಚಾದ ಹನುಮಂತನ ಶಕ್ತಿ ಹಾಗೆ ಎಲ್ಲೆಡು ಚದಿ ಇತ್ತಂಡು ಆಟ ಇತ್ತಂಡು ಪೂರ ಇತ್ತಂಡು ಆಂಡ ಇತ್ತಾಗ ಎಡ್ಡತೆ ಬುದ್ಧಿ ಬುಲೈತೆ ಸೂರ್ಯದೇವರದೇ ಹೇಗೆ ಪೂರ ಉಪದೇಶ ಲಾಪಿನಿ ಶಾಲೆದ ಉಪದೇಶತ್ತು ಸೂರ್ಯದೇವರು ఆయన ಕೈತಡೆಲೆತ್ತದು ಹಾಗೆ ಬೋರ್ಡ್ ಆಪಿನ ವಿದ್ಯೆದ ಉಪದೇಶ ಮಲ್ತೇರು ವೇದಜ್ಞಾನಿ ಅಂಚ ఆయన ಕಡಪುರ್ನ ನಮ್ಮ ಬೇಲೆ ಹಾಪುಂಡು ಒಂದು ಐಕೆ ರಾಮದೇವರು ಒಪ್ಪಿಯರು ಐದು ಬಕ್ಕ ಹನುಮಂತೆ ಪಿದಣ್ಣಂಚಿನ ಪೊರ್ತುಗೋ ಮನದಾನಿಗಾಡಿ ಉಣಸಾದಿ ಮನದಾನಿ ಕಾಂಡೆ ಒನಸಾದಿ ಹನುಮಂತೆ ಸಂಗತಿ ಮಾತ ಪಡೆದ ಬಿಂಡೆಗೆ ಸಂಗತಿ ಮಾತ ಪಡೆದ ಬಿಂಡೆಗೆ ಯಾನ ಪೋದು ಬರ್ಪೆಂದಿ ಅಂಜನಿನ ಪತ್ನಿಗೆ ಯಾನ ಪೋದು ಬರ್ಪೆಂದಿ ಅಂಜನಿನ ಪತ್ನಿಗೆ ಹೋ ಅಂಜನಾ ಪೋದು ಬಲ ಮಗ ಪೋದು ಬಲ ಮಗ ಪೋಲ ಬೇಗ ಬಲ ದಾನಿ ಪೋಲ ಬೇಗ ಬಲ ದಾನಿ ರಕ್ಕದಿರವಳು ಜಾಗೃತಿ ತರಣನೇ ತೆರಣನೇ ಯಾ ಬಂದೆ ಉಜ್ಜೇರ್ದನಾರದಿ ಪುನಮಲ್ಲ ಬಿಸಾದಿಗೆಲ ಬೋಡು ತೆರಣನೇ ಯಾವ ಉಜ್ಜೇರ್ದನಾರದಿ ಪುನ ಮಲ್ಲ ಬಿಸಾದಿಗೆಲ ಬೋಡು ಪೋದು ಬಲ ಮಗ ಅಂಜನಾದೇವಿನ ಕಾರಣ ಪತ್ತಿನಂಚಿನ ಪೊರ್ತುಗು ಹನುಮಂತಗ ಅಂಜನಾದೇವಿ ಜಾಗೃತದ ಪಾತ್ರನು ಪನ್ಪಲ್ ಪೋಲ ಮಗ ಅಂತ ಅಂಜನೆನ ಅಪೇಕ್ಷೆಲ್ಲ ಅಂಚೆ ರಾಮ ಸೇವೆಯನ್ನು ಮಲ್ತದು ನಿನ್ನ ಜೀವನನ ಉದ್ಧಾರ ಮಲ್ಪುಲ ಅಂದು ಅನುಗ್ರಹ ಬೋರ್ಡು ದೈವದ ಅನುಗ್ರಹ ಬೋರ್ಡು ಬಂದು ನಮ್ಮ ದುಂಬಾದ್ ದೇವರಿಗೆ ಸೊಲ್ಮೆ ಸಂದಾವು ಅಂಚಿತ್ತಿ ಕ್ರಮ ಮೂಲು ಕಿಷ್ಕಿಂದೆಡು ನಮ್ಮ ತೂವಲಿ ಕಿಷ್ಕಿಂದಾಯ ನಡೆಗೆ ಪೋಪೇರು
ಸ್ವಾಮಿ ಕಿಸ್ಕಿಂದಾಯ ಮಲ್ಲೊಂಜಿ ಜಂಬರಗೂ ಕೈಪಾಡೊಡಾಂಡ ಮಲ್ಲೊಂಜಿ ಜಂಬರಗೂ ಕೈಪಾಡೊಡಾಂಡ ಈ ಜಂಬರೊಡು ಎಣ್ಮೆದ ತೊಡಗು ಒಡ್ಡಾರೊಲು ಬರಂದಿ ಲೆಕ್ಕ ಕಾತೊಂದು ಗೆಲ್ಕಾಯಿನೊದಗಾದ ಒಡ್ಡಾರೊಲು ಬರಂದಿ ಲೆಕ್ಕ ಕಾತೊಂದು ಗೆಲ್ಕಾಯಿನೊದಗಾದ ಕೊರ್ಪಿಂಚಿ ಮಲ ಬಹುಬಾರ ನಿಕ್ಕಿತ್ತಿನವು ಬಹುಬಾರ ನಿಕ್ಕಿತ್ತಿನವು ಆಗಗ ಕಿಸ್ಕಿಂದ ಏನೋ ಸಾನದಡೆಗೆ ಬರ್ತದ್ದು ನಟ್ಟೊನ್ನುವೆ ನಮ್ಮ ತುಳುನಾಡು ದೇವಾಲಯನ ಸಾನ ಉಂಡು ಸಂಕ್ರಮಣ ಕರ್ಪುನಂಚಿನ ಕ್ರಮ ಉಂಡು ಅವೇನು ಕೋಡೆನಿಕುಲು ತೆರಿದುಪ್ಪಾರು ವಾಲಿನ ಕೇರ್ಪಿನೇಡ್ದು ದುಂಬು ಸಂಕ್ರಾಂತಿ ಕರ್ತದು ರಾಮಗಲ ಲಕ್ಷ್ಮಣಗಲ ಗಂಧಬೂಲ್ಯ ಕೊರ್ದು ಐದು ಬಕ್ಕ ವಾಲಿ ಸುಗ್ರೀಯರ್ನ ತಕರಾರು ದಾದ ಪನ್ಪಿನ ಪಂಚಾಯತಿಗೆ ರಾಮನ ಎದುರುಡು ಆದು ಬಕ್ಕ ವಾಲಿಗೆ ಮುಗುತಿ ಕೊರ್ಪಿನಂಚಿನ ವಿಚಾರವನ್ನು ನಿಕುಲು ತೆರಿದಾರು ಅವೇ ಕಿಸ್ಕಿಂದಾಯೆ ದೈವ ನಮ್ಮ ತುಳುನಾಡು ಮೈಸಂದಾಯ ಎತ್ತಿಲಕ ದೇವದಲ್ಲಾಯ ಎತ್ತಿಲಕ ಇಂಚ ಸಾರಮಾನಿ ದೈವಲು ಇತ್ತಿಲಕನೇ ಕಿಸ್ಕಿಂದ ಹೇಳಾಕಲು ದೈವನು ನಂಬುದೇರು ನಮ್ಮ ಪುರಾಣಡು ದೈವದ ವಿಚಾರ ತೆರಿವಿಚ ಅವಳು ಎಂಜೆತ್ತನಲ್ಲಿ ದೇವರನ ವಿಚಾರ ಮಾತ್ರ ಬಕ್ಕೊಂಜಿ ವಿಚಾರದಾದ ಬಂಡ ಕಿಷ್ಕಿಂದೆ ಅವು ಮಂಗಲುಪ್ಪು ನಂಚಿನ ಒಂಜಿ ಕೂಡು ಕಟ್ಟು ಮುಕ್ಕಟ್ಟಾಯಿ ನಂಚಿನ ಜಾಗ ಪನ್ಪಿನಂಚಿನ ವಿಚಾರ ಉಂಟು ಅಂಡ ಗೋವಿಂದ ಪೈಕುಲು ಈ ಕನ್ನಡ ಅಂಬೆನ ಸ್ತುತಿ ಮಲ್ಪುನಂಚಿನ ಒಂಜಿ ಕವಿತೆಡು ಬರೆತಿನ ಒಂಜಿ ವಿಚಾರ ನೆಂಪರ್ಪುಂಡು ಕನ್ನಡ ದಳ ಕಟ್ಟದು ರಾವಣನ ಗಿಂದಿನಿ ಬಂಡ ಕನ್ನಡ ದಳ ಬಂಡೇರು ಕನ್ನಡದ ಸೇನೆ ಬಂಡೇರು ಕನ್ನಡದ ನರಮಾನಿ ಹೊನ್ನಾವರದಂಚಿ ಕಿಷ್ಕಿಂದ ಇತ್ತಿನ ಪನ್ಪಿನ ಸಂಶೋಧನೆಯರ್ನ ವಿಚಾರಡು ತೆರಿವು ಕಿಷ್ಕಿಂದ ಒಂಜಿ ಸಮಸ್ಯೆನೆ ಪಂಬಾ ತೀರನ ಅತ್ತನ ನಮ್ಮ ಕನ್ನಡದ ಹಂಪೆನ ಇಂಚ ಪೂರ ಸಮಸ್ಯೆ ಸಂದಿಗ್ಧಲುಂಡು ಆಂಡಲ ಕನ್ನಡ ದಳ ಕಟ್ಟದು ಪಂಡ ಅವಳು ಆರು ನರಮಾನಿಂದೆ ಕಪಿಕುಲತ್ತು ನರಮಾನಿಂದೆ ತೆರಿಯೊಂದೇರು ಆರ್ನ ಕಬಿತೇಡು ಮೂಲು ಮಂದಾರದಾರ್ಲ ಮಂಗಲ್ಲೊಂದು ಪನ್ಪೇರಾರು ಎಂಚ ಇವರೇ ವಾ ಮಲ ಮಂಗೆಯ ನಮಗೇನು ಆತ ಅವೇ ರೀತಿಯ ಮೂಲ ಬೈದು ಅಕಲು ನರಮಾನಿಲ್ಲ ಎಕ್ಕಲ್ನೇ ಉಪ್ಪೇರು ಅಕಲು ದೈವ ನಂಬುವೇರು ಅಕ್ಲೆಗಡ ನಂಬಿಕೆ ಉಂಡು ಅಂಚ ಕಿಷ್ಕಿಂದಾಯಗ ಅರಿಕೆ ಮಲ್ಪೇರು ಮಹಾಮಲ್ಲ ಬೇಲೆಗೆ ಜತದ ಅವೇನು ನಡಪಾದ ಕೊರ್ಪಿನಂಚಿನ ಬಹುಬಾರ ನಿನ್ನವು ಈ ಬೇಲೆಡು ಗೆಂದದು ಬರ್ಪಿಲಕ ಅನುಗ್ರಹ ಮಲ್ಪೊಡು ಅನುಗ್ರಹ ಮಲ್ತುಂಡದಾದ ದೈವಗು ಕೊರ್ಪಿನಂಚಿನ ಪರಕೆದಾದ ಐತ ವಿಚಾರ ಬಕ್ಕೊಂಡು ತರೆ ಕುಜಲದ ತೋಜಿ ತರೆ ಕುಜಲದ ತೋಜಿ ಕೋರೆ ಪುರ್ದಂದಿ ಲೆಕ್ಕಿಂಗ್ಳೆನ ಪುದರ ನೊರಿಪಾದಿ ನಾಲೂರು ಮೇರೆ ಬಾದ ಕೊರಿಯಡ ನಾಲೂರು ಮೇರೆ ಬಾದ ಕೊರಿಯಡ ಬರ್ಪಿನಾಯನುಗು ನಿಲ್ಲ ಮಲೆ ಮಂಜಾವುಳಿಗೆ ಬಳ್ಳಿ ಮುಚ್ಚಾದೆ ನೀನ ನೈಟ್ ಬೆಳಗಾದೆ ಬುಡ್ಪೆಂದ ಪರಗಿ ಪಂಡೊಂದು ನಿನ್ನ ಬರ್ಪಿನಾಯುಣುಗು ನಿನ್ನ ಮನೆ ಮಂಜಾವುಳಿಗೆ ಬಳ್ಳಿ ಮುಚ್ಚಾದೆ ನೀನ ನೈಟ್ ಬೆಳಗಾದ ಬುಡ್ಪೆಂದೆ ಪರಗೆ ಪಂಡೊಂದು ದುಮ್
ಬೊತ್ತಿಯಿರಿ ತರೆಗುಜಲು ಪೊರ್ದಂದಿ ಲೆಕ್ಕ ಪಂಡ ಒವೇ ರೀತಿದು ದಾಲ ತೊಂದರೆ ಆವಂದಿ ಲೆಕ್ಕ ಕೈಪತ್ತಿನಂಚಿನ ಈ ಬೇಲೆಡೆ ಗೆಲ್ಪುನು ಕೊರ್ಪಾದು ನಾಲೂರುಗು ಮೆರೆಪಾಯ ಅಂಡ ದುಂಬುದ ಆಯನಗೂ ಆ ಪೊರ್ತುಗೂ ನಿನ್ನ ಮನೆ ಮಂಚವಗೂ ಬಳ್ಳಿನು ಮುಚ್ಚಾದು ಬೆಳಗಾವು ಲೆಕ್ಕ ಮಲ್ಪುವ ಇಂಚ ಬಂದು ಸುಗ್ರೀವೆ ಹನುಮಂತನ ಎದುರುಗು ದೀವೊಂದು ನಟ್ಟೊಂದು ಬಕ್ಕ ರಾಮದೇವರ ನಡೆಗೂ ಬರ್ಪೇರು ಆ ಪೊರ್ತುಗು ರಾಮದೇವರು ಬಿರಲೆಡೆತ್ತಿನ ಗರುಡ ಪಚ್ಚೆ ಕಲ್ಲದ ಉಂಗಿಲುನು ತೂದು ರಾಮೆ ಬಿರಲೆಡೆತ್ತಿನ ಗರುಡ ಪಚ್ಚೆ ಕಲ್ಲದ ಉಂಗಿಲುನು ತೂದು ಮದಿಮೆಡುಗ್ಗಿರೆ ತನ್ಕ ದಿಕ್ಕಿನವು ಮದಿಮೆದುಡ್ಗಿರೆ ತನ್ಕ ದಿಕ್ಕಿನವು ತಮ್ಮಲೆನ ಪತು ಜಿಂದೆಂಕ ನನ ಆಳೆಗಾಂಡಲ ದಾಲ ಗೇಲುಂಡ ತೂಕ ಪತ್ತು ಜಿಗೆಂಕ ನನ ആളെകാണ്ടല ദാലഗേലുണ്ട തൂക്കാന്ത് ബിരലെടുത്ത് പീങ്കാത് ബിരലെടുത്ത് പീങ്കാത് ಹನುಮಂತನು ಕೂಡ ಒಂದು ಸುಗ್ರೀವೆ ರಾಮದೇವರ ನಡೆ ಬತ್ತಿನಂಚಿನ ಪೊರ್ತುಡು ಸೀತೆಯನ್ನು ನಾಡರೆ ಹನುಮಂತೆ ಪೋಪಿನಂಚಿನ ಪೊರ್ತುಗು ಗುರುತದಾದ ಪನ್ಪಿನಂಚಿನ ಉದ್ದೇಶಡು ರಾಮದೇವರು ಗರುಡ ಪಚ್ಚದ ಆ ಉಂಗಿಲನ್ನು ದೆತ್ತದು ಪಚ್ಚೆದುಂಗಿಲ ಅಂದು ಮೂಲ ಅಧ್ಯಾಯಕ್ಕೆ ಪುದರ್ ಕೊಡ್ತೇರು ಆ ಉಂಗಿಲನ್ನು ದೆತ್ತದು ಹನುಮಂತನ ಕೈಕು ಕೊರ್ದು ಪನ್ಪೇರು ಜನಕ ಮಹಾರಾಯ ಕೊರ್ತಿನಂಚಿನ ಉಂಗಿಲ ಶಿವಧನುಸನ್ನು ಪೊಲ್ತಿನಂಚಿನ ಪೊರ್ತುಡು ಸೀತಾ ದೇವಿ ರಾಮದೇವರಿಗೆ ಮಾಲೆಪಾಡಿನಂಚಿನ ಪೊರ್ತುಡು ಉಡುಗೊರೆಯಾದ ಕೊಡ್ತಿನಂಚಿನ ಉಂಗಿಲ ಒಂದು ದಾದನ ಎನ್ನ ಕೈಕ್ ಪತ್ತುಜಿ ಅಲೆಗೆ ಕೊರ್ಲ ಅಲೆಗೆ ಗೆಲ್ಪಾವಡು ಪಂದು ಕೊರ್ಪೆ ಅಂಚ ಹನುಮಂತೆ ಅವನ ಗಟ್ಟಿಡು ಕುಂಟ ಗಂಟಿಡು ಕಟುದು ಆಯ್ ಪಿದಡುವೆ ಹನುಮಂತೆ ಪಿದಡುವೆ ಪಿದಡಿ ಬಕ್ಕ ಮಂದಾರದಾರು ಕೊಡೊಂಜಿ ವಿಚಾರನು ಪನೊಂದು ಆ ವಿಚಾರ ಏರ್ನ ಬಗ್ಗೆ ಬಂಡ ರಾಮೆ ಸುಗ್ರೀವ ಮೋಣೆನ ತೂದು ರಾಮೆ ಸುಗ್ರೀವ ಮೋಣೆನ ತೂದು ಅಂದ ಓ ಸುಗ್ರೀವಾಗ ನಿನಡೊಂಜಿ ಸಂಗತಿನ ಪನೊಡುಂದು ಯಾನ ಏ ಪೋಡ್ದಿಂಚ ಮನಸ್ಸುಡೆನ್ನೊಂದುಳ್ಳಿಗೆ ನಿನಡೊಂಜಿ ಸಂಗತಿನ ಪನೊಡುಂದು ಯಾನ್ ಏ ಪೋಡ್ದಿಂಚ ಮನಸ್ಸುಡೆನ್ನೊಂದುಳ್ಳಿಗೆ ನಂಕೀರ್ವೆಗಿರಗಲಾನಿಯೇ ಕಣಕುತ್ತುಂಡ ತೋಜಂದಿ ಸಾದಿಡಿ ದಿಕ್ಕು ದೇಶ ತಿದಿಯಂದಿ ಪರಡುಂದು ತೆರಡುಂದು ಪುನಗ ಬುಲ್ಪು ತೋಜಾದೆ ಬದುಕಾದಿನ ಜೀ ಪುಣ್ಯಾತ್ಮೆದಿನ ಕೊಟ್ಟೊಡ್ತಿನ ಬುಡ್ಪಿನತ್ತಿಗೆ ಪುಣ್ಯಾತ್ಮೆದಿನ ಕೊಟ್ಟೊಡು ಓಡ್ತೀನಿ ಬುಡ್ಪಿನತ್ತಿ ಹನುಮಂತೆ ಪಿದಡಿ ಬಕ್ಕ ರಾಮದೇವರಿಗೆ ಶಬರಿನ ನೆಂಪಾಪು ನಿಜವಾದ ನಮ್ಮ ಪುರಾಣಡು ತೆರೆದಿ ಲೆಕ್ಕ
ಶಬರಿನ ಸಂದರ್ಶನ ಆಪಲು ಶಬರಿ ಬೊಗರಿನ ಕೊರ್ಪಾಲು ಅವಿನ ರಾಮದೇವಿಯರು ಸ್ವೀಕಾರ ಮಲ್ಪೇರು ಐಲ್ಬಕ್ಕ ದುಂಬುಗು ಸುಗ್ರೀವೆ ಉಲ್ಲೆ ಸುಗ್ರೀವ ಸಖ್ಯ ಆಯ್ಬಕ್ಕ ಎಡ್ಡೆ ಆಪನ ಒಂದು ಶಬರಿ ಪನ್ನಡೆಗೆ ಶಬರಿಗೆ ಮುಕ್ತಿ ಆಪು ಆನ ಮೂಲು ಶಬರಿ ಸೈಪು ಜಾಲು ರಾಮದೇವರು ಅಯೋಧ್ಯೆ ಮುಟ್ಟ ಕೊನಪೇರು ಶಬರಿ ಅಂಚಾದು ಪರಡೊಂದು ತೆರಡೊಂದು ರಾಮಲಕ್ಷ್ಮಣರು ಬತ್ತಿನಂಚಿನ ಪೊರ್ತುಡು ಶಬರಿ ಈ ಸುಗ್ರೀವ ಬಕ್ಕ ವಾಲಿನ ಕಥೆನು ಬಂದು ಸುಗ್ರೀವ ಸಖ್ಯ ಆಯರ ಕಾರಣ ಆಯ್ನಿರ್ದ ಹತ್ರ ಆ ಪರಬು ಎಂಚೊಲ್ಲಲು ರಾಮಲಕ್ಷ್ಮಣರು ಮರಿಯಲದ ಪೊರ್ತುಡು ಪೋದು ಶಬರಿನ ಆರೈಕೆ ಪುರ ಮಲ್ತೊಂದು ಉಪ್ಪೇರು ಮೂಲ ವಿಚಾರಲ್ಲ ಉಂಡು ಆಂಡ ಅಲೆನುಲು ತೊಂದು ಬರುಡು ನಮ್ಮೊಟ್ಟಿಗೆ ಉಪ್ಪಾಡು ಇಂಚಾಂದು ಸುಗ್ರೀವಾಗ ಪನ್ನಗ ಸುಗ್ರೀವೇ ಮನಸ್ಸು ಎಡ್ಡೆನೆ ಎನ್ನೊಂದು ഇനിയേലെ തൊന്തില്ലടക് പോപ്പേകെ ഇനിയേലെ തൊന്തില്ലടക് പോപേ അഞ്ച ബോടാണ്ട അയോധ്യക്ക് ബൊക്ക പോനഗ അഞ്ച ബോടാണ്ട അയോധ്യക്ക് ബൊക്ക പോനഗ ಲೆತೋಂದು ಪೋವಳಿ ಬುದ್ಧಿ ಲೆತೋಂದು ಪೋವಳಿ ಬುದ್ಧಿ ಬರ್ಪೆಯಾನಿತೇ ಸುಗ್ರೀವೆ ಒಪ್ಪಿವೆ ಪರಬು ಶಬರಿನ ಇಡೆಗೆಲ್ಲ ತೊಂದು ಬರ್ಕ ಅಂದು ಶಬರಿನ ಅಡೆಗೆ ಬರ್ಪೆ ಅಜ್ಜಿ ಇರು ಬರಡು ರಾಮದೇವರನ ಅಪ್ಪಣೆ ಆತಂಡು ಇಂದು ಪನ್ನಗ ಶಬರಿ ಪನ್ಪಲು ದಾಯಮಗ ನನ ಯಾನು ಅಂಚಿಗೆ ಮುಟ್ಟಾತಿನಾಲು ಯಾನು ಜೀವಪುಡಿ ಅಂಡ ಎನ್ನ ಪುನಃ ಪುರಿ ಪತ್ತಂದಿಲಕ್ಕ ಒಂಜಿ ಮಣ್ಣು ಮಲ್ತು ಬುಡ್ಲೆ ಇಂಚ ಬಂದು ಯಾನು ಮೂಲೆ ಉಪ್ಪು ಅಡಿ ಬರ್ಪುಜಿ ಅಪ್ಪಗ ಸುಗ್ರೀವನ್ ಪೆಜ್ಜಿ ರಾಮದೇವರನ ಅಪ್ಪಣೆ ಆತಂಡು ಈರು ಬರೋಡೆ ಇರಗೆ ಇಂಚನೆ ನಡತ ಬರಿಯಾರ ಆಪುಜಿ ಬಂದು ಯಾನು ಮಂಚಿಲ್ಕನ ಇದೆ ಐಟಿ ಇರು ಕುಲ್ಲೋಡು ಜವನೆರುಲ್ಲೇರು ದೆರ್ತೊಂದು ಎಂಕುಲು ಪೋಪ ಬಂದು ಶಬರಿ ನೆಂಜ ಕುಂಟುದ ಗಂಟ ಮತ್ತು ಮಂಚವಾಲ ಜೆಪ್ಪುನ ಇಂಚ ಅತ್ತನಲ್ನ ತಂಚಿದ ಆ ಕಟ್ಟ ಇಂದೇನು ಪೂರ ಒಟ್ಟು ಮಲ್ತದು ಶಬರಿನಿ ಕಂತದ್ದು ರುಮೆಟ ಪನ್ಪೆ ಸುಗ್ರೀವೆ ಮೊಲೆನಿ ಎಡ್ಡೆಡಿ ತೂಡು ಇಂಗಲ ಮೋಕೆದ ಅಜ್ಜಿ ಪಂದು ರುಮೆಟ ಪಂದು ಇಂಚ ಕಾಲಕರಿನಗ ಈ ಮೇಟು ಪಿದರಿನಂಚಿನ ಹನುಮಂತೆ ಬತ್ತದು ದುಂಬು ಪೋನಗ ತೋಡುದಾಯಿರಿಯನಗೆ ಬಾನುಗು ನೆತ್ತಿ ಕೊರ್ದಿತ್ತಿ ಮಲ್ಲಪಾದಿಲೋ ರಡ್ ಮಲ್ಲಾನೆ ದೆತ್ತರೊಡು ಕೂಡುಂದು ದೂರ ಮುಟ್ಟುಗು ಪಾದೆದಡಿ ಮಲ್ಲ ಮಾಡಿನೆ ಆದುಳ್ಳು ಗುಳಿಗ ಪಾದೆದ ಗುಳಿಗ ಮಾಟೆಂದ ಪಂಡುಂಡ ತಿರಿಯಂದಿನ ಕುಳಿಜ್ಜಿ ಪೋಡ್ಯಂದಿನ ಕುಳಿಜ್ಜಿ ಈ ಮಾಟೆಗೆ ರಾವಡೆಂಚಿ ನಾವಡು ಪೋದು ಬುಗ್ಗುಂಡ ಪಿರಬತ್ಪೀನ ಪಂಚಾದಿಗೆನೆ ಇಜ್ಜಿ ಸೀತಾದೇವಿನ ನಾಡರ ಬತ್ತಿನಂಚಿನ ಹನುಮಂತೆ ಬನ್ನಗ ಬಾನುಗು ಎತ್ತಿನ ಪಾತೆಂತೂಪೆ ಗುಳಿಗ ಪಾದೆವ ಗುಳಿಗ ಪಾತೆ ಬಂಡ ಮಲ್ಲ ಪಾತೆ ಬನ್ಪಿನ ಅರ್ಥ ಗುಳಿಗ ದೃಷ್ಟಿ ದಾನೆ ತೂಪ ಅಂದಕ್ಕೆ ನೆನ್ನಿಗಳು ತಿಳಿದ ಪಂಡ ತೂನೇನೇ ಜಾಗಕ್ಕೆ ತೂಂದೇ ಎತ್ತಿನ ಗುಳಿಗ ದೃಷ್ಟಿ ಬನ್ಪಿ ಬೊಕ್ಕ ಬೇತೆ ದೃಷ್ಟಿ ಇಡುತ್ತು ಎಂಡೆಲ್ಲ ಗುಳಿಗ ದೃಷ್ಟಿಯಿಂದ ಬನ್ಪೇರು ಗುಳಿಗ ದೃಷ್ಟಿ ಬಂಡ ಮಲ್ಲ ದೃಷ್ಟಿ ಅಂಚೆನೆ ಗುಳಿಗ ಪಾದೆ ಬಂಡ ಮಲ್ಲ ಪಾದೆ ಅಂತ ಆ ಮಲ್ಲ ಗುಳಿಗೆ ಪಾದದ ತಿರ್ತಡು ಮಲ್ಲ ಗುಳಿಗೆ ಮಾಟ ಎತ್ತಂಡು ಆ ಗುಳಿಗ ಮಾಟ ಎತ್ತಂಡು ಆ ಗುಳಿಗ ಮಾಟದ ಉಲೈಡು ಏರನ್ಲ ಪೊಗ್ಗೇರ್ನ ಕುಲ್ಬಕ್ಕ ಪಿರಬರ್ಪಿನ ಸಂಗತಿ ಜಿ ಆಯ್ತ ಉಲೈಡು ದಾದೊಂಡು ಐತ ಸತ್ಯಶೋಧನೆ ಮಹಮಲ್ಲ ಮಂತ್ರವಾದಿ ನಕಲು ಪೋದಿತ್ತೇರ್ನಲ್ಲ ಅಕಲು ಪಿರಬೈದಿನಿಜ್ಜಿ ಅಕಲ್ನ ಬೊಬ್ಬೆ ಮಾತ್ರ ಕೇಂದಿನವು ಇಂಚ ಅಂದು ಆಯ್ತ ಸಂಗತಿನ ಮಂದಾರದಾರ ಮೂಲ ಬರೆತೇರು ಇಂಚಿತ್ತಿ ಮಾಟೆನದು ಇನಂಚಿನ ಹನುಮಂತೆ ಉಲೈ ಪೊಗ್ವೆ ಕತ್ತಲ ಅದು
పరడొందు పోపిలే కాపులు పిరతోనగ పిరవుల కత్తాలే బక్క ఎదురు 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 మాటతోలో అయిపోయి బక్క బొల్పు తోజును బొల్పు తోజిదు అజక్కనాపును హనుమంతే దాదేను తూపే బండ ಚಂದ್ರಮಂಡಲ ಪಂಪಿ ಚಾವಡಿಡಿಗೆ ಚಂದ್ರಮಂಡಲ ಪಂಪಿನ ಚಾವಡಿ ಸೂರ್ಯ ಜ್ಯೋತಿಂದೊಂಜಿ ಚಂದ್ರ ಜ್ಯೋತಿಂದೊಂಜಿಯೇ ಸೂರ್ಯ ಜ್ಯೋತಿ ಚಂದ್ರ ಜ್ಯೋತಿ ಪಂಪಿನ ರಡ್ಡು ತುಡರುಲು ಅವಳು ಅರ್ಲೊಂದುಂಡು ಗಂಗೆ ತುಂಗೆ ಮಂಚಾವಳು ಗಂಗೆ ತುಂಗೆ ಪಂಪಿನ ಮಂಚವಳು మిరిమించి సిరిమించి పంపి పుంచాలలు మిరిమించి సిరిమించి పన్పి పుంచాళలు చెన్నె సొన్నెన్ పిరడ్డు జల చెన్నె సొన్నె పన్పి రడ్డు జాలులు మించమ్మ కించమ్మ పంపి చాకరిదకులు ಕೆಂಚಮ್ಮ ಮಿಂಚಪ್ಪ ಪನ್ಪಿನ ಚಾಕ್ರಿದಕುಲು ಮುದ್ದು ರತ್ನಾಂಬಿಕೆದು ಕುಳುರಡ್ಡಿಗೆ ಮುತ್ತು ರತ್ನ ಪನ್ಪಿನ ರಡ್ಡು ಕೆದುಕುಲು కాజు బాజున్ పినాయిలు రెడ్ కాజు బాజు పన్పిన రడ్డు నాయులు ಗಂಧಮರಿ ಚಂದಮರಿ ಪಂಪಿ ಕುದುರೆಳೆ ರಡ್ಡಿಗೆ ಗಂಧಮರಿ ಮಂದಮರಿ ಪನ್ಪಿನ ರಡ್ಡು ಕುದುರೆಲು మద్దానే ముద్దానే పంపినానెలు రెడ్ ಮದ್ದಾನೆ ಮುದ್ದಾನೆ ಪನ್ಪಿನ ರಡ್ಡು ಆನೆಲು ನಾಗಮನ ಭೋಗಮನ ಪಂಪಿ ಪೂಬಿತಿಳುಲು ನಾಗವನ ಭೋಗವನ ಪನ್ಪಿನಂಚಿನ ಪೂಬಿತ್ತುಲು ಲವುಲು సుందమ్మ నందమ్మ పంపి పెత్తలు సుందమ్మ నందమ్మ పన్పిన పెత్తలు నీల నిధి కాల నిధి పంపి రడ్డి కొప్పరిగి నీలనిధి కాలనిధి పన్పిన రడ్డు కొప్పరిಗೆలు ಭೋಗಭಾಗ್ಯಲದ ಜಕ್ಕೆಲಿಡು ತಿಳಿತೊಂದು ನಲಿತೊಂದು ಕೆಲೆದೊಂದು ಸೊರ್ಕುದಿತ್ತಿನ ಪೊಣ್ಣುಗ భోగవాక్యద ఆ పెర్చిడు మెరవందిత్తినంచిన పొన్నులు అవులు పేరు ఇందో మాయాపుర ఆ మాయాపురట్ ఇత్తినాలు స్వయం ప్రభే అల్ల అహంకారను దాదాందు పనొలి అల్ల పెర్చికి తక్క పెర్చునంచిన బేలదకులు ఇంచిత్తి మాయాపురకు హనుమంతే వర్పే ఆ హనుమంతే ಬತ್ತದು ಆಯ್ ಓಲು ಪೋಪಿನಿ ಎಂಚ ಪೋಪಿನಿ ವಾಸಾದಿ ಬಂದು ಗೊಂತು ಗೊತ್ತಾವಂದೆ ಲೆಪ್ಪುವೆ ಲೆಪ್ಪುವೆ ಲಕ್ಷಣದ ಪುಚ್ಚೆ ಜವಣೆರೆಡೆ ಸಡ್ಡದಾಂತಿ ಹಂಬೊತ್ತು ಎದ್ದಿತ್ತಿನಾಳೆ ಮೂಳೆದೆ ಸ್ವಯಂ ಪ್ರಭೆಗೆಯೇ ಮೂಳು ಪಾಸಾಡಿದಿತ್ತಿ ಪೊಣ್ಣುಳೆಡೆಪ್ಪ ಮೇಳಮಳ್ತೊಂದು ಮೋಳು ಪಾಸಾಡಿದಿತ್ತಿ ಪೊಣ್ಣುಳೆಡಪ್ಪ ಮೇಳಮಳ್ತೊಂದು ಲಚ್ಚನದ ಪುಚ್ಚಾದಿತ್ತಿನಂಚಿನ ಸ್ವಯಂ ಪ್ರಭೆ ಅಲ್ಲ ಬೇಲದಕ್ಕನ ಒಟ್ಟಿಗೆ ಮೇಲಡು ಉಪ್ಪುನಂಚಿನ ಪುರ್ತುಡು ಹನುಮಂತೆ ಓ ಅಮ್ಮ ಓ ಅಕ್ಕ ಸಾದಿತಿರಿಯಂದೆ ಸೋತೆನೆ ಓಡೆ ಬತ್ತುಂದೆ ಗೊತ್ತಾ ಪೂಜಿನ್ಪಿ ಓಡೆ ಬತ್ತುಂದೆ ಗೊಂತಾ ಪೂಜಿನ್ಪಿ ಒಟ್ರಾಸಿ ಕಷ್ಟಗೂ
ಏಗೆ ಎಂಚಲೊಂದು ಬಗಾರ ಮಲ್ಪು ಎಂಚಲೊಂದು ಬಗಾರ ಮಲ್ಪು ಓ சாதித்தேரி அந்த வைத்தினாயை யானு எங்கொஞ்சி உபகாரம் அல்பலே அந்த லெத்தது கேனுனே ಹನುಮಂತೆ ಲೆಪ್ಪುವೆ ಹನುಮಂತೆ ಆಯ್ ಬಕ್ಕ ಪನ್ಪೆ ಯಾನು ಕಿಷ್ಕಿಂದದಾಯೇ ಸಾಧಿತೋಜಾಲೆ ಎಂದು ಪನ್ಪಿನಂಚಿನ ಪೊರ್ತುಡು ಈ ಸೊರ್ಕನದ ಸ್ವಯಂಪ್ರಭೆ ಓಹೋ ಈ ಏರು ಕಿಷ್ಕಿಂದದಾಯನ ಅಂದ ಬಾರಿ ಎಡ್ಡೆ ಕಿಷ್ಕಿಂದದಾಯ ಈ ಅತ್ತ ಗುಂತಾಂಡು ಕುಲ್ಯಾದ ಪಾತೆರ್ದು ತೂಪಿನೆಂಚಿನದೇ ನಾಯಿನ ಬುಡ್ಲೆ ಪೋವಡಿ ಮಲೆ ಮಂಗೆ ಕಿಷ್ಕಿಂದದಾಯೇ ಯಾನೊಂದು ಹನುಮಂತೆ ಪನ್ಪಿನಂಚಿನ ಪೊರ್ತುಡು ಆ ಸ್ವಯಂ ಪ್ರಭೆ ಪೆರ್ಚಿಯಲ್ ಅಂದಾಯಿ ಕಿಷ್ಕಿಂದದಾಯನ ಬಾರಿ ಎಡ್ಡಾಂಡ್ ಬಕ್ಕ ಬೇಲದಕ್ಲೆಗ್ ಪನ್ಪಾಲು ದಾದ ತೂಪರ್ ಬುಡ್ಲೆ ನಾಯಿನ ಬುಡ್ಲೆ ಎಂದು ಮಲೆಮಂಗ ಬಲಿಪೊಚ್ಚಿ ನಿಕ್ ಸಾಧಿತೋಜಾವ ಅಂದು ಬಕ್ಕ ಅಣಕವಾ ತೇರ್ವಾಲ್ ಇಂಚ ಸ್ವಯಂ ಪ್ರಭೆ ಗರ್ವೋಡು ಹನುಮಂತನ ತಂಕದಾದವು ಹನುಮಂತನ ಆ ವ್ಯಕ್ತಿತ್ವದಾದವು ಪನ್ಪಿನೇನು ತೆರಿಯಂದೆ ಅಹಂಕಾರನು ತೋಜವನಂಚಿನ ಪೊರ್ತುಡು ಪಿಸಿರಿಯರ್ನಂಚಿನ ಹನುಮಂತೆ ದಾದ ಮಲ್ಪೆ ಬಂಡ ಓದು ಜುಟ್ಟುದು ಬರ್ತದೆ ತುಂಬು ಬೇರೆ ಗುರ್ಕಾದೆ ಮಿತ್ತು ತಿರ್ತದೆ ಇತ್ತೆ ಬಗಳಲ ನಾಯಿನೇನ ಬುಡ್ಪಲ ಈ ನಾಯಿ ನಿಕ್ಕಲ ಬೇದೆ ತೊನ್ವೆ ಜುಟ್ಟುನು ಪತೊಂದು ಮಿತ್ತು ತಿರ್ತು ಮಲ್ತದು ದಾನೆ ನಾಯಿನ ಬುಡ್ಪನ ಈಯೇ ಮಲ್ಲ ನಾಯಿ ಇಂದುವನ್ ಈಯೇ ನಾಯಿ ಕೂಡ ನಾಯಿ ನಿಂಜ ಬುಡ್ಪಿನಿ ಐದು ಪಕ್ಕ ಕೂಡ ಕೋಪಡು ದಾದ ಪನ್ಪೆ ಬಂಡ ದಮ್ಮಯ್ಯ ಅಣ್ಣ ಎನ್ನ ತಪ್ಪಾಂಡು ಕೆರಡ ಬುಡು ಕೆರಡಾಂದು ಬುಳಿ ಪುನಗ ಸುತ್ತಿಲಿತ್ತಿನ ಪೊಣ್ಣುಳು ಅಯ್ಯಯ್ಯೋ ಕೆರಡಣ್ಣ ಕೆರಡಾಂದು ಕಾರು ಪತ್ತಿರು ಕೆರಡ ಅಣ್ಣ ಕಾರು ಪತ್ತಿರು ಮಾತಾ ಬೊಬ್ಬೆ ಬಾಡ್ಯರ ಮಾತಾ ಬೊಬ್ಬೆ ಬಾಡ್ಯರ ಹನುಮಂತೆ ಜಬರ್ದಸ್ತಿಡು ನಾಲ್ ದಟ್ಟಿನಾಗ ಸ್ವಯಂ ಪ್ರಭೆ ಪೋಡಿದು ಪೋಯಲು ಹನುಮಂತನ ತಂಕ ಮಲ್ಲವು ಬೇ ಮಲಮಂಗೆ ಹತ್ತು ಪನ್ಪಿನ ಸತ್ಯನು ತೆರೆದು ಆಲು ಜೀವ ಬುಡ್ಲೆ ಎಂದು ಬೊಬ್ಬೆ ಬಾಡ್ನಂಚಿನ ಪೊರ್ತುಡು ಅಲ್ಲ ಒಕ್ಕೆಲ್ ಸಕ್ಕೆಲ್ದಕ್ಕಲು ಒಟ್ಟಿಗಿತ್ತಿರಕಲು ಪೂರೆಲ್ಲ ದಮ್ಮಯ್ಯ ಬುಡ್ಲೆ ಎಂದು ಬೊಬ್ಬೆನು ಪಾಡ್ನಾಗ ಹನುಮಂತನ ಮನಸ್ಸು ಕರಗದು ಪೋಪು பொன்னோளேது கல்துண்டல மரம் பொடுத்து தீர்த்தது பொன்னோளேது கல்துண்டல மரம் பொடுத்து தீர்த்தது ನೆನಪುದಿ ಮುಡ್ಲಿ పొన్నులు రాపినకు ಒಂಜಿ ಅದಬೋಡು ಹನುಮಂತೆ ಪನ್ಪೆ పొన్నులు ಏತ ಕಲ್ತಂಡಲ್ಲ ಅವು ಮರಂ ಪುರ್ದು ತೀರ್ತು ಇತ್ತೆ ಈ ಪಾತೆರನ ನಮ್ಮ ಪನ್ನೀರ ಬಲ್ಲಿ పొన్నులు ಆನುಲು ಸಮಾನ ಪನ್ಪಿನ ಸಿದ್ಧಾಂತಗೂ ಬೈದ ನಮ್ಮ
ಸಮಾನ ಅಂದು ಪೊನ್ನುಲ ಆನುಲು ಏಪಲ ಸಮಾನನೆ ಒಂಜಿ ತೇರುದ ರಡ್ಡು ಚಕ್ರದ ಲೆಕ್ಕ ಕಂಡನಿ ಒಡಿದಿಲು ಉಪ್ಪೋಡು ಅಂಚ ಬಂದು ಈ ಪ್ರಕೃತಿಡು ಒಂಜಿ ಸೃಷ್ಟಿ ಬಂದುಪ್ಪುಂಡು ಪ್ರಕೃತಿದ ಒಂಜಿ ನಡಕೆ ಬಂದುಪ್ಪುಂಡು ಆ ನಡಕೆಡು ಪುಟ್ಟಿನಂಚಿನ ನನವಾನಿ ಆನಾವಡು ಪೊನ್ನಾವಡು ಎಂಚ ನಡಪೋಡು ಪನ್ಪಿನಂಚಿನ ಒಂಜಿ ರೀತಿ ನೀತಿ ಉಂಟು ಆ ರೀತಿ ನೀತಿಡು ಎಡ್ಡೆ ಪೇರ ನೀರುದ ಲೆಕ್ಕ ಆನು ಪೊನ್ನುಲು ಅತನ ಕಂಡನಿ ಒಡಿದೆ ಅಲ್ಲು ಅತನ ಕುಟುಂಬದೊಲ ಇಡುಪ್ಪು ನಂಚಿನ ಕುಲು ಎಡ್ಡೆಡು ನಡತೆ ಇರುಂದಾಂಡ ಬಕ ಊಲ ದೋಷ ಒಂಜಿ ಪಾತೆರ ಉಂಡು ಆನಿತ್ತಿನಲ್ಪ ಆನು ಕೆಸರಿತ್ತಿನಲ್ಪ ದೊಂಕುವೆ ನೀರಿತ್ತಿನಲ್ಪ ದೆಕ್ಕುವೆ ಅಂತ ಆಂಡ ಪೊಣ್ಣಾಗ ಒಂಜಿ ಹಿಡಿತ ಉಂಟು ಪೊಣ್ಣಗೆ ಏಪಲ ಹಿಡಿತಾನೆ ಪುಟ್ಟುಡು ಅಪ್ಪಮ್ಮನ ಆಶ್ರಯ ಬುಲೇಬೇಕ ಕಂಡನ್ನ ಆಶ್ರಯ ಸೈಪಿಕಾಲಗು ಜೋಕಲ್ನ ಆಶ್ರಯ ಪನ್ಪಿನ ನಂಬಿಕೆ ನಮ್ಮವು ಆಂಡ ಪೊನ್ನುಲಾ ಆನನಾತೆ ಬಿರ್ಸಾದಿಗೆ ಉಪ್ಪುನಾಲೆ ಕಂಡ ನೀನು ಎಡ್ಡೆಡು ತೂಪಿನಂಚಿನ ಪೊನ್ನು ಬಂಗ ಬತ್ತದು ಬೆಗರು ಜಾರಾದು ಬೆಂದು ತಾಂಕು ನಂಚಿ ನಾವು ಅವೇತೋ ವಿಚಾರನು ನಮ್ಮ ಈ ತುಳುನಾಡು ತೋಂದಿಲ್ಲ ಅಂಚಾದು ಬುದ್ಧಿ ಶೀಲತೆ ಪನ್ಪಿನವ ಆನುಗಲ ಬೋಡು ಪೊನ್ನಗಲ ಬೋಡು ಆನುಲ ಅಹಂಕಾರಡು ರಾಯರ ಬಲ್ಲಿ ಪೊನ್ನುಲ ಅಹಂಕಾರಡು ರಾಯರ ಬಲ್ಲಿ ಮೂಲ ತಗ್ಗದ ಬಗ್ಗದ ಬತ್ತಿನಂಚಿನ ಹನುಮಂತಗ ಅಹಂಕಾರ ತೋಜಾಯಿನಂಚಿನ ಸ್ವಯಂ ಪ್ರಭೆಗು ಹನುಮಂತೆ ಸರಿಯಾಯಿನಂಚಿನ ಪಾಠನೇ ಕಲ್ಪವೆ ಐದು ಬಕ್ಕ ಹನುಮಂತೆ ಪನ್ಪೆ ಎಂಕು ಪೋಯರ ಸಾಧಿ ತೋಜ ಪಾಲೆ ಆತ ಪನ್ ಪುಲೆನನ ಲೋಕದ ಕಣ್ಣ ಈರಿಗೆ ಲಂಕೆಗೆ ಪೋಡಾತನು ಸೀತಾದೇವಿನ ನಾಡೋಡಾತನು ಅಂಚಾದು ಹನುಮಂತೆ ಕಡಲ ಪುಡೇಟು ಉಂತುದೆ ಮೂಡನದ ಗುಡ್ಡೆರ್ದು ಏರ್ದು ಬರ್ಪಿನಂಚಿನ ನೇಸರ ದೇವರೇನು ತೂದು ಈರೆಯನ್ನ ದೇವರು ಈರೆಯನ್ನ ಗುರುಕುಲು ಸೂರ್ಯ ದೇವರೇ ಹನುಮಂತಗೆ ಬಿಜ್ಜೆನು ಕಲ್ಪಾದಿ ಅಂಚಾದು ಇರೆಗೆ ತರೆ ತಗ್ಗಾವನ್ವೆ ಎನ್ನ ಬೇಲೆಡು ಒಬೇ ಒಂಜಿ ವಿಘ್ನ ಒಂದಿ ಲೆಕ್ಕ ಎಂಕ ಅನುಗ್ರಹ ಮಲ್ಪುಲೆ ರಾಮದೇವರನ್ನ ಆದ್ಯಂತ ತೊಂದು ಯಾನು ಬೈದಿನಾಯೇ ಅಂಚಾದು ಯಾನು ಪೊರ್ಲುಡೆ ಬಿನ್ಪಿ ಲೆಕ್ಕ ಎಂಕ ಅನುಗ್ರಹ ಮಲ್ಪುಲೆ ಎಂದು ನಟ್ಟೊಂದು ಐದು ಬಕ್ಕ ಕಡಲನು ತೂದು ಅಲ್ಪನೇ ಮುರ್ಕೆ ನಡು ಕಡಲಗಾನಗ ಮಿತ್ತು ತರೆ ತಿರ್ತಿದು ಸುಲು ದೆತ್ತೊಂದು ಕೂಡ ಮುರ್ಕುದ ಎರೆದ ದಾಟೆನ ಪತಿಯೇ ಏರಿದುಂಬುದ ಚುಟಿಕೆ ಪುರಿ ಪುತ್ಪುನಾಥ ಕಾಯಿನ ಪೊಯ್ಯೆಡಾಜಿ ಚಂಡಿ ಕುಂಟು ನೆಡ್ಡೆ ಪೂಂಟುದ ಹನುಮಂತೆಯೇ ತೊಂಡೆ ಐದು ಬಕ್ಕ ಕುಡಮುರ್ಕಿಯೇ ಆ ಮರ್ಗೆಲ್ದ ಕಡಲ ಪುಡೆಟು ಮಿತ್ತು ಲಕ್ಕಿಯೇ ಪೊಯ್ಯಗೆ ಕಾರದಿಯರ ಪುಚ್ಚಿ ಮಧ್ಯಾಹ್ನದ ಪೊರ್ತು ನಮ್ಮ ಕಡಲ ಬರಿಕೆ ಕಾಲಿ ಕಾರಡು ಪೋಂಡ ಪೊಯ್ಯೆ ಏತು ಪೊತ್ತುಂಡು ಬನ್ಪಿನ ಅನುಭವ ನಂಗೆ ಕಾಪು ಅಂಚ ಪೊಯ್ಯೆ ಪೊತ್ತೊಂದುಂಡು ಅವಳು ಹನುಮಂತೆ ಲಕ್ಕದು ಅವೇ ಪೊಯ್ಯೆಡು ನಡ್ತೊಂದು ಬತ್ತದು ಆಯ್ನ ಚಂಡಿ ಕುಂಟುನು ಪೂರ ಪೂಂಟದು ಪುಂಟುನು ಪೂಂಟುನು ಒಂದುಂಚ ಬಳಕೆ ಉಂಡು ಶಬ್ದ ಆಯ್ ದುಂಪೋಪೆ ದುಂಬು ಪೋನಗದಾದ ಅಜಕ್ಕನಾಪುನು ಕುಳ್ಳುನು ತೂಂಡ ಪೊಣ್ಣು ನಾಲಿದ ಮುರೆಲ್ ರಟ್ಟೆ ತಿಗಳೇನ ಕಾರ್ದ ಪೊಟ್ಟಿಲಿನಿ ತೂಂಡ ಆಣತಿಲ್ದೇ ಕಣಿತಿನ ಏರ್ಲ ಪಣಯೇ ಹನುಮದೆ ತೂಯಿನೇ ಹನುಮಂದಿ ತೂಯಿನೆ ಟಾಡೆ ಬೇದೆ ಲಮಿನಿ ತೂದುಂಡ ತೊರದು ದೇದಿದುಡು ಹನುಮದೆ ತೋಯಿನೆ ಟಾಡಿ ಬೇತೇರ್ಲ ಬಿನಿದುದುಂಡ ತೊರದು ದೀದುಡು ಮೋಜಿ ತಿಂಗೊಳುದ
ಬೈದೋ ಲಂಕೆದ ಆನೆ ಬಾಕಿಲದಂಚಿ ಹನುಮಂತೆ ಬನ್ನಗ ಅವಳು ಹನುಮಂತೆ ತೂಪಿ ತೂತಿದಿ ಕುಂಟುದ ದೇಕಿನು ತೂನಗ ಪೊನ್ನೊಂದು ಪನೊಲಿ ಆಂಡ ನಾಲಿದ ಮುರೆಲ್ ಬಂಡ ನಾಲಿ ಬುಲೇದು ಎಲು ಪಿದೈ ತೋಜಿನಂಚಿನ ರೀತಿನು ತೂನಗ ಐದು ಪಕ್ಕ ರಟ್ಟೆ ತಿಗಲೆ ಕಾರದ ಪೊಟ್ಟೆ ಬುಲೆತಿನೇನು ಪುರ ತೂನಗ ಕಣ್ಣಿತ್ತಿನಾಯ ಪನ್ವೆಗೆ ಪೊನ್ನತ್ತು ಬಕ್ಕ ಏರಾಂಡಲವರಿ ಸಾಮಾನ್ಯ ನರಮಾನಿ ಮೊಲೆನು ಮಿನಿತು ಎಂಡ ఆయన ತೊರತು ದೆಪ್ಪು ಆಗ ಮೂಜಿ ತಿಂಗೊಲ್ದ ಜ್ವರ ಬರು ಒಂದು ಮಂದಾರದಾರ ಪಣಂದಲ್ಲಿ ಈ ರಾತ್ರಿದ ಪೊರ್ತೊಡು ಪೋಡಿದು ಪೋಂಡ ಭೂತನ ಪ್ರೇತನ ಪನ್ಪಿನಂಚಿನ ಉದ್ದೇಶಡು ಓಲಲ್ಲ ಪೋಡಿದು ನಮ್ಮ ನಡತೊಂದು ಬನ್ನಾಗ ಟಪ್ಪ ಅಜಕ್ಕ ದಾದಾಂಡ ಶಬ್ದ ಅಂಡ ಹೊರನೆ ಅಕ್ಕಲ್ ಚಕ್ರ ಪಾರಂಡ ಇಲ್ಲಡು ಬತ್ತು ಜ್ವರ ಸುರಂಡ ಬಕ್ಕ ತೊರತದು ದೆಪ್ಪು ತೊರತದು ದೆತ್ತಿಜಿನ ಆ ಜ್ವರ ಪೋಪುಚಿ ನಿಜದ ಅವಳು ಭೂತ ಪ್ರೇತ ಇತ್ತಿನ ಪನ್ಪಿನ ಪ್ರಶ್ನೆ ಎತ್ತು ತಾನು ಪೋಡಿನೇರ್ದ ಹತ್ರನೇ ಆ ಭೂತದ ದೋಷಾಂಡ ಪನ್ಪಿನಂಚಿನ ಒಂಜಿ ನಂಬಿಕೆ ತೊರತದೆತ್ತಿವಕ್ಕ ಸರಿಯಾಪು ಕೊದಿದೆಪ್ಪುನ ಕ್ರಮಲ ಉಂಡು ನಮ್ಮ ತುಳುನಾಡು ಅಂಚ ಯಾನು ತೂಯಿನೇರ್ದ ಹತ್ರ ಆಂಡು ಹನುಮಂತೆ ತೂಯಿನೇರ್ದ ಹತ್ರ ಆಂಡು ಬಾಕಿ ದಕ್ಕಲು ಮಿನಿ ತೂತುಂಡ ಆ ತಂದು ಮಂದಾರದಾರ ಪನ್ಪೇರು ಹನುಮಂತೆ ತೂಯಿನೇರ್ದ ಹತ್ರ ಆಂಡು ಪೊನ್ನವರತ ದೇಕಿಡು ಕುಂಟು ತುತುದು ಉಪ್ಪುನ ನರಮಾನಿರ್ದು ಮಾಮಲ್ಲ ಜೀವದ ದೇಕಿಡು ಉಪ್ಪು ನಂಚಿನ ಆ ರಕ್ಕಸಿ ಏರು ರಾವಣೆ ಪನ್ಪೆ ಲಂಕೆದ ರಾಜ್ಯಲಕ್ಷ್ಮಿ ಲಂಕಿಣಿ ಆ ಲಂಕಿನ ಹನುಮಂತೆ ತುಯಿನ ಪಗ ಲಂಕಿನಿದಾದ ಮಲ್ಪೋಲು ಲಂಕಿಣಿಗೆ ತುಂಬು ಪಾರ್ತಿನ ಅಮಲದಿಡೆಟ್ಟು ಭಾರಿ ಬಿಸಿರೇರುಂಡು ಕುನ್ಪಿಲಿಡಿಡೆಡ್ದು ತಿರಿ ಕೊರ್ದು ಲಕ್ಕಿನ ಅಲ್ಲಿಗೆ ದಲೆಕ್ಕ ಕೊರೆ ಪಾಟೊನುಂತಾಲ ನಿನತಿಗೆಲದ ಸೊರ್ಕು ಜಬುಡವೆ ಇತ್ತನೆ ತೂಲಾಂದ್ ಬೇಗ ಬಾಕಿಲಿದ ದಂಡೆ ಬೀಗ ಜತದ ಸರಪೊಳಿದ ಕೊಂಡಿದ ಪಾದ ಬಾಕಿಲಿದ ಪಡಿನೊಂಜೆ ನೊಂದಾದ ಕಟ್ಪತ್ತಿ ಪತೊಂದು ಬೇರೊಂದು ಬತ್ತಿನನ ತೂದು ಹನುಮಂತೆ ಬತ್ತಿನ ಬಿರ್ಸಗು ಲೋಕಿನಂಚಿನ ಲಂಕಿನಿ ಆಲ್ ಪಾರ್ದಿತ್ತಾಲ್ ಅಮಲೇರ್ದಿತ್ತನ್ ಆಲ್ ಲಕ್ಕಿಯ ಲಾಪರ್ತು ತಿರಿಬುರ್ದು ಅಲ್ಲಿಗೆ ದ ಬೂರು ಲಕ್ಕಿ ಲೆಕ್ಕ ಅಂತ ಅಲ್ಲಿಗೆ ಬಂಡ ಕಮಲಗುಲ ಪನ್ಪೇರು ಅಂಚ ಲಕ್ಕಿನಂಚಿನ ಲಂಕಿನಿ ದಾದ ಮಲ್ಪ ತೂಲ ಬಂದು ಆ ಆನೆ ಬಾಕಿಲದ ಅಂಡಬೀಗನು ದೆತ್ತದು ಕಟಿದಿ ಸರಬಲಿದ ಕೊಂಡಿನು ತಪ್ಪಾದು ಮಲ್ಲ ಕಡ್ಪತ್ತಿನ ಕೈಟು ಪತದು ಬೀಜಂದು ಬರ್ಪಿನಂಚಿನ ಪೊರ್ತುಡು ಹನುಮಂತೆ ಬುಡುವೇನಾ ದಾದ ಮಲ್ಪೆ ಹನುಮಂತೆ ಲಂಕಿಣಿನ ಕತ್ತಿದ ಕೈದ ಮಣಿಗಂಡು ಗೊಂಡಿ ಕೈ ಕೊಡ್ದು ಪತ್ತಿದಿ ಕುಡುಂಜಿಟ್ಟು ನಾಲಿನ ಪತ್ತಿದಿ ಓಂಟೆ ನಾಲಿನ ಬಿರಲಿಡ ಬಿಕ್ತು ದಮತಿಗೆ ಪೀಟಾಗಿ ಲಂಗಿನ ಜೀವ ಪುಂಡಿ ಬಾಗಿಲಿ ಕಡತಿದು ಪೋಗಿ ಹನುಮಂತೆ ಚಾತುರ್ಪುಡು ಒಂಜಿ ಕೈಟ್ ಕಡ್ಪತಿ ಪತದಿ ನಂಚಿನ ಲಂಕಿನಿನ ಕೈತ ಮಣಿಗಂಟನು ಪತದು ಅಮ್ಕಿ ಬಕ್ಕೊಂಜಿ ಕೈಟು ಲಂಕಿನಿನ ಒಂಟನಾಲಿನು ಪತದು ಅಮುಕುದು ಆಲು ಉಸಿಲು ದೆಪ್ಪಂದಿ ಲೆಕ್ಕ ಮಲ್ತು ಪಾಡಿ ಅಂಚಾದೆ ಲಂಕಿನಿ ಈ ಲೋಕನು ಬುರ್ದು ಮಿತ್ತ ಲೋಕಗು ಪೋಯನ್ ವರ್ತಿ ಯಕ್ಷನಿಗೂ ಶಾಪ ಐತಂಡು ಅಂಚಾದು ಆಲು ರಕ್ಕಸಿಯಾದ ಬತ್ತು ಲಂಕೆಡು ಲಂಕೆನ ಕಾಪನಂಚಿನ ಲಂಕೆದ ರಾಜ್ಯ ಲಕ್ಷ್ಮಿ ಆದುಪ್ಪು ಆಲು ಹನುಮಂತರದ ಹತ್ರ ಶಾಪ ವಿಮೋಚನೆ ಹಾಪುಂಡು ಆಲು ಏಪ ಲಂಕೆನು ಬುರ್ದು ಪೋಪಾಲ ಐಡ್ದು ಬಕ್ಕ
ಆ ಲಂಕೆಡು ರಾವಣಗ ಉಳಿಗಾಲಜ್ಜಿ ಪನ್ಪಿನಂಚಿನ ಸತ್ಯಲ ರಾವಣಗ ತೆರೆದುಪ್ಪುನು ಅಂಚ ಅದು ಲಂಕಿನಿ ಸೈತಿನೆರ್ದಾತ್ರ ಮಂಡ ಬೆಚ್ಚಡು ರಾವಣೇ ರಾವಣನ ಮಲ್ಲ ಮುಂಡಾಸ್ ಸುಳಿಮೀಗೀಸೆ ಬೊಂಡೊಲು ಕಣ್ಣು ನಡು ಸೊಂಟದೊಂಟೆ ಚರ್ಮದ ಜಟ್ಟಿಯೇ ಕೈತ ಬಡಿಗೆದ ಎಲ್ಲೆ ಕೊರ್ದು ಬಲಪಂಡ ಇನಿ ಕೆರ್ತು ಬರ್ಪಿ ಬಂಟೆರ್ ದುಡ್ಕು ಗೊತ್ತು ಟೇಂಕಾರೊಲೆನ ಪಂಪಿನೆಂಚಿನ ಮುಟ್ಟ ಮುಟ್ಟದಿಲ್ಲದ ಮಾತೆರನ ಅಡೆಗೇಲೆ ಪುಡಾದ ಕಣ್ಮರೆಲ್ದು ತೂದು ಲಂಕಿಣಿನ ಏರುಗೆರ್ತೀನಿ ಮಲ್ಲ ಮುಂಡಾಸು ಸುಳಿ ಮೀಸೆ ಕಣ್ಣು ಬೊಂಡೋಲುದ ಲೆಕ್ಕ ಅಂತ ಜೋಕುಲು ಗುಡ್ಡೆಗೆ ಬೋದು ಬೊಂಡೋಲು ತಿನ್ಪೇರು ಚೀಪೆಪ್ಪು ಐದು ಪಕ್ಕ ಸೊಂಟೋಡು ಒಂಟೆದ ಚರ್ಮ ಬಿಗಿತು ಜಟ್ಟಿ ಕಟ್ಟದೆಗೆ ಅಂಚಿತಿ ರಾವಣೆ ಲಂಕಿನಿ ಎಂಚ ಸೈತಿನಿ ಪನ್ಪಿನಂಚಿನ ಸತ್ಯ ಪಿಂದು ತೂಯರೆ ತನ್ನಕ್ಲೇನು ಪೂರ ಲೆತ್ತದು ವರಿಯಾಗಿ ಗೆಪ್ಪುಗದು ಇದಕ್ಕೇನುವೆ ಲಂಕಿನೀನು ಎಂಚ ಕೇರ್ನಿ ಇತ್ತು ಆಯೆ ಗೊತ್ತುಜ್ಜಿ ಬನ್ಪಿ ಅವಳೆ ಎತ್ತಿನಂಚಿನ ವರಿ ಪರಬೇಲ ಗೊತ್ತುಜ್ಜಿ ಎಂದು ಪನ್ನಾಗ ఆయన ಓಂಟ ನಾಲಿನು ಬತ್ತುವೆ ఆయన ಉಸುಲು ಪೋಪುನು ಐದು ಪಕ್ಕ ಜೋಕುಲೆಗೆ ಕಲ್ಲ ಚಕ್ಕರೆ ಕೊರ್ಪೆ ಜೋಕುಲೇರಲ್ಲ ಲಂಕಿನಿ ಸೈತಿನಿ ದಾನೆ ಎಂದು ಕೇನಾಗ ಜೋಕುಲು ಎಂಕು ಗೊತ್ತುಜ್ಜಿ ಬನ್ನಾಗ ನೆಲಕು ದೊಂಕುದು ದಟ್ಟಿದು ತನ್ನ ತಮ್ಮೆಲನು ಬೀಜಾದು ರಾವಣೆ ಕೇನಂಚಿನ ಪೊರ್ತು ಜೋಕುಲು ಪೋಡಿದು ಬಾಯಗ ಚುರುಚುರು ಒಂದು ಚಂಡ್ಯಾನಿಗೆ ಹಾಕಲು ಕುಂಟು ತುತ್ತು ದಿನ ಕುಂಟು ಅಂಚ ರಡ್ಡು ಜೋಕಲೇನು ಕೆಬಿಟ್ಟು ಪತ್ತದು ಪೂಂಟದು ಬಿಡಿಯೇಗೆ ಕೊಟ್ಟ ಸಂತಾನ ಪಂದು ನೆರಿಯೇಗೆ ಒಂದು ನೆನಪಿನಿತ್ತಲ್ಲ ಕೇನು ನಮ್ಮ ಕೊಟ್ಟ ಸಂತಾನ ಅಂತ ಜದು ಎರೆಗಳ ನೆರೆಯರ ಬಲ್ಲಿ ಎರೆಗಳ ಓರೆರ ಬಲ್ಲಿ ಸೋರ್ನ ಇಲ್ಲಲ್ಲ ಓರ್ನ ಇಲ್ಲಲ್ಲ ಎಪ್ಪಗಳ ಎಡ್ಡೆ ಹತ್ತಿಗೆ ನಮ್ಮ ಮನಸ್ಸು ಎಡ್ಡೆ ಎತ್ತಿನ ನಂಗೆ ಎಡ್ಡೆ ಆಪನ ಪನ್ಪಿನಂಚಿನ ನಂಬಿಕೆ ಬೋಡು ಅಂಡ ಮೂಲು ರಾವಣೆ ತನ್ನ ಜೋಕಲೆಡೆ ಕೇಂಡೆ ಗೊತ್ತಾಯಿಜಿ ಜೋಕಲೆಡೆ ಕೇಂಡೆ ಗೊತ್ತಾಯಿ ಪೊಂಜೋಕಳೆಗೆನ ಪೊಂಜೋಲು ಪೂರ ಪನ್ಪೆರಿಗೆ ಎಂಕ್ಲೆ ಗೊತ್ತುಜ್ಜಿ ಅಂತ ವರ್ತಿ ಕೈ ಪಾಡ್ದು ವರ್ತಿ ಪೊನ್ನನು ಒಯ್ತು ಪತದು ಪನ್ಪೆಗೆ ಪನ್ನಂದು ಅಲ್ಲಿ ಪಾಪ ಗೊತ್ತುಜ್ಜಿಂದು ಒಲೆ ನಿನ್ನ ಕಂಡನಿ ಆ ಗೊತ್ತು ನಂದು ಕಂಡನ್ ಸಾಯ್ತದ 5 ವರ್ಷ ಅಂಡಿಂದು ಅಲ್ಲೇನು ನೋತದು ಗಿಡ ಇಂಚ ಆ ರಾವಣೆ ಶಿಕ್ಷೆ ಕೊರ್ದು ಏರು ಕೆರ್ತೀನಿ ಪನ್ಪಿನ ಅಂಚಿನ ಆ ವಿಚಾರನು ಪಿಂದು ತೂವೋಡು ಒಂದು ಆಯೆ ಉಪ್ಪುನಾಗ ಈ ಮೇಟ ಹನುಮಂತದ ಅಲ್ಪೆ ಆ ಲಂಕೆಡು ಪೂರ ಸುತ್ತುವರ್ಪೆ ನಮ್ಮ ತುಳುನಾಡು ಡಿತ್ತಿಲೆಕ್ಕನೆ ಮಲ್ಲಿಗೆ ದಪ್ಪು ಗೋರಂಟಿಗೆ ಅವು ಒಂದು ಪಂದು ಪೂತ ತೋಟಲೇನು ಪೂರ ತೂವೊಂದು ಬನ್ನಾಗ ದಾದಾಂದಾಯ್ಜಿಯೇ ಜೋಡು ಪಿಲಿ ಕೊರೆತಿನೆಂಗೆಲೆ ಮಲ್ಲ ಕೊರೆ ಪಾಟ ಜೋಡು ಪಿಲಿ ಕೊರೆತಿನಂಗೆನೆ ಮಲ್ಲ ಕೊರೆ ಪಾಟ ಕೈ ಕಸೆನ ಮಡಿರ ಮಗೆ ಕುಂಭಕರ್ಣನ ನಿದ್ರೆ ಕೈ ಕಸೆನ ಮಡಿರ ಮಗೆ ಕುಂಭಕರ್ಣನ ನಿದ್ರೆ ಧೀಮಲ್ಲ ಕೊರೆ ಪಾಟ ಪಂಡು ದಿಂಬ್ಯಾಗೆಂಚ ಗೊಂತು ಪಣಿ ಒಂತೆ ಪೊರ್ತುದು ಅಲ್ಪನೆ ಕೇಂಡೆ ಏರಪ್ಪ ನಿದ್ರೆಡು ಕೊರಪ ನಿಂಚಿಲ ನಿದ್ರೆಡು ಕೊರೆಪು ನಿಂಚಿಲ ರಡ್ಡು ಜೋಡು ಪಿಲಿಕುಲು ಕೊರೆಪು ಲೆಕ್ಕ ಕುಂಭಕರ್ಣನ ಗೊರಕೆ ಅಂಚ ಆಜಿ ತಿಂಗಳು ಜಪ್ಪೆ ಆಜಿ ತಿಂಗಳು ಲಕ್ವೆ ಕುಂಭಕರ್ಣೆ ಸರಿ ತಿನ್ಪೆ ಬಕ್ಕ ಜಪ್ಪುನು ತಿನ್ಪೆ ಅಂಚ ಕುಂಭಕರ್ಣನ ತೂನಗ ಅಚ್ಚರಿ ಆಪಂಡು ಏರಪ್ಪ ಒಂದು ಕೇನ್ ನಗಲು ಪನ್ಪೇರಿ ಏರು ಬಕ್ಕಾಯ್ ಅಂದಾಜ ಆಪನೊಂದು ಕುಂಭಕರ್ಣನೆ ಅದು ಪೋಡೊಂದು ಅಂಚ ಐದು ಬಕ್ಕ
ಇಂಚ ಲಂಕೆದ ಪೂರ ಅರಂತಡೆನು ತೂದು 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 ಸಾದಿ ಬೀದಿನು ಪೂರ ತೂದು ತೂದು ಸೀತೆ ಓಲುಲಾಲು ಪಂದು ನಾಡೊಂದು ಬನ್ನಗ ಒಂಜಿ ಕಡೆಟ್ ಸರಮೆ ಬಕ್ಕ ವಿಭೀಷಣೆ ಬಕ್ಕ ಸೀತೆ ಉಪ್ಪೇರು ಸರಮೆ ಪನ್ಪಾಲು ವಿಭೀಷಣಗ್ ಈ ರಾಳ್ನವಂತೆ ಅಣ್ಣಗೆ ಬುದ್ಧಿ ಪನಿಯರಾಪು ಜಾ ಸರಿ ಮಲ್ಪೆರಾಪು ಜಾ ಪೊನ್ನನ ದುಃಖ ಅವು ಕುಟುಂಬಗೂ ಎಡ್ಡೆತ್ತು ಅಂದು ಅಪಗ ವಿಭೀಷಣೆ ಪನ್ಪೆ ಯಾನೆಂಜ ಬುದ್ಧಿವಾದ ಪನ್ಪಿನಿ ಕೊಡ ಅಪ್ಪೆ ದಾದನ ಪನ್ನೆಕ್ ಸರಿ ದೆಕ್ಕದೆ ಬೊಡೆದಿಗೆ ಸರಿ ನೋತುದೆ ಅಂಚಾದುಪ್ಪನ ಯಾನ್ ದಾದ ಪನ್ಪಿನಿ ಬಕ್ಕ ರಡ್ಡು ಜನಲ ಸರಮೆಲ ವಿಭೀಷಣೆಲ್ಲ ಸೇರ್ದು ಸೀತಾದೇವಿಗೆ ಸಮಾಧಾನ ಮಲ್ಪೇರು ಅಪಗ ಗೋರಂಟದ ಪುದೆತ ಬರಿಟೆ ಇತ್ತಿನಂಚಿನ ಹನುಮಂತಗ ಅವು ಸೀತಾದೇವಿಯೇ ಆದುಪ್ಪೋಡು ಪಂದು ಪಿಂದು ತೂದು ಆಯೆ ಎದುರುಗು ಬತ್ತದು ಪಚ್ಚೆ ದೊಂಕಿಲೋಲು ಪತ್ತೋ ಪಚ್ಚೆದ ಕಲ್ಲ ದೊಂಗಿಲೋಲು ಪತ್ತೊಂದು ಗೋಗೋ கொடி விரலடே அம்மா இருந்தே நொரதூ ஓடம்மா கொடி விரலடே அம்மா இருந்தே ஒரதூ ஓடம்மா தூயரே இரு திக்கட ಕೊರೊಡಿರೆಗಿಂದು ದನಿ ಬಂದಿರಮ್ಮ ತೂಯರೆ ಈರು ದಿಕ್ಕೆರಡ ಕೊರೊಡಿರೆಗಿಂದು ದನಿ ಬಂದಿರಮ್ಮ ತೂಲೇಗೆ ದೇತೋನು ರೇಗೆ ತೂಲೇ ದೇತೋನು ದೇ ಆಗೋಗೋ ಸೀತಾದೇವಿ ನಡೆವತ್ತಿನಂಚಿನ ಹನುಮಂತೆ ಬೆರಿ ಬಗ್ಗಾದ ತರೆ ತಕ್ಕ ಒಂದು ಕೈ ಮುಗ್ಗೆಂದು ತನ್ನ ಕೈಟಿತ್ತಿನಂಚಿನ ಪಚ್ಚಕಲ್ಲದ ಉಂಗಿಲನು ಸೀತಾದೇವಿನ ಕೈಕ್ ಕೊರ್ಪಿನ ಪೊರ್ತುಗೂ ರಡ್ಡು ಪಾತೆರ ಪನ್ಪೆ ಎನ್ನ ದನಿ ರಾಮದೇವರು ಕೊರ್ತಿನಂಚಿನ ಉಂಗಿಲ ಒಂದು ನುವೆ ನೀರು ಸ್ವೀಕಾರ ಮಲ್ಪಲೆ ಇರನ ನಾಡೋಡು ಪನ್ಪಿನಂಚಿನ ಉದ್ದೇಶಡು ಬೈದಿನಾಯೇ ಯಾನು ರಾಮದೇವರನ ಬಂಟೆ ಇಂಚ ಬಂದು ಆ ಪಚ್ಚದ ಉಂಗಿಲನು ಕೊರ್ಪಿನಂಚಿನ ಪೊರ್ತುಡು ಸೀತೆ ಸೀತೆ ತೂದು ಉಂಗಿಲನು ಗೋ ರಾಮನಾಂದು ತೆರಿಯಲು ರಾಮಾನಂದು ತೆರಿಯಲು ಮೆಲ್ಲ ಕೈಟದೆತ್ತೊಂದು ಮೆಲ್ಲ ಕೈಟದೆತ್ತೊಂದು ಆಲು ಕಣ್ಣು ಮುಚ್ಚೊಂದು ದೇವರನು ನೆನತದು ಕಣ್ಣು ಮುಚ್ಚೊಂದು ದೇವರನು ನೆನತದು ಕಣ್ಣಿಗೆ ತೊಂದು ಕಣ್ಣಿಗೆ ತೊಂದು ಓ ಹನುಮಂತೆ ಕೊರ್ನಂಚಿನ ಪಚ್ಚದೊಂಗಿಲನು ಕೈಟು ಪತ್ತೊಂದು ಕಣ್ಣು ಮುಚ್ಚಿದು ದೇವರೇನು ನೆನತೊಂದು ಕಣ್ಣಿಗೆ ಮುಟ್ಟಾದು ಆ ಉಂಗಿಲದ ಪೊರ್ಲುನು ಸೀತಾದೇವಿ ತೂಪೇರು ತನ್ನ ಮದ್ಮೆದ ಪೊರ್ತುದ ಆ ಪೊರ್ಲು ಸೀತಾದೇವಿಗೆ ನೆನಪಾಪನು ರಾಮದೇವರು ಶಿವಧನಸನು ದೆರ್ತದು ಪೊಲ್ತಿನಂಚಿನ ಪೊರ್ತುಗು ಸೀತಾದೇವಿ ರಡ್ಡು ಕೈಟ್ಲ ಮಾಲೆನು ಪತ್ತೊಂದು ರಾಮದೇವರನ್ನ ಕೆಕ್ಕಿಲ್ಗೆ ಪಾಡ್ಯಾರೆ ಎಕ್ಕಲ್ದು ಮಾಲೆ ಪಾಡ್ದಿ ಇಂಚ ಮಾಲೆ ಪಾಡು ನಂಚಿನ ಪೊರ್ತುಗು ಜನಕ ಮಹಾರಾಜರು ಕೊರ್ನಂಚಿನ ಉಂಗಿಲದ ಪೊರ್ಲುನು ತೂದು
ರಾಮದೇವರನು ಕಳವೆನ್ನಂಚಿನ ಆ ಬೇನೆದ ಬೇಜಾರುಡು ಕೊರಗೊಂದುಪ್ಪನಗನೆ ಕನ್ನಡು ದಾರೆ ಕಟ್ಟದು ನೀರು ಜತ್ತೊಂದು ಪೋಂಡು ಸೀತಾದೇವಿನ ಈ ದುಃಖದ ಆ ದೇಕಿನು ತುಯಿನಂಚಿನ ವಿಭೀಷಣಗು ಮನಸ್ಸು ಕರಗದು ಪೋಂಡು ಆಯಲ ಬುಳಿಪೆರೆ ಸುರು ಮಲ್ತೆ ಸರಮೆ ದುಂಬೆ ಬುಳಿಪೆರೆ ಸುರು ಮಲ್ದಾಲ ಹನುಮಂತೆಲ ತೂದು ಬುಳಿಪೇರು ವಿಭೀಷಣೆ ಸರಮೆ ಹನುಮಂತೆ ಬುಲಿಪೆನನು ತುಯಿನಂಚಿನ ಸೀತಾದೇವಿ ತಾನು ಸಮಾಧಾನ ಮಲ್ತೊಂದು ಹನುಮಂತಡ ಕೇನ್ಮಲು ಹನುಮಂತ ಎನ್ನಾರು ಮೆಗ್ಗಡ ಪೆಂಚ ಉಲ್ಲೆರುಗ ಉಪ್ಪು ನೋಡಿತ್ತೆ എന്നാറ് മെഗട പെഞ്ച ഉള്ളര് ഉപ്പിനോളിത്തേയേ നിക്കെഞ്ച ഗുർത്താണ്ട് മെയ്റ്റെഞ്ച സജ്ജുള്ളരാ ബാരി ബച്ചതെരാ യാന ತಿಕ್ಕುಂಡೆ ನಡ ಪಣುಡುಂದು ದಾನೆ ಪಂಡರೆ ನಿನಡ ಯಾನ ತಿಕ್ಕುಂಡ ಎನಡ ಪಣೋ ಎಂದು ದಾನೆ ಪಂಡರೆ ನಿನಡ ಕರಕರಿತ ಮನಸುಡು ಹನುಮಂತಡ ಪೊರ್ಲಕಂಟದ ನಾಲಪಾತೆರನು ಸೀತಾದೇವಿ ಪನ್ಪೇರು ಯಾನು ದೂರ ಆಯ್ಬಕ್ಕ ರಾಮದೇವೇರು ಮೆಗ್ಗೆ ಲಕ್ಷ್ಮಣನೊಟ್ಟಿಗೆ ಎಂಚ ಉಲ್ಲೇರು ಸಜ್ಜುಡು ಉಲ್ಲೇರಾ ಪಂಡ ಸರಿಯಾದ ತಿನ್ಪೇರಾ ಗಟ್ಟಿಮುಟ್ಟಾದ ಉಲ್ಲೇರಾ ಅತ್ತು ಬಚಿದು ಪೋತೇರಾ ಅಂದಕ್ಕೇನುವೇರು ಐದು ಬಕ್ಕ ನಿಕ್ಕ ರಾಮದೇವರನ ಗುರುತ ಎಂಚಾಂಡು ಪಂದು ಸೀತಾದೇವಿ ಪ್ರಶ್ನೆ ಮಲ್ಪುವೇರು ಪೊರ್ತುಗೂ ಸರಿಯಾದ ತಿಂದು ಎಡ್ಡೆಡು ಉಲ್ಲೇರ ಆ ರಾಮದೇವರು ಈ ಇಂಚಿ ಬರ್ಪಿನ ಪೊರ್ತುಗೂ ಎನಡ ದಾದ ಪನಿಯರ ಪಂಡೇರು ಪನುವನ ಇಂಚಾಂದ್ ಸೀತಾದೇವಿ ಹನುಮಂತನು ಪಾತೆರ್ಪನಗ ಹನುಮಂತೆ ಆವಮ್ಮ ನನ ಪೋಪೆ ಆವಮ್ಮ ನನ ಪೋಪೆ ಆಂಡೇರಿಂಚ ಬುಳಿಪರಾಮಲ್ಲ ಪಾತೆರೋನು ಸತ್ಯಂದು ನಂಬುನಿಯೇ ಯಾನ ಪಾತಿರೋನು ಸತ್ಯಂದು ನಂಬುನುನೇಗೆ ಈರೆ ಮೂಳುಳ್ಳರಿನ್ಬಿ ಸುದ್ದಿಯಾರೆನಗೆ ಬಿಗಿ ಬೂರುನೇ ದಡ್ಡೆ ಬೊಕ್ಕಾರು ಕುಳ್ಳ ಎರವನು ಗೋಗೋ ಏರಮೋಳುಳ್ಳರನ್ಬಿ ಸುದ್ದಿಯಾರೆನಗೆ ಬಿಗಿ ಬೂರುನೇ தட்டி பொக்காரு குள்ள இரவலு கோபம் போடியடி ಹನುಮಂತೆ ಸಮಾಧಾನ ಅಲ್ಪುವೆ ಬುಲಿಪೆಡಪ್ಪೆರೆ ಇರು ಬುಲಿಪೆರೆ ಬಲ್ಲಿ ಯಾನು ಇತ್ತೇನೆ ಪೋಪೆ ರಾಮದೇವರಿಗೆ ವಿಚಾರನು ಪನ್ಪೆ ಐದು ಪಕ್ಕ ರಾಮದೇವರ ಅವಳು ಕುಲ್ಲುವೆರ ಕಿಸ್ಕಿಂದೆಡು ಆರೀಡೆಗೆ ಬರ್ಪೆರೆ ಇರೆನುಲ ತೊಂದು ಪೋಪೆರೆ ಅಂಚಾದು ನನ ಇರು ಪೋಡೆರೆ ಬಲ್ಲಿ ಇಂದ ಹನುಮಂತೆ ಸಮಾಧಾನದ ಪಾತೆರನು ಪನ್ಪಿನಂಚಿನ ಪೊರ್ತುಡು ಸೀತಾದೇವಿ ತನ್ನಡ ಇತ್ತಿನಂಚಿನ ನೀಲವರ್ಣದ ಆ ಉಂಗಿಲನು ಹನುಮಂತಗ ಕೊರ್ಪಲ್ ಈತು ಪೊರ್ತಾನಗ ಉಲಂಜಿ ಸಂಗತಿ ನಡಪುಂಡು ಅಂಚಿಡಿಂಚಿಡರ್ಲುನಾ ಜೀಟಿಗೆಲನ ನಡ್ಪತ್ತಿಡು
ಅಂಚಿಡಿಂಚಿಡು ಜೀಟಿಗೆದ ನಡಪತ್ತುಡು ಮದಿಮಾಯನೊಲ್ತಲೆಡು ಮಧುಮಾಯನೊಲೆಕ್ಕ ಬಾರಿ ಸಿಂಗಾರಿಯೊಂದು ಬಾರಿ ಸಿಂಗಾರ ಮಲ್ತೊಂದು ಬತ್ತಿರಾವಣೆಯೇ ಬತ್ತಿನಾಯ ರಾವಣೆ ಸೀತೆನೆದುರುಂತೆ ಸೀತೆನೆದುರುಂತೆ ಸೀತೆನ ಎದುರುಂತಿಯೇ ಸುಂದರ ರಾವಣೆ ಎಂದು ನಮ್ಮ ಇಂಚ ಆಟೋಡುವನ್ಪ ರಾವಣೆ ಬಾರಿ ಪೊರ್ಲುಡು ಪದ್ದೈ ಪಾಡಂದು ಸೀತಾದೇವಿನ ಮನಸ್ಸನ್ನು ಒಲಿಪೆರೆ ಬಾಡಾದ ಬರ್ಪಿನಂಚಿ ನಾವು ಪೊರ್ತು ರಾತ್ರಿ ಅದು ಪೊರ್ತುಡು ಅವಲ್ಲ ದೊಂದೀಪುನು ಮೂಲ ಅಂಚೆನೆ ಆಮೇಟು ಈ ಮೇಟು ಜೀಟಿಗೆ ಪತಿದಿನ ಕೊಲಪುರ ಉಪ್ಪೇರು ಮಲ್ಲ ಮೈಸಂದಾಯ ಭೂತಭಕ್ತಿ ಲೆಕ್ಕನದಾದ ಅಂಚ ರಾವಣೆ ಬಾರಿ ಐತೋಡು ಶೃಂಗಾರಡು ಬರ್ಪೆ ಬತ್ತದು ಸೀತೆನ ಎದುರುಗು ಉಂತು ನಂಚಿನ ಪೊರ್ತುಡು ವಿಭೀಷಣ ಉಪ್ಪುವೆ ಸರಮೆ ಉಪ್ಪುವೆ ಸರಮೆ ದುಮ್ಮೆ ವಿಭೀಷಣಡ ಬಂದುಪ್ಪಲು ನಾಲು ಪಾತೆರ ಅಣ್ಣಗೆ ನೀತಿದ ಪಾತೆರ ಪಲ್ಲೆ ಸೀತಾದೇವಿನ ಕಷ್ಟನು ದೂರ ಮಲ್ಪಲೆ ಎಂದು ಅಂಚಾದು ಎದುರುಗು ಬತ್ತಿರಂಚಿನ ರಾವಣನು ತೂದು ವಿಭೀಷಣೆ ಇದು ತೆರಿದಿಂಜ ಮಲ್ತಡದಾಲ ತೆರಿಯೋದಿನ ಗುಳಿಂಜ ಮಲ್ಪುಡು ಈದು ತೆರಿದಿಂಜ ಮಲ್ತಡ ದಾಲ ತೆರಿಯಂದಿನ ಗುಳಿಂಜ ಮಲ್ಪುಡು ದಿಯೇ ಪಡುಗ ನಮ್ಮ ಲಂಕೆದ ಕುಟುಂಬಗೊಂಜಿಗತಿ ಮಲ್ತೈಗೆ ನಮ್ಮ ಲಂಕೆದ ಕುಟುಂಬಗೊಂಜಿಗತಿ ಮಲ್ತೈಗೆ ಈ ಸೀತೆಗಿ ದುಃಖ ಕೊರಡಾಗ ಸೀತೆಗೆ ದುಃಖ ಕೊರಡ ರಾಮೆಂದ ಪೊಕ್ಕಡೆದ ಜನ ಪಂಡದೆನ್ಯನ ಈ ಸೀತೆಗೆ ದುಃಖ ಕೊರಡ ರಾಮೆಂದ ಪೊಕ್ಕಡೆದ ಜನ ಪಂಡದೆನ್ಯನ ಗ ಹಾವೋ ವಿಭೀಷಣೆ ಗಡ್ಡೆಗುನೊಟ್ಟು ಪುಟ್ಟಿನಾಯ್ ಈ ಸೃಷ್ಟಿಗಲ ಒಂಜಿ ಪೊರ್ತು ಬನ್ಪಿನ ಉಂಡು ಕೈಕಸೆ ಪೋದು ವಿಶ್ರವಸುನಲ್ಪ ಮಧ್ಯಾಹ್ನದ ಪೊರ್ತುಗು ಸಂತಾನ ಭಾಗ್ಯ ಕೊರಲೆ ಎಂದು ಕೇಂಡಾಲಿಗೆ ಅಪಗ ಮುನಿಕುಲು ಬಂಡೇರಿಗೆ ಸರಿಯತ್ತು ಆಂಡ ಕೈಕಸನ ಆಟೋಗು ಪುಟಿನಂಚಿನ ರಾವಣೆ ಕುಂಭಕರ್ಣೆ ಶೂರ್ಪನಕಿ ಮೊಕಲು ಪೂರ ಪೊರ್ತಂತಿ ಪೊರ್ತುಡು ಜನ್ಮಗೂ ಕಾರಣ ಆಯ್ನ ರಾತ್ರ ರಕ್ಕಸೆರಾಯ್ ಕೈಕಸೆಗೆ ಅಕ್ಲೇನು ತೂದು ಬೊಡಿ ಪೋಂಡಿಗೆ ಬಕ್ಕ ಋಷಿಕಲ್ ನಾಡೆ ಪೋದು ಬಂಡೆಗೆ ಎಡ್ಡೆ ಬಾಲೆ ನೆಂಕ ಕರ್ಣಿ ಸಾಲೆ ಅಂಚನ ಯಾನು ಪನಿ ಮೂರ್ತಗು ಬಲ ಅಂತ ಅಂಚ ಮೂರ್ತಗು ಪುಟಿನಂಚಿನ ವಿಭೀಷಣೆ ಅಯ್ ರಾಮಭಕ್ತೆ ಅಯೇ ಶರಣಶ್ರೇಷ್ಠೆ ಅಯೇ ಆ ವಿಭೀಷಣೆ ರಾವಣಗೆ ಈತ ಕಲ್ತಿನಂಚಿನ ಈ ಇಂಚ ಮಲ್ತಾನ ಅಂತ ರಾವಣೆ ದಾಲ ಒಂತೆ ತೆರಿದಿನ ಎತ್ತು ಅಯ್ಯ ಸ್ಮೃತಿನಿ ಬರತಿನಾಯೇ ಮಹಾತ್ಮೆ ಬ್ರಹ್ಮವಂಶ ಸಂಭೂತೆ ಅಂಚಿತಿ ರಾವಣೆ ಇಂಚ ಮಲ್ತೇತಾ ಈ ಸೀತೆನ ಕನರ್ತಿ ನಿರ್ದಾತ್ರ ಸೀತೆನ ದುಃಖ ಕಣ್ಣೀರ್ದ ಬೊಟ್ಟ ಅವು ಸಂಸಾರಗು ಕೊಟ್ಟಾಪುನು ನಮ್ಮ ಕುಟುಂಬ ನಾಶ ಆಪಿನಂಚಿ ನಾವು ಪೊರ್ತು ಬರ್ಪುಂಡು ಐಕಾತ್ರ ಸೀತೆನು ಬುಡ್ಲ ರಾಮನು ಸಾಮಾನ್ಯ ನರಮಾನಿಯಿಂದ ಎನ್ನಡ ರಾಮನ ಮಹಾತ್ಮೆ ದಾದಾ ಅಂದು ತೆರಿಲ ಅಂದು ಬುದ್ಧಿ ಪನ್ನಗ ರಾವಣಗ ಪಿಸಿರು ಏರದು ಪೋಪುಂಡು ರಾವಣಗ ಮೆಗ್ಗೆ ಪಂಡಿನ ನೀತಿ ಪಾತಿರುಳು ಕಾಯ್ದಿತ್ತಿ ಕಾವಲಿಗ ಭೂತಿ ನೀರಾಂಡ ಕಣ್ಣು ಮರೆಲ್ತಿದಂದೆ ರಾವಣೆ ಎಂಕೆ ಈ ಬುದ್ಧಿ ಪಂಪಿನಾತ್ ಆದಿ ಪೋಯನಂಬೆ ಪಿರಪಾತೆರುಜೆರು ಅಂದಾಂಡ ಅಮ್ಮೆರಗಲ ಬುದ್ಧಿ ಪಂಪ ಈ ಪಟಿಂಗ ರಾವಣಗ ಪಿಸುರೇರ್ದು ಪೋಂಡು ಈ ಎಂಕ ಬುದ್ಧಿ ಪನ್ಪನಯ ಪಂಡ ರಾವಣೆ ಅನ್ನು ಪಲಯ ಪನ್ಪಿನ ಅಹಂ ಈ ಅಮ್ಮಗಲ ಬುದ್ಧಿ ಪವನು ಅಂದನೆ ನಿಜವಾದ ಬುದ್ಧಿ ಏರೆಗಲ ಪನಲಿ
ಬುದ್ಧಿ ತೆರೆಯುನಕ್ಕೆ ಎಲ್ಲೆ ಮಲ್ಲ ಪನ್ಪಿನವು ಪ್ರಾಯದ ಆ ಕಟ್ಟೆ ಇಜ್ಜಿ ನಿಜವಾದ ಏರೆಗೆ ಬುದ್ಧಿ ಪನಿಯರ ಅವಕಾಶ ತಿಕ್ಕುಜಿ ಎಡ್ಡೆಡು ನಡತಿನಾಗಿ ಏರ್ಲ ಬುದ್ಧಿ ಪನ್ಪಿನ ಅವಕಾಶ ತಿಕ್ಕುಜಿ ವಾ ಪೊರ್ತುಗು ತಾನು ಎಂಚ ನಡಪಡು ಪಂದು ಏರು ತೆರೀದು ನಡಪುವೇನ ಆಯಗ ಬುದ್ಧಿ ಪನ್ಪಿನ ಅವಶ್ಯಕತೆನೇ ಉಪ್ಪುಜಿ. ಸಂಸ್ಕೃತದ ಒಂದು ಶ್ಲೋಕ ಉಂಟು, ಪ್ರತ್ಯಹಂ ಪ್ರತ್ಯಪೇಕ್ಷೇತ ನರಶ್ಚರಿತಂ ಆತ್ಮನ ಕಿಮ್ನು ಮೇ ಪಶುಭೀಸ್ತುಲ್ಯಂ ಕಿಮ್ನು ಸತ್ಪುರುಷೈರಿತಿ ಇಂದು. ನರಮಾನಿ ಆಯ್ನೆ ಪ್ರತಿನಿತ್ಯ ಯೋಚನೆ ಮಲ್ಪೊಡಿಗೆ ಯಾನೀನಿ ಎಡ್ಡೆ ನರಮಾನಿ ಆದು ಎಡ್ಡೆ ನಡಕೆನು ತೋಜಯನ ಅತ್ತು ಪಶುತ ಲೆಕ್ಕದಾದ ವರ್ತನೆ ಮಲ್ತೇನ ಅಂದು ಇಂಚಿತ್ತಿ ಯೋಚನೆಯನ್ನು ಮಲ್ತಂಡ ನರಮಾನಿ ದಿನೋರ್ದು ದಿನ ತನ್ನ ಎಡ್ಡೆಪ್ಪದ ನಡಕೆಡು ಬುಲೆವೊಂದು ಆಯೆ ಲೋಕೊಡು ಎಡ್ಡಂತಿನ ಆಯ ಪೇ ರಾವಣೆ ಬ್ರಹ್ಮವಂಶಡು ಪುಟ್ಟುಂಡಲ್ಲ ಆಯೆ ಮಲ್ತಿನಂಚಿನ ಆಯನ ಕುರ್ತೆಲು ಬೇಲೇರ್ದಾತ್ರ ಆಯೆ ರಾವಣ ಬಾನೋಗು ತರೆ ಕೊರೋಡ ಅದು ಬರ್ಪುಂಡು. ವಿಭೀಷಣ ಎಡ್ಡೆ ನಡಕೆಡು ಬದುಕಿನೇರ್ದಾತ್ರ ವಿಭೀಷಣ ಚಿರಂಜೀವಿಯಾದ ಲಂಕೆಡು ಮೆರವಡಾದು ಬರ್ಪುಂಡು. ಇಂಚ ನಮ್ಮ ಏತು ಎಡ್ಡೆ ಮಲ್ಪೋನ ಎಡ್ಡೆಡು ಒರಿವ ನಮ್ಮ ಚರಿತ್ರೆ ಎಡ್ಡೆಡು ಅಮರತ್ವನು ಸಾಧಿಸವನು. ಮಂದಾರದಾರು ಈ ತುಳುನಾಡು ರಾಮಾಯಣ ನಡತಿಲಕ ಮಲ್ತಿನಂಚಿನ ಈ ಪುದುವಟ್ಟನು ಕೊರ್ನೇರ್ದಾತ್ರ ಮಂದಾರದಾರು ಇನಿ ಅಮರಯೋಗಿ ಆದ ಮೇರೆ ಒಂದುಲ್ಲೇ ಆಂಡ ರಾವಣಗು ಈ ವಿಭೀಷಣನ ಬುದ್ಧಿ ಆ ಪೊರ್ತುಗು ನಾಟು ಸೈಪಿನಾಯಗ ಓವು ನಾಟುಂಡು ಬನ್ನಿಗೆ ಅಂಚ ಆಯ ವಿಭೀಷಣಗೆ ನೆರ್ಪೆ ನಮ್ಮಕ್ಕಳ ಪರಿಸ್ಥಿತಿ ದಾದಾಂಡು ಅಲ್ತೋ ತಾಟಕಿನಲ್ತೋ ವಿಮರ್ಶೆ ಅಲ್ಪೆ ತಾಟಕಿ ಮಾರಿಚೆ ಕಬಂದೆ ಸುಭಾವು ಮಕ್ಕಳು ಪೂರ ದಾದಾಯರು ಶೂರ್ಪನಕ್ಕಿಗೆ ದಾದಾಂಡು ಬಕ್ಕ ಖರದೂಷಣ ತ್ರಿಶಿರೆಗೆ ದಾದಾಂಡು ನುಪುರ ಮಲ್ತಿನಾಯ ಏರು ರಾಮೆ ಆತೆ ಅತ್ತು ಆತ ಪೊರ್ತುಗಾನ ಗಾಯೆ ಲಂಕಿನಿನ ಕೆರ್ತಿನಾಯ ಏರು ಪನ್ಪಿನ ಸತ್ಯಲ ತೆರೆದು ಬತ್ತದೆ ಅಂಚಾದೆ ಆಯ್ ಕೇನುವೆ ವಿಭೀಷಣನ ಕೈತಲುಪ್ಪುನಂಚಿನ ಹನುಮಂತನು ತೂದು ಲಂಕಿಣಿ ಸೈತಿನೆಂಚ ಲಂಕೆದ ಬಾಗಿಲಿದು ಚಿಂಪು ನೇರು பொழ்த்து தீனிந்து தெரியனா ನುಪ್ಪು ತಿನ್ಪದೆಯಿಲ್ಲ ರಾವಣಗೆ ಎನ್ನ ಪಾತೆರ ಏರಿಂಬೆ ಹನುಮಂತೆ ನಿಕ್ಕೆಂಚ ಗುರ್ತ ಇಡೆಗೆಂಚ ಬತ್ತೆಗೆ ರಾವಣೆ ಗಾಳಿಗೆ ದಂಗುಣ ಮರತ್ತು ಒಲ ಗಾಳಿದ ಆ ಬಿರ್ಸಿಗೆ ಪೊರ್ಕಂಡೆನ ಲಕ್ಕುನ ಮರ ಅಂಚಾದು ವಿಭೀಷಣೆ ಬನ್ನಿನಂಚಿನ ನೀತಿದ ಪಾತೆರಗು ಆಯೆ ಬಗ್ಗುಜೆ ಆಯೆ ತಂಕೊಡೆ ಪಿಸುರುಡು ಪಾತೆರುವೆ ನಿನ್ನೊಟ್ಟಿಗೆ ಉಲ್ಲೆ ತಾಂಬೇರ್ ಹನುಮಂತೆ ಬೇದಾಯಿಗೆ ಬತ್ತೀನಿ ಲಂಕಿನಿ ಸೈತಿನಿ ಇಂಚ ಬಂದು ಕೋಪಡು ಪಿಸುರುಡು ಏರಿನಂಚಿನ ಆ ರಾವಣೆ ತನ್ನ ಕೈತಾಳಿತ್ತಿನಂಚಿನ ಜೀಟಿಗೆನು ಬೀಜ ಒಂದು ಹನುಮಂತಗ ದೀದು ಪೊತ್ತಾವೆ ಎಂದು ಪನ್ನಗ ಹನುಮಂತೆ ದಾದ ಮಲ್ಪೆ ಪಂಡ ಕೋಲು ತೋಲು ತಾಗದಿಜಿ ಪೆಟ್ಟು ಮುಟ್ಟುದುಜಿ ತಾಸೆ ಗಂಚಾದುಳಿ ಉಣೆಂಚಾಗ ದೀವಟಿಗೆ ನಿಂಚ ಏರಿ ಬೇಗೆ ದೀಪನ ದೀವುಣೆಂಚಂದು ನೋಡ್ತೆ ರಾವಣನ ಮೋಣೆಗೆ ದೀಟಿಗೆನು ನೆರೆದಿ ಮೀಸೆ ಕರ್ಪೇರಿಡಿ ಕೊಲ್ತುಜಿ ನಾಗಸ್ವರಕ್ಕೂ ಸೇರಿಗಾರನ ಬಿಂಬ ಡೋಲುದ ಕೋಲು ಡೋಲುಗು ಮುಟ್ಟುದುಜಿ ಪೆಟ್ಟು ತಾಸೆಗು ಮುಟ್ಟುದುಜಿ ಈ ಉಲಿಯುನು ಎಂಚ ಒಂದು ಹನುಮಂತೆ ಕೇನುವೆ ಐದು ಪಕ್ಕ ರಾವಣೆ ಬೀಜಾಯಿನಂಚಿನ ಜೀಟಿಗೆನು ದೊತ್ತೊಂದು ರಾವಣನ ಮೋನೆಡುತ್ತಿನಂಚಿನ ಮೀಸೆಗೆ ದೀಪೆ ಮೀಸೆ ಕರ್ಚಿದು ಪೋಪುಂಡು ನಮ್ಮ ಇನಿಮುಟ್ಟ ತೆರೆದಿನಿ ಎಂಚ ಪುರಾಣಡು ಹನುಮಂತನು ಇಂದ್ರಜಿತು ಬಂಧಿಸಾವೆ ಬ್ರಹ್ಮಾಸ್ತ್ರಡು ಐದು ಪಕ್ಕ ಹನುಮಂತೆ ವಜ್ರಕಾಯಾದ ಆಕಾಶದೆತ್ತರಗು ಬುಳೆವಿನಂಚಿನ ಪೊರ್ತುಡು ಕುಂಭಕರ್ಣನ ರಥಕು ಕಂತದು ಅವೇತೋ ಸಾರಸಾರ ರಕ್ಕಸರು ಸೇರ್ದು ಆಯನ ಮಿತ್ತಬಾರ್ದು ಮೆರವಣಿಗೆ ಕಂತಿಲಕ ಕಂತದು ಐದು ಪಕ್ಕ ರಾವಣೆ ಹನುಮಂತ ಮರ್ಯಾದೆ ಪೆರಬಾಳದು ఆయన బీల పొతుదు సుడు సుకారి ఆవడు పనిపించిన ఉద్దేశుడు లంకెద కుంటును కంతదు సుత్తునగా హనుమంతన బీల ఉద్ద ఆవందు పోపుండు ಮಂಡೆ ಬೆಚ್ಚ ಆಯ್ನಂಚಿನ ರಾವಣೆ ಪನ್ಪೆ ಪೋದು ಸೀತನ ಕುಂಟುನು ಕಂತ ಸುತ್ತುಲೇಂದ್ ಆತನಗ ಹನುಮಂತನ ಬೀಲ ಅವು ಉದ್ದಾಪಿನವು ಉಂತುಳು ಅಡೆಗೆ ಎಣ್ಣೆ ಮೈತದು ಸೂ ಕೊರ್ಪೇರು ಸೂ ಕೊರ್ನಂಚಿನ ಪೊರ್ತುಗು ಬೀಲನು ಅರ್ಲಾಯಿನಂಚಿನ ಹನುಮಂತೆ ದೆತ್ತು ಗಂಜಿ ಬೆಟ್ಟ ರಾವಣನ ಮೀಸೆಗೆ ದೀಪೆ ಆಕುವೆ ಆ ಪೊರ್ತುಡು ಮೀಸೆ ಪೊತ್ತುದು ಪೋಪುಂಡು ಮೂಲು ಮಂದಾರದಾರು ಚಾತುರ್ಪಡು ಪತೊಂದಿನ ಜೀಟಿಗೆ ತುಳುನಾಡು ಭೂತದೇದುರುಡುಪ್ಪು ನಂಚಿನ ಜೀಟಿಗೆ ಆ ಕಲ್ಪನೆಡೆ ಉಂಡು ಮೂಲು ಸೇರಿಗಾರನ ನಾಗಸ್ವರ ತಾಸದ ಪೆಟ್ಟು ಡೋಲುದ ಕೋಲುದ ಪೆಟ್ಟು ನುಪುರ ಅಂಚಾದು
ಜೀಟಿಗೆನು ಮೋನೆಗೆ ದೀದು ರಾವಣನ ಮೀಸೆನು ಪೊತ್ತಾವೆ ಐದು ಬಕ್ಕ ರಾವಣಗಳ ಬೆಚ್ಚಾಪನು ರಾವಣ ಪಾತಿರುವೆ ಹನುಮಂತೆ ವನ್ಪೆ ರಾಮದೇವರನ್ನು ಲೊತ್ತೊಂದು ಅರ್ಪೆ ಲೊತ್ತೊಂದು ಬತ್ತದ ತಂಕದಾದ ಒಂದು ತೋಜಾವೆ ಅಂತ ಬರ ಈ ಲೊತ್ತೊಂದು ಬಲ ರಾಮನ ಲೊತ್ತೊಂದು ಬಲ ನಿಕ್ಲೇನು ರಡ್ಡಿ ಜನಲ್ಲ ಯಾನು ಪೊಯ್ಯಡ್ ಕಂಪು ಎಂದು ರಾವಣೆ ಪನ್ಪೆ ರಾವಣಗಳ ಮೀಸೆ ಪುತ್ತಿದಿನ ಸೂತ ಅರ್ಲು ತಡೆಯರಾಪುಜಿ ಆ ಅಲ್ತೆ ಬೆರಿಬಾರ್ದು ಪೋಪೆ ಐದು ಬಕ್ಕ ಹನುಮಂತೆ ಸೀತಾದೇವಿಗೆ ಸಮಾಧಾನ ಮಲ್ಪೆ ಇರು ದಾಲ ಪೋಡೆಚ್ಚಿ ರಾಮದೇವರನ ಒಟ್ಟಿಗೆ ಎಂಕುಲು ಪೂರ ಒಗ್ಗಟ್ಟಾದ ಇಡೆಗೆ ಬರ್ಪ ಅಂಚೆನೆ ವಿಭೀಷಣಗೆ ಪನೊಂದು ಸರಮಾದೇವಿಡ ಪನೊಂದು ಹನುಮಂತೆ ಕಡಲ ಬರಿಕೆ ಬತ್ತದು ಐದು ಬಕ್ಕ ರಾಮದೇವರ ನಡೆಗೆ ಬತ್ತದು ಉಂಗಿಲೊನು ರಾಮನ ಕೈಗೆ ರಡ್ಡೆ ಕೈಯೊಟ್ಟು ಬದದಿ ಕೊರಿಯೇಗೆ ಉಂಗಿಲೊನು ರಾಮನ ಕೈಡೆ ರಡ್ಡಿಗೆಯೊಟ್ಟು ಬದದಿ ಕೊರಿಯೇಗೆ ರಾಮನ ಕೈಯೊಟ್ಟು ಪತದೆ ಗುರಿಗೆ ಕೈ ಮುಗಿದ ಕುಳ್ಳೊಂಡೆ ಕೈ ಮುಗಿದು ಕುಳ್ಳೊಂಡೆ ಮುಗುರು ತಲಿಗೆಡ ರಾಮೆ ಮುಗುರು ತೊಲಿಗೆಡ ರಾಮೆ ಉಂಗಿಲನು ತೂದು ಉಂಗಿಲನು ತೂದು ಆ ಹನುಮಂತೆ ಕಡಲು ದಾಂಟದು ಈಮೇಕೆ ಬತ್ತದು ಕಿಷ್ಕಿಂದೆನು ಪೊಗ್ಗುವೆ ನಮ್ಮ ರಾಮಾಯಣರು ಸೀತಾನ್ವೇಷಣೆ ಮಲ್ಪು ನೆಂಚ ಜಾಂಬವೆ ನೀಳ ನಲೆ ಮೊಕಲು ಪೂರ ಸೇರಂದು ಪೋದು ಕಡಲ ಬರಿಟುಂತುನಗ ಒರಿಯರಿ ಅಂಚಿಗೆ ಲಾಗೆ ರಾವಂದೆ 30 ಜನ 40 ಜನ ಅಂದ ಲಾಗೆ ರಾವಂದೆ ಜಾಂಬವಂತೆಯರ ಹನುಮಂತಗ ಬಂದು ನಿನ್ನ ಶಕ್ತಿ ಮಲ್ಲ ಏ ಲಾಗಿಲ ಅಂಚಿಗು ಪಂದು 12 ಹನುಮಂತೆ ಸಾಗರೋಲ್ಲಂಘನ ಮಲ್ಪಿ ಆಂಡ ಮೂಲು ಹನುಮಂತೆ ಒರಿಯೇ ಆಯನ ಚಾತುರ್ಪುಡು ಪೋದು ಸೀತಾದೇವಿನ ನಾರ್ದು ಪತ್ತದು ಅವಳು ಪಚ್ಚೆ ಕಲ್ಲದ ಉಂಗಿಲನು ಕೊರ್ದು ಸೀತಾದೇವಿ ಕೊರ್ನಂಚಿನ ನೀಲದ ಉಂಗಿಲನು ಪತ್ತೊಂದು ಬತ್ತು ತನ್ನ ಕುಂಟುಡು ಗಂಟು ಕಟ್ಟದು ಜಾಗೃತೆಡು ಪತ್ತೊಂದು ಬತ್ತದು ರಾಮದೇವರೆಗೂ ಕೊರ್ಪೆ ಸೀತಾದೇವಿನ ಕಷ್ಟದಾದ ಅಂದು ಹನುಮಂತೆ ಪನ್ಪೆ ಅಂಚೆನೆ ಐದು ಬಕ್ಕ ರಾವಣೆ ಬತ್ತು ಮಲ್ತಿನಂಚಿನ ಸಂಗತಿ ದಾದವು ಅವಲ ಪನ್ಪೆ ರಾವಣನ ಮೀಸೆ ಪೊತ್ತಾಯಿನಂಚಿನ ಸಂಗತಿ ಅವೆಲ್ಲ ಪನ್ಪೆ ನಿಜ ಅದು ನಮ್ಮ ಸ್ವರ್ಣಲಂಕೆ ಎಂದು ಪನ್ಪ ಈ ಹನುಮಂತನ ಬೀಲೋಗು ರಾವಣೆ ಸೂಕೊರಿ ಬಕ್ಕ ಅವಳು ಹನುಮಂತೆ ಪೂರ ಮಾಡಿನ ಪೂರ ಪೊತ್ತಾದ ಪಾಡುವೆ ಐಟು ವಿಭೀಷಣನ ಮಾಡಿನು ಅತಿಕಾಯನ ಮಾಡಿ ಇಂಚ ದೈವ ಭಕ್ತರ ನಕಲನ ಮಾಡಿನು ಪೂರ ಬುರ್ದು ಬಾಕಿದೇನು ಪೂರ ಪೊತ್ತಾಡ್ಬೋದು ಅಂಚ ಇಡೀ ಲಂಕೆನೆ ಪೊತುದು ಅವು ಸ್ವರ್ಣಲಂಕೆ ಆಂಡ್ ಪನ್ಪಿನ ಪಂಡ ತೂತ ಬಣ್ಣ ಉಪ್ಪು ನಾವು ಬಂಗಾರದವು ಅಂಚ ಬಂಗಾರದ ಬಣ್ಣ ಏರ್ನಂಚಿನ ಆ ಲಂಕೆಗೆ ಸ್ವರ್ಣಲಂಕೆ ಪನ್ಪಿನ ಪುದರ ಬರ್ತೇನೆ ಮೂಲು ಆ ರೀತಿ ಮೂಲು ರಾವಣಗೆ ಸರಿಯಾದ ಶಾಸ್ತಿನ ಮಲ್ತದು ಹನುಮಂತೆ ಬತ್ತದು ಆ ಸೀತಾದೇವಿ ಕೊರ್ನಂಚಿನ ನೀಲದ ಉಂಗಿಲನು ಕೊರ್ನಗ ರಾಮದೇವರಿಗೆ ಐಸರ ಆಪು ಸೀತಾದೇವಿ ಎಡ್ಡೆಡು ಉಳ್ಳೇರ್ ಪನ್ಪಿನಂಚಿನ ವಿಚಾರನು ತೆರೆದು ನನ ಸೀತಾದೇವಿನ ಕನಪಿನಿ ಎಂಚ ಕನಪಿನ ಹಿಡಿದು ದುಂಬು ರಾವಣೆ ಬಕ್ಕ ಆಯನ ಒಟ್ಟಿಗೆ ಸೇರ್ದಿನ ಆ ರಕ್ಕಸೆರನು ಕೆರ್ದು ಗೆಲ್ಪುನು ಎಂಚ ಎಂಚಿತ್ತಿ ಯೋಚನೆನು ಮಲ್ಪುವೇರು ಈ ಸುಂದರ ಕಾಂಡ ಪನ್ಪಿನಟ್ಟು ಪುರಾಣಡು ನಮ್ಮ ಚೂಡಾಮಣಿ ಪ್ರಧಾನ ಮಲ್ಪುನ ಸಂಗತಿನ ತೆರೆಯುವ ಚೂಡಾಮಣಿ ಬಂಡ ಸೀತಾದೇವಿನ ತರೆಟಿತ್ತಿನಂಚಿನ ಆ ಬಂಗಾರು ಚೂಡಾಮಣಿ ಅವೇನು ಪ್ರಧಾನ ಮಲ್ಪುನು ಸೀತಾದೇವಿ ರಾವಣೆ ಪುಷ್ಪಕ ವಿಮಾನಡು ಕೊನಪಿನಂಚಿನ ಪೊರ್ತುಡು ರಾಮದೇವರೇನೆ ಕಳವೆಂಡೆ ದೂರ ಮಲ್ತೊಂಡೆ ನನ ಇಂಕಿ ಪದ್ದೈ ಬಂಗಾರ ದಾಯಗೆ ಬಂದವನು ದೆತ್ತು ದಕ್ಕಿನಂಚಿನ ಪೊರ್ತು ಆ ಪದ್ದೈ ಬಂಗಾರ ಪೂರ ಋಷ್ಯಮುಖ ಪರ್ವತಗೂ ಬೂರುಂಡು ಋಷ್ಯಮುಖ ಪರ್ವತಡು ಸುಗ್ರೀವೇರು ಅವೇನು ಜಾಗೃತೆಡು ದೀದುಪ್ಪೇರು ರಾಮಗ ಒಪ್ಪಿಸಾವನಂಚಿನ ವಿಚಾರ ಉಂಟು ಐದು ಬಕ್ಕ ತರೆತೊಂಜಿ ಚೂಡಾಮಣಿ ಶೀರ್ಷಮಣಿ ಅವು ಒರಿದುಪ್ಪುನು ಅವನೇ ರಾಮಗ ದೇವರಿಗೆ ಕೊರ್ಪಿನಂಚಿನ ಸಂಗತಿ
ಮೂಲು ಮಂದಾರದಾರು ಒಂಜಿ ರಾಮದೇವರು ಪಚ್ಚದ ಉಂಗಿಲ ಕೊರ್ಪಿನಿ ಬಕ್ಕೊಂಜಿ ಮೇಟು ನೀಲದ ಉಂಗಿಲ ಕೊರ್ಪಿನಿ ಇಡೆಗು ಈ ಸುಂದರ ಕಾಂಡದ ಪೊರ್ಲುದ ಕತೆ ಮುಗಿತಲಾಪನು ಇಡೀ ಮಂದಾರ ರಾಮಾಯಣದ ಒಂದು ಕಾವ್ಯ ಭಾಗನು ಬಂಧುಲೆಗೆಲ್ಲ ತೆರೆದುಂಡು ಮಲ್ಲ ಕೃಷಿಗೆ ಅತ್ತಂದ ಹಲವಾರು ಕೃಷಿ ವಿಚಾರನೆಡು ಕೆಲವಾರು ಕೃಷಿ ವಿಚಾರಡೆ ಪದವಿ ಪಡೆಯುತ್ತಾರೆ ಅತ್ತಂದ ಕೆಲವಾರು ಸಂಘ ಸಂಸ್ಥೆಲೆಡು ಈ ರಾಮಾಯಣಲ ಎಂಕ್ಲಿ ಭಾರಿ ಅಗತ್ಯ ಎಂಕಲ್ನ ಜೀವನೋಡ್ಲ ಅವನೇನು ತೆರೀನಕಲ್ ಹಲವಾರು ಎಂಕಲ್ನವಳ ತುಳು ಕೂಟೋಡು ಭಾರಿ ಮಲ್ಲ ಬೇಲೆ ಮಲ್ದನಾರು ಅವತ್ತಂದೆ ಕರಿನ ಭಾರತೀಯ ತುಳು ಮಲ್ಲ ಒಕ್ಕೂಟೋಡು ಎಡು ಇನ್ಯಾರೇನು ಬರ್ರ ಬಂತ ಆರು ಈತ ಪ್ರಾಯದಾರಂದ ಅಂಡ್ಲ ನಡಪರ ಪಾಪ ಕಷ್ಟಾಪ್ನಾರೆ ಅಂಡ್ಲ ಆರು ಕುಡ್ಲಡ್ದು ಇಡಮುಟ್ಟ ಬರ್ತದು ಇನ್ನೇನು ನಮ್ಮನ ಎಲ್ಲಿಯ ಕಜ್ಜಂದ ಅಂಡ ಮಲ್ಲ ವ್ಯಕ್ತಿ ಆದ ನಮ್ಮನೊಟ್ಟಿಗೆ ಪಾಲ್ಪಡುತ್ತೇರು ಅಂಜಿನ ದಾಮೋದರನೇ ಸರ್ಗರೆಲ್ಲ ಯಾನು ನಿಕಲ್ನ ಮಾಂತೆ ಉರಿ ಇತ್ತಂಡ ಎಂಗಲ್ನ ಅಶೋಕಣ್ಣೆ ಅರೆಗಲ ಎಂಗಲ್ನ ಮಂದಾರ ಎಲ್ಲಿಯ ಕಜ್ಜೋಡು ಮಲ್ಲ ಬಿನ್ಯಾದ ಎಂಗಲ್ಡಪ್ಪ ಉಳ್ಳರು ಇರೆಗಲ ಎಂಗಲ್ನ ಮಾಂತೆರ್ನ ಪರವಾದ ಭರವಸೆದ ಗಡ್ದದ ಎದ್ಕೊನುವ ಅಂಚನೆ ಬೈದನ ಮಾ ಪೊಲಿಪುಂಡು ಎಂಚ ಪೊಲಬುಂಡು ಅದು ಮನುಷ್ಯ ಜನ್ಮೋಡು ಬತ್ತದು ಬತ್ತನಾರತ್ತು ಮನುಷ್ಯ ಜನ್ಮೋಡು ಬದುಕದು ಆರು ದೈವತ್ತಗೇರ್ನ ವ್ಯಕ್ತಿ ಎಂದದು ಅಂಡ್ ಮಂದಾರ ಕೇಶಭಟ್ರು ರಾಮನ ವರ್ಣಿಸೋಣ ಖಂಡಿತವಾದಲ್ಲ ಒಂಜಿ ನರಮನಿ ಬೇಲೆ ಬೆಂದಂಡ ಅತಿ ಸಮಾಜಗ ಬೋಡದ ಬೆಂದಂಡ ಖಂಡಿತವಾದ್ಲ ಅಕ್ಕಲು ನನದೊಂಬಗು ಇನಿತ್ತ ಸುಗಿಪು ದುನಿಪು ಮಾಲ್ತಿನಂಚಿನ ದಿನಕರ್ ಎಸ್ ಪಚ್ಚನಾಡಿ ಶಿವಪ್ರಸಾದ್ ಎಡಪದವ್ ಶಾಲಿನಿ ಹೆಬ್ಬರ್ ಮುಕ್ಲೇನ್ಲ ನೆಂಪುದ ಕಾಣಿಕೆ ಕೊರದು ಮಾನದಿಗೆ ಮಲ್ಪಟ್ಟು ಪಂಡದು ಭಿನ್ನೈತೋನ್ವ ಇರೊಂಜಿ ಮೆರೆಗೆ ಒಂಜಿ ಸಾಲ್ ಪಡ್ಲು ಪಡ್ಲು ನನದೊಂಬಗು ಮಂದಾರ ಸಮ್ಮಾನ ಮಾಂತಿನಂಚಿನ ಮೂಡುಬಿದ್ರದ ಅಭಿವೃದ್ಧಿದ ಹರಿಕಾರ್ಯ ಐನಂಚಿತಿನ ಅಭಯಚಂದ್ರ ಜೈನಂಬೇರು ಉದಿಪನದ ಪಾತೆರಡು ಬಣ್ಣದ ಭಿನ್ನೈತನು
ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ಧವಳತ್ರಯ ಜೈನ ಕಾಶಿ ಟ್ರಸ್ಟ್ ಬೆದ್ರ ತುಳುಕೂಟ ಬೆದ್ರ ಬಕ್ಕ ಮಂದಾರ ಪ್ರತಿಷ್ಠಾನ ಮುಕಲೇನ ಒತ್ತು ಸೇರಿಗೇಡು ಜಗದ್ಗುರು ಸ್ವಸ್ತಿಶ್ರೀ ಡಾಕ್ಟರ್ ಚಾರುಕೀರ್ತಿ ಭಟ್ಟಾರಕ పండితాచార్య మహా స్వామీజీలో బెద్ర ఇమ్మెన గురుకార్గిరి ತುಳು ರಾಮಾಯಣ ಪಾರಾಯಣ ಸಪ್ತಾಹ ಕಾರ್ಯಕ್ರಮ ಏಳದೆ ಮಂದಾರ ರಾಮಾಯಣ 2022 ಈ ವಿಶೇಷ ಕಾರ್ಯಕ್ರಮ ಈ ವಿಶೇಷ ಕಾರ್ಯಕ್ರಮಗಳು ಭಾಗವಹಿಸಿನ ಜಿನ್ನ ಪೂಜ್ಯ ಚಾರುಕೀರ್ತಿ పండితాచార్య ಮಹಾಸ್ವಾಮೀಜಿಲಿನ ಪಾದ ಕಮಲಗೂ ನಮಿಸಾವೊಂದು ಇನಿ ಈ ಮಂದಾರ ಕೇಶವ ಭಟ್ರನ ಬರೆದಿನ ಜಿನ್ನ ಕಾವ್ಯ ಮಂದಾರ ರಾಮಾಯಣ ಏಳದೆ ಮಂದಾರ ರಾಮಾಯಣ 2022 ಒಂಜಿ ಭಾಗನು ಮುಲ್ಪ ಬಾರಿ ಪೊರ್ಲುಡು ಯಕ್ಷಗಾನದ ರೀತಿಯಲ್ಲಿ ಇನಿ ಮುಲ್ಪ ತೊಜಪಾಯರಿ ಈ ಕಾರ್ಯಕ್ರಮಡು ಭಾಗವಹಿಸಿನ ಜಿನ್ನ ಪೂಜ್ಯ ಸ್ವಾಮೀಜಿಲೆ ಸಂಪತ್ ಸಾಮ್ರಾಜ್ಯರೇ ಮಿತ್ರರಾಯನ ಜಿನ್ನ ಉದ್ಯಮಿ ಅಬುಲಾಲ್ ಪುತ್ತಿಗೆರೆ ನನೂರಿ ಉದ್ಯಮಿ ಎಂಗ್ಲ 17ಮ್ಮ ಬಸ್ತಿಲೆದ ಮುಕ್ತೇಶ್ವರ ರಾಯನ ಆನಡಕ ದಿನೇಶರೇ ಇನಿ ಮುಲ್ಪ ಸನ್ಮಾನ ಪಡೆಯಿನ ತುಳುತ ಮಲ್ಲ ಒಂಜಿ ಸೇವೆ ಮಲ್ತನಾರು ದಾಮೋದರ ನಿಸರ್ಗೆರೆ ಯಕ್ಷಗಾನ ಕಲಾವಿದರೆ ಎನ್ನ ಬಾರಿ ಮೋಕೆದ ಅಶೋಕ್ ಶೆಟ್ಟಿ ಸರಪಾಡಿಯರೆ ಅವೇ ರೀತಿ ಇನಿ ಸುಂದರಾಕಾಂಡದ ನಮಕು ಒಂಜಿ ನೆನಪುನು ಮಲ್ತುಕೊರ್ನಂಚಿನ ಶಿವಪ್ರಸಾದ್ ಎಡಪುರವರೆ ಶಾಲಿನಿ ಹೆಬ್ಬಾರ್ರೆ ಡಾಕ್ಟರ್ ದಿನಕರ್ ಎಸ್ ಪಚ್ಚನಾಡಿಯರೆ ತುಳುಕೂಟದ ಮಾತ ಅಭಿಮಾನಿ ಬಂಧುಲೆ ಇನಿ ಮಂದಾರ ಕೇಶವ ಭಟ್ರೆ ರಾಮಾಯಣನು ತುಳುಟು ಬಕ ಕನ್ನಡಡು ಬರೆದು ಈ ತುಳುನಾಡಿಗೆ ಮಲ್ಲ ಸೇವೆ ಮಲ್ದೆ ಎಂಕಿಲ ಆರನೇ ತೂದು ಆರಡ ಪಾತಿರ್ನಂಚಿನ ಒಂಜಿ ಅವಕಾಶ 93ನೇ ಇಸ್ವಿಡಿ ಸನ್ಮಾನ್ಯ ತುಳು ಅಕಾಡೆಮಿದ ಜನಕ್ಕೆ ಬಂಡ ನಮ್ಮನ ವೀರಪ್ಪ ಮೊಯ್ಲೇರು ತುಳು ಅಕಾಡೆಮಿನೇ ಸ್ಥಾಪನೆ ಮಲ್ತದೆ ತುಳು ಭಾಷೆನೇನಿ ಮೆರವಿಲಕ ಮಲ್ದನಾರೆ ಬೆದ್ರದ ಮಣ್ಣದ ಮಗೆ ಸನ್ಮಾನ್ಯ ವೀರಪ್ಪ ಮೊಯ್ಲೇರು ವೀರಪ್ಪ ಮೊಯ್ಲೇರ ರಾಮಾಯಣ ದರ್ಶನಂ ಪನ್ಪುನಂಜಿನ ಮಹಾಕಾವ್ಯನು ಅರ್ಪಣೆ ಮಲ್ದನಾರು ಆರೆ ಒಂಜಿ ದಿನ ಹಿಂಗೆ ರಾತ್ರಿ ಫೋನ್ ಮಲ್ತೀರಿ ಮುಖ್ಯಮಂತ್ರಿ ಆದಿಪ್ಪನಾಗ ಅಬೇರೆ ಮಂದಾರ ಕೇಶವ ಭಟ್ರೆ ಇನಿ ಆರೋಗ್ಯ ಸ್ಥಿತಿ ಸರಿ ಇದ್ಯಾರನ ಅಂಜ ಪತ್ರಿಕೆಡಿ ಏನು ಓದಿದೆ ಈ ಕೂಡಲೇ ಆರನ್ನ ಇಲ್ಲಡಬಹುದು ಆರೇನು ವಿಚಾರಿಸಾದು ಹೆಂಗೆ ಪನೋಡು ಬಂಡದೆ ಹೆಂಗೆ ಟೆಲಿಫೋನ್ ಟ್ರಂಕ್ ಕಾಲ್ ಫೋನ್ ಮಲ್ತದೆ ಅಪ್ಪಾಗ ಇತ್ತದಲ್ಲಕ್ಕೆ ಮೊಬೈಲ್ ಇತ್ತೀವಿ ಟ್ರಂಕ್ ಕಾಲ್ ರಾತ್ರಿ 16 ಗಂಟೆ ರಾತ್ರಿ ಫೋನ್ ಮಲ್ತು ಪಂಡೇರು ಯಾನೆ ಮನದಾನಿ ಎಂಗಲ ಮಿತ್ರನ ಉದಯವಾಣಿದ ಮನೋಹರ್ ಪ್ರಸಾದ್ ಆರೆಲ್ಲ ಎಲ್ಲ ಕೈತಲಿತ ಕುಡ್ಲಡೆ ಕಂಗನಾಡಿಡಿ ಮನೋಹರ್ ಪ್ರಸಾದರಿಗೆ ಫೋನ್ ಮಲ್ಪನಾಗ ಕಾಂಡ ಬಂದಿರಿ ಎಲ್ಲ ಒಟ್ಟು ಪೋಯ ಬೇರೆ ಯಾನೆ ಬರ್ಪೆ ಕೇಶವ ಭಟ್ರನ ಇಲ್ಲಿಲ್ಲ ತೂಯ್ಲಕ್ಕ ಹಾಕೊಂಡು ಆರೇನು ವಿಚಾರಿಸಲಕ್ಕ ಹಾಕೊಂಡು ಏನಡ ಪಂಡಿರಿ ಮನದಾನಿ ಯಾನ್ಲ ಮನೋಹರ್ ಪ್ರಸಾದ್ಲ ಇಲ್ಲಡೆ ಪೋನಾಗ ಆರೆ ಇಲ್ಲಲೇ ಇತ್ತೇರಿ ಆಂಡವ ಪಾತೆರ್ ರಾವೊಂದಿತ್ತಿ ಆನ ಸ್ವರ ಓದಿತ್ತಿಂಡು ಮಹಾಮಾರಿ
ಕ್ಯಾನ್ಸರ್ ರೋಗದ್ದು ಆರು ತೊಂದರೆ ಅನುಭವಿಸ ಹೊಂದಿತ್ತೀರಿ ಅಪ್ಪಾಗ ಅವ್ರನ್ನ ಶುಶ್ರೂಷಿಸಲಾದ ಒಂದು ಇಲ್ಲಿಯ 10,000 ರೂಪಾಯಿದ ಸಹಾಯ ಮಲ್ತ ಬಕ್ಕ ವೀರಪ್ಪ ಮೊಯ್ಲರು ಇದನ್ನು ಕೇಂದ್ರಲ್ಲ ಆಡ ಪಂಡೆ ಐದು ಬಕ್ಕ ವೀರಪ್ಪ ಮೊಯ್ಲರಿಗೆ ಆ ಮಾಹಿತಿನೇ ಬೆಂಗಳೂರು ಪೋಯಿನ ಕುರಿಯೆ ಐಕೆ ಬಂದರೆ ಮುಖ್ಯಮಂತ್ರಿ ಪರಿಹಾರ ನಿಧಿದು ಒಂಜಿ ಅವ್ರಿಗೆ ನಮ್ಮ ಸಹಾಯ ಮಲ್ಪುಗ ಪಂಪುನ ದೃಷ್ಟಿ ಡಾಕ್ಟ್ರಿನ ಸರ್ಟಿಫಿಕೇಟ್ ತಂದು ಮುಖ್ಯಮಂತ್ರಿ ಪರಿಹಾರ ನಿಧಿದು ಒಂಜಿ ಮಲ್ಲ ಚಕ್ಕನ್ಲ ಅವರಿಗೆ ಕೊರ್ಪುನಂಜಿನ ಒಂಜಿ ಮಲ್ಲ ಅವಕಾಶ ಎನ್ನ ಕೈಟ್ ಆಂಡು ಒಂಜಿ ಸಂತೋಷ ದಾಯ ಬಂಡ ಒಂಜಿ ಕವಿಗೆ ಒಂಜಿ ಮಲ್ಲ ರಾಮಾಯಣದ ಕೃತ್ಯನು ಈ ತುಳುನಾಡಿಗೆ ಕೊರ್ನಂಜಿನ ಮಂದಾರ ಕೇಶವ ಭಟ್ರಿಗೆ ಆರೋಗ್ಯಗೂ ಒಂಜಿ ಮಲ್ಲ ಸೇವೆ ಮಲ್ಪನಂಚಿನ ಅವಕಾಶ ಎನ್ನ ಬದುಕಿಡು ಬೈದಿನ ಬಂಪನ ನೆನಪು ಮಲ್ತೊಂದು ಅಲ್ಪ ಕುಡುಪದ ಕೈತಲಾರು ಇಲ್ಲಿ ಇತ್ತು ಕುಡುಪದ ಎದುರದ ಬಾಗಡು ಗುಡ್ಡೆಡೆ ಯಾರನ್ನ ಇಲ್ಲಿತ್ತಿಂಡು 2 ವರ್ಷದ ತುಂಬು ಪಚ್ಚನಾಡಿದ ಆ ತ್ಯಾಜ್ಯ ಜರಿದು ಬೂರ್ನಂಚಿನ ಸಂದರ್ಭಡು ಅವ್ರನ್ನ ಇಲ್ಲಕ್ಕಿಲ್ಲ ಡ್ಯಾಮೇಜ್ ಆಪನಂಚಿನ ವ್ಯವಸ್ಥೆ ಆಂಡ್ ಸರಕಾರ ಐಕೆ ಸೂಕ್ತವಾಯಿನಂಚಿನ ಬೇರೆ ಬೇರೆ ಅಪಗದ ಮಂಗಳೂರದ ಜಿಲ್ಲಾಧಿಕಾರಿ ಐಕೆ ಸಹಾಯ ಮಲ್ದೇರು ಇನಿ ಅಕ್ಲ ಕುಟುಂಬ ಅಲ್ಪ ಬೇರೆ ಶಕ್ತಿನಗರ ಇತ್ತೆ ಶಕ್ತಿನಗರ ವಾಸವಾದ ಅನ್ನ ಮಗಳು ಇನಿ ನಮ್ಮನ ವೇದಿಕೆಡುಳ್ಳರು ಅನ್ನ ಪುಳ್ಳಿ ಬೆದ್ರಡೆ ಎಂಗ್ಲ ಪತ್ರಿಕೋದ್ಯಮಡು ಸೇವೆ ಮಲ್ತೊಂದಿತ್ತಾರೆ ಅಪಗ ಎಲ್ಲ ಆರು ಏನಡ ಪಣ್ಣದಿತ್ತಾರೆ ಮಂದಾರದ ಅನ್ನ ಏನು ಪುಳ್ಳಿ ಪನ್ಪುನ ಏನಡ ಪಣ್ಣದಿತ್ತಾರೆ ಅಂಚಾದು ಈ ಮಲ್ಲ ಇಲ್ಲಿಯ ವಿಷಯತ್ತೆ ವರ್ಷಾನುಗಟ್ಟಲೆ ಬೋಡು ಒಂಜಿ ತುಳುಟು ರಾಮಾಯಣದ ಬರೆವಡುಂದಾಂಡ ಅವೇ ರೀತಿ ಕನ್ನಡಡು ಕೂಡ ಐನು ತರ್ಜುಮೆ ಮಲ್ಪೋಡುಂಡ ಅರ್ನ ಅರ್ಧ ಬದುಕು ಆ ಕಾವ್ಯ ರಚನೆಡೆ ಆರು ಐನು ಮಲ್ದೇರು ಪನ್ಪುನೈನ್ ಯಾನು ಮೂಲು ಪಂಡ್ರ ಇಚ್ಚಿ ಸಾಬೆ ಕವಿಕಿಲ್ನ ಬರಹಗಾರನ ಕಷ್ಟ ನಮಗೂ ಗೊತ್ತಾಪುಜಿ ದಾಯ ಬಂಡ 10 ಸರ್ತಿ ಅಕಲ ಐನು ಓದೋಡಾಪುಂಡು ಅಟ್ ಏತ ತಪ್ಪುಲೈಪುಂಡು ದಾಮೋದರ ನಿಸರ್ಗರಿಗೆ ಇಂಥ ಬಹುರ ಅನುಭವ ಉಂಟು ಅರಂಜಿ ತುಳುನಾಡದ ಮಲ್ಲ ಪೆರ್ಮೆದ ಅಂಜಿನ ಒಂಜಿ ಬರಹಗಾರಲ ಒಂಜಿ ಮಲ್ಲ ಪ್ರಸಿದ್ಧಿದ ವ್ಯಕ್ತಿ ಇನಿ ಆರೆಲ್ಲ ಈ ಕಾರ್ಯಕ್ರಮಡು ಮಂದಾರದಾರನ ನೆನಪು ಮಲ್ಪಂಜಿನ ಈ ಕಾರ್ಯಕ್ರಮ ಬೈದಿನ ಎಂಕ್ಲೆ ಭಾರಿ ಸಂತೋಷ ಆತನೆ ತುಳುನಾಡು ಭಾರಿ ಮಲ್ಲ ಸನ್ಮಾನ ಪಡೆದಿನಾರೆ ಎಂಗಲ್ನ ಪ್ರೀತಿದ ದಾಮೋದರ ನಿಸರ್ಗರ್ ದರಗಿರ್ತಿ ಬಲಿಪೇರು ಬಂಡೇರು ಭಾರಿ ಅಂತ ಪ್ರಾಯದಾಲ ಆತ ಜಾತೆ ಇನಿ ಆಂಡ ಆರೋಗ್ಯ ಆತ ಸರಿ ಜನ್ನ ಹಿಡ್ದ ಹತ್ರ ಅರಿಗೆ ಚೂರು ಕಷ್ಟ ಆಪುಂಡು ಆಂಡ ತುಳುತ್ತ ಬಗ್ಗೆ ಅಪಾರವಾಯಿನಂಚಿನ ಓದುದು ಆರಿ ತೆರೆಯೊಂದೇರಿ ಇನಿ ಅಂಜ ಆರೆಗ್ಲ ಮುಲ್ಪ ಸನ್ಮಾನ ಆಪನಂಚಿನ ಭಾರಿ ಸಂತೋಷದ ವಿಷಯ ಇನಿ ಅಶೋಕ್ ಶೆಟ್ರು ಎನ್ನ ಊರ್ದಾರ್ ಕೇನರ್ ನಿಕ್ಲೆ ಪೋಯಿನ ಊರು ಪೂರ ನಿನ್ನ ಊರು ಅಂದು ಎನ್ನ ಅಜ್ಜೇರಿನ ಊರು ಅಜಿಲಮಗೇರ್ದ ಕೈತಾಲ್ದಾರ ಎನ್ನ ಸರಪಾಡಿ ಅಶೋಕ್ ಶೆಟ್ರು ತಾಳಮದ್ದಳೆ ಯಕ್ಷಗಾನಡು ಮಲ್ಲ ಪುದರ್ ಇನಿ ಆರ್ಲ ಇಗ್ಲ ಸನ್ಮಾನ ಮನ್ಪಂಜಿನ ಒಂದು ಅವಕಾಶ ಎನ್ನ ಪಾಲಿಗೆ ತಿಕ್ಕದಿಂಡು ದಾಯಬಂಡ ಇನಿ ಭಾರಿ ವರ್ಷ ಬರೋದುಂಡು 1942ನೇ ಇಸ್ವಿದ ಸುರೂತ ಬೊಳ್ಳೋತ ಸಮಯಡು ಎಂಕಲ್ನ ಎನ್ನ ಅಜ್ಜೇರ್ನ ಇಲ್ಲಿ ಬೊಳ್ಳೋಡು ಪೋಯಿ ನಾವು ಎನ್ನ ಅಮ್ಮ ಏಪಲ ಅಜಿಲಮುಗೇರ್ದ ಇಲ್ಲಿ ಭಾರಿ ಮಲ್ಲ ಇಲ್ಲಿ 1 ಎಕರೆ ಜಾಗಡೆ ಇತ್ತಿನಂಚಿನ ಅಜಿಲಮುಗೇರ್ದ ಇಲ್ಲಿ ಆ ಬೊಳ್ಳೋಡು ಪೋಂಡು ಪನ್ಪುಣ ಇನ್ನು ಬೇನೆ ಏನ ಅಮ್ಮ ಏಪಲ ಪನೊಂದಿತ್ತೇರೆ ಆ ಊರುಡು ಇನಿ ಭಾರಿ ಮಲ್ಲ ಒಂಜಿ ಸಮಾಜ ಸೇವೆ ಮಲ್ತನೆ ಪರಯಾವು ಪ್ರತಿ ಒಂಜಿಟ್ಲ
ಅಜಿಲ ಮುಗಿರ್ದ ಇಲ್ಲಾಗ ಮಲ್ಲ ಪುದರಿತ್ತಿಂದ ಆ ಕಾಲೋಡು ಐತೆ ನೆನಪುಗೆ ಎನ್ನ ಅಜ್ಜೆ ಎಂಗ್ಲ ಸಿದ್ಧಗಟ್ಟಿಡೆ ಎನ್ನ ಅಜ್ಜಿನ ಜಾಗಡೆ ಅವೇ ನಮನದ ಇಲ್ಲ ಅವಡು ಬಣ್ಣದು ಸುಮಾರು 1 ಎಕರೆ ಜಾಗಡೆ ಆ ಕಣಿಯೂರದ ಇಲ್ಲಿನ ಪಸತಾದ ಕಟ್ಟಿನ ಇಲ್ಲ ದುಂಬು ಮುಳಿತ ಇಲ್ಲಿತ್ತಿನೇನು ಓಡಿಲಿ ಬಾರ್ದೆ ಇನ್ನು ಸುಸಜ್ಜಿತವಾದ ಬಾರಿ ಪೊರ್ಲುಡು ನಿರ್ಮಾಣ ದಾಲ 100 ವರ್ಷ ದುಂಬು ಮಲ್ತದೇರು ಇನಿ ಇಲ್ಲ ದಾಯ ಪಂಡ ನಮ್ಮನ್ನ ಹಿರಿಯಕ್ಕಲ್ನ ಏಪಲ ನೆನಪು ನಮಗೆ ಏಪಲ ಬೋಡು ಇನಿ ನಮ್ಮ ಆಧುನಿಕ ಜೀವನ ಇತ್ತಿಂದಲ್ಲ ನಮ್ಮನ್ನ ಹಿರಿಯಕ್ಕಲು ಏತು ಬಂಗೋಡು ಬದುಕಿದೇರಿ ಏತು ಜಾಗ್ರತೆ ಮಲ್ದೇರಿ ಬಂಪನಿ ಮೂಲ ಪಂಡ್ರ ಇಚ್ಚಿ ಸಭೆ ದಾಯ ಪಂಡ ಎನ್ನ ಅಜ್ಜಿ ಅಂತ ದರ್ಬಾರ್ದಾರ್ ಅಣ್ಣ ಎನ್ನ ಅಜ್ಜಿಯರಪ್ಪಗೆ ಪನೊಂದಿತ್ತೇರಿಗೆ ಕಣಿಯೂರು ಗುತ್ತದ ಚಂದ್ರಾವತಿ ನಿನ್ನ ಯಜಮಾನಿಗೆ ಪುರ ನಿನ್ನ ಕಷ್ಟ ಬರ್ರ ಯಾನು ಚಂದೇ ಉಲ್ಲೆ ದಾಯ ಪಂಡ ಕೈ ಕೊಯ್ದು ಬೇಲೆ ರಕ್ಲಿ ಕೈನೇ ಇಲ್ಲದ ಜಾಲಿಗೆ ಕೊರಗಲ್ಲ ಏನು ಅಜ್ಜಿಯರು ಪಿರ ಹೊಡೆದು ತಿಪ್ಪಿ ಬತ್ತೊಂದು ಆ ನನ್ನ ಬೂರು ಹೊಂದಿತ್ತೇನೆ ಒಯ್ತ ಬಾರದ ಗೊಂಚಿಲ್ನ ಜಾಗ್ರತೆ ಐನೆ ಪೆಜ್ಜಿದ ಪತನ್ ಹೋಗಿತ್ತರಿಗೆ ಅಂಚಾದ ಆ ಏತ ಕಷ್ಟದ ಜೀವನ ಎಂಗ್ಲ ಹಿರಿಯಕ್ಕಲು ಎನ್ನ ಪುಳ್ಳಿ ಪುಡಿಕೆಯರ್ಲು ಗೌರವಡು ಬದುಕೋಡು ಒಂದು ದೂರದೃಷ್ಟಿ ಅಕ್ಕಲು ತಿಂತಿದ್ದೀರಿ ಅಕ್ಕಲು ಭಾರಿ ಜಾಗ್ರತೆನೇ ಮಲ್ತನ ಅಣ್ಣ ಎಂಕಲ ಪುಳ್ಳಿಯರ್ಲೋ ಪುಡಿಕೆಯರ್ಲೋ ಸ್ವಾಭಿಮಾನದ ಬದುಕೋಡು ಒಂದು ದೃಷ್ಟಿಡೆ ಅಕ್ಕಲು ಬತ್ತನಂಜಿನ ಕಷ್ಟ ಐನ ಎಂಕ್ಲ ಏಪಲ ನೆನಪು ದೇವುಡು ಹಿರಿಯಕ್ಕಲೇನು ಭಾರಿ ಬೇಗ ಮರೆಪ ಅಕ್ಲೆ ಇಜ್ಜಪ್ಪ ಅಕ್ಲೆ ಆಸೆ ಬಿಟ್ಟಾಸೆ ಅಕ್ಲೆ ಅಂದು ಆಂಡ ಅಕ್ಕಲೆ ಇತ್ತೆ ಎನ್ನ ಬೆದ್ರದ ಇಲ್ಲಿಲ್ಲ ಇನ್ನು 15 ವರ್ಷ ಯಾ ಇಲ್ಲ ಆಗಿಲ್ಲ ಐಕ್ಲೆ ಎನ್ನ ಅಜ್ಜೆನ್ನನೆ ಮಲ್ಲ ಕೊಡುಗೆ ಅಂಚಾದೆ ಎನ್ನಕ್ಕೆ ಎನ್ನ ಜೀವನ ಎಂಗೆ ಇಲ್ಲಿ ಕಟ್ಟವರಾತಿಜಿ ಆಂಡ ಅಕ್ಕಲೆ ಪೂರ ಎಂಕ್ಲೆ ಕುಟುಂಬಕ್ಕೂ ಸಹಾಯ ಮಲ್ತನ ಹತ್ರ ಬೆದ್ರದ ಪೇಟಿಡಿನಿ ಎಂಕ್ಲೆ ಇಲ್ಲಿ ಅವರ ಸಾಧ್ಯ ಹಣ್ಣು ಪೂರ ಪನೊಂದು ಮಂದಾರದಾರನ ನೆನಪು ರಾಮಾಯಣ ದಾಯ ಬಂಡ ಭಾರತ ದೇಶಡು ಇನಿ ಹಿಂದೂ ಸಮಾಜದ ನಮ್ಮ ಮಾತೆರ್ಲ ರಾಮಾಯಣದ ಚರಿತ್ರೆ ಶ್ರೀರಾಮದೇವರನ ಬಗ್ಗೆ ಶ್ರೀರಾಮದೇವರು ಬತ್ತರಂಜಿನ ಕಷ್ಟ ಸೀತಾದೇವಿ ಬತ್ತರಂಜಿನ ಕಷ್ಟ ಇನ್ನು ಈ ಕಾವ್ಯಲದ ಮುಖಾಂತರ ಯಕ್ಷಗಾನಲದ ಮುಖಾಂತರ ನಮಗೂ ಕೇನು ನಂಚಿನ ತೂಪು ನಂಚಿನ ಮಲ್ಲ ಅವಕಾಶ ಇನಿ ಈ ಕವಿಕ್ಕಿನಕ್ಲಿಡಿದ ಹತ್ರ ಇನಿ ಕಲಾವಿದನ ಮುಖಾಂತರ ಆತನ ಪನ್ಪುನ ನೆನಪು ಮಲ್ತೊಂದು ಎನ್ನ ಪಾತ್ರ ಉಂಟಾಬೆ ಜೈ ಹಿಂದ್ ಜೈ ಕರ್ನಾಟಕ ಸೊಲ್ಮೇಲು ಅಭಯ ಚಂದ್ರ ಜೈನ ಬೇರೆಗೆ ಬೇರೆ ಮಂದಾರ ಕೇಶವ ಭಟ್ರು ಸೌಖ್ಯಜನ್ ಒಪ್ಪುನಾಗ ಆ ಸಮಯಡು ಸುಮಾರು 1 ಲಕ್ಷ ರೂಪಾಯಿ ಕೊರದು ಆರು ಧರ್ಮ ಮಲ್ತು ಆ ಒಂಜಿ ಪುಣ್ಯನು ಕಟ್ಟೊಂಡಾರು ಖಂಡಿತವಾತಿಲ್ಲ ಪಣ ಐನಿತ್ಯ ನೆನಪು ಪಲ್ಲೆ ಬೋಡೋದು ಖಂಡಿತವಾತಿಲ್ಲ ಅವೇ ಲೆಕ್ಕ ನನ್ನ ದುಂಬುಗು ನಮ್ಮ ಇನಿ ಮಾನದಿಗೆ ಭಿನ್ನರಾದ ಬತ್ತಿನಂಚಿನ ಶ್ರೀ SD ಸಂಪತ್ ಸಾಮ್ರಾಜ್ಯ ಧರ್ಮ ಸಾಮ್ರಾಜ್ಯರು ನಮಗೆ ಇಡೀ ಕರ್ನಾಟಕಕ್ಕೆ ಧರ್ಮ ಸಾಮ್ರಾಜ್ಯನೇ ಉಂಡು ಮಾಡ್ತಿದ್ದಾರೆ ನಮಗೆ ಸಂಪತ್ ಸಾಮ್ರಾಜ್ಯರು ನಮ್ಮ ಮುದ್ದು ಎದುರುಡು ರೆಡ್ಡ ಪಾತೆರಡು ಒಂದು ಕೇಂದ್ರ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಮಂಗಳೂರು ಧವಳತ್ರಯ ಜೈನ ಕಾಶಿ ಟ್ರಸ್ಟ್ ಮೂಡುಬಿದ್ರೆ ತುಳುಕೂಟ ಬೆದ್ರ ಬೊಕ್ಕ ಮಂದಾರ ಪ್ರತಿಷ್ಠಾನ ಇನಿ ಭಾರಿ ಕಾರ್ಯಕ್ರಮ ನಡತೊಂದುಂಡು ಈ ಕಾರ್ಯಕ್ರಮದ ಅತಿಥಿಲಾಯಿನ ಎಂಕ್ ಮಸ್ತ್ ತುಳು ಶಬ್ದ ಬರ್ಪುಜಿ ತುಳು ಪಂಡ ಬಳಕೆದ ಶಬ್ದ ಬರ್ಪುಂಡು ದಿನನಿತ್ಯ ಪಾತೆರ್ನ ಬಿನ್ನೇರ್ ಇನ್ನು ಬಿನ್ನೇರ್ ಆಯ್ನ ಚಿತ್ತನ ಒಕ್ಕ ನಮಕ್ ಆಶೀರ್ವಾದ ಮಲ್ಪರ ಬತ್ತನ ಚಿತ್ತನ ಪೂಜ್ಯ ಸ್ವಾಮೀಜಿಲೆಗೆ ನಮೋಸ್ತುಗಳನ್ನು ಸಲ್ಲಿಸಾವೆ ಅಂಚೆನೆ ನಮ್ಮನ ಮಾತೆರೆಗಳ ಆತ್ಮೀಯರಾಯನ ಶ್ರೀಮಾನ್ ಅಭಯ ಚಂದ್ರ ಜೈನ್ರೆ ಅವ್ರ ಮಂತ್ರಿಯಿಂದ ಪನ್ಪನ ಅಗತ್ಯ ಇಜ್ಜಿ ಆ ಮಂತ್ರಿಯಿಂದ ಅವ್ರ ಮಂತ್ರಿಯಿಂದ ಮಾತೆರೆ ಗೊತ್ತುಂಡು ಅವ್ರನ್ನ MLA ಸ್ಥಾನ ಪೋಯ್ಬಕ್ಕಲ್ಲ ಅಥವಾ ಮಂತ್ರಿ ಸ್ಥಾನ ಪೋಯ್ಬಕ್ಕಲ್ಲ ಅವ್ರ ಜನಕ್ಕನೊಟ್ಟಿಗೆ ಹಾಸು ಹೊಕ್ಕಾದು ಮಾತೆರನೊಟ್ಟುಗಳ ಇನಿಕ್ಕಲ ನಮ್ಮನೊಟ್ಟುಗುಲ್ಲೇರು ನಮ್ಮನೊಟ್ಟಿಗೂ ಸಮಾಜಗೂ ಸ್ಪಂದಿಸವನ್ನುಲ್ಲೇರು ಅಂಚೆನೆ ಐತೊಟ್ಟಿಗೂ ನಮ್ಮನ ಆತ್ಮೀಯರಾಯನ ನಮ್ಮನ 18 ಬಸ್ತಿದ ಮುಕ್ತೇಶ್ವರಾಯನ ಶ್ರೀತ ಆನಡ್ಕ ದಿನೇಶರೇ
ನಮ್ಮನ್ನ ಮೂಡುಬಿದ್ರಿದ ಮಲ್ಲ ಪ್ರತಿಷ್ಠಿತ ಸಮಾಜ ಸೇವೆ ಭಾಗ್ಯಾಯನಂಚಿನ ಶ್ರೀಮಾನ್ ಅಬುಲ್ ಅಲ್ಲರೆ ಇನ್ನು ಸನ್ಮಾನ ಪಡೆಯನಂಚಿನ ಶ್ರೀಮಾನ್ ತುಳುಗು ಸೇವೆ ಮಲ್ತನಂಚಿನ ಶ್ರೀಮಾನ್ ದಾಮೋದರ್ ನಿಸರ್ಗೆರೆ, ಶ್ರೀಮಾನ್ ನನೊರಿ ಯಕ್ಷಗಾನದ ಮಹಾನ್ ಚೇತನ ಶ್ರೀಮಾನ್ ಸರಪಾಡಿ ಅಶೋಕ್ ಶೆಟ್ರೆ, ನಮ್ಮನ ಮಂದಾರ ಕೇಶವ ಭಟ್ರನ ಮಗಲ್ ಆರ್ಲ ಮೂಲುಲ್ಲೇರು ఒక ಮಾತ ಈ ನಮ್ಮನ ಮೂಡುಬಿದ್ರಿ ತುಳುಕೂಟ ಬೆದ್ರದ ತುಳುಕೂಟ ಮಸ್ತ್ ಈ ಸಂಘಟನೆಗೆ ಅವು ದನಕೀರ್ತಿ ಬಲಿಪೆ ರಾಜಿಪರ್ಯಾವು ಚಂದ್ರಾಸ್ ದೇವಾಡಿಗೆ ರಾಜಿಪರ್ಯಾವು ಮಾತಿರಲ್ಲ ಮಸ್ತ್ ಈ ಕಾರ್ಯಕ್ರಮ ಮಲ್ಪರ ಮಸ್ತ್ ಭಂಗವಾತದೇರು. ಇನಿ ಮಂದಾರ ಕೇಶವ ಭಟ್ರನ ಬಗ್ಗೆ ವಿಮರ್ಶೆ ಮಲ್ಪನಂಚಿತನ ಯೋಗ್ಯತೆಲೆ ಎಂಕಿಜ್ಜಿ ఒక ಆತ್ಮಲ್ಲ ಅಧ್ಯಯನ ಮಲ್ದ್ರೆ ಎಲ್ಲ ಯಾನತ್ತು ಆಂಡ ಇನ್ನು ತುಳುಟ್ಟು ಒಂಜಿ ರಾಮಾಯಣ ಬೆರೆತನ ಯಾನ್ ಸ್ವಾಮೀಜಿಲ್ಲೆಡ ಪಾತ್ರ ಹೊಂದಿತ್ತೆ. ಸ್ವಾಮೀಜಿಲು ಆರು ಮಸ್ತ್ ಓದುವೇರು. ಸ್ವಾಮೀಜಿಲು ಅವು ಆರು ಪುರಾಣ ಇಪ್ಪರೆಯವು, ಚರಿತ್ರೆ ಇಪ್ಪರೆಯವು, ಅತಂಡ ಇತ್ತದ ಆಧುನಿಕ ಸಾಹಿತ್ಯ ಇಪ್ಪರೆಯವು, ಅತಂಡ ಮಲಮಲ್ಲ ಇತ್ತದ ಶಿವರಾಮ್ ಕಾರಂತೇರವಾಡು ಆರು ಮಸ್ತ್ ಓದುದನಾರು. ಸ್ವಾಮೀಜಿಲ್ಲ ಕೇಂಡೆ ಆರು ಪಂಡೇರು ತುಳು ನಮ್ಮನ ಈ ತುಳು ಪರಿಸರಕ್ಕೆ ಸರಿಯಾದ ಶ್ರೀಮಾನ್ ನಮ್ಮನ ಮಂದಾರ ಕೇಶವ ಭಟ್ರು ಭಾರಿ ಪೊರ್ಲು ಬಂಡ ಭಾರಿ ಲಾಯ್ಕ್ ಬೆರೆತೀರಿ ದಯಪಂಡ ಆ ತುಳು ಜಗತ್ತಿಗೆ ಪೋಯ್ಲೆ ಕಾಪುಂಡು ದಯಪಂಡ ಆ ಪಾತ್ರೋಳು ಮಾತ ಆ ರೀತಿ ಮಲ್ತದೇರಂದು ನಮ್ಮನ ಪೂಜ್ಯ ಸ್ವಾಮೀಜಿಲು ಪಂಡೇರು. ಇನಿ ದಯಪಂಡ ಇನಿ ಆಧುನಿಕ ಜಗತ್ತಿರುಲ್ಲ ಇನಿ ಅಭಯಚಂದ್ರನ ಜೋಕುಲು ಆದಿಪ್ಪರಾಯೋ ಆನರ್ಕ ದಿನೇಶರ್ನ ಜೋಕುಲು ಅಂತ ನಮನ ಇನಿ ಸಮಯ ಎರೆಗ್ಲ ಸಮಯ ಬಂಡ ಮಾರ್ಕ್ ದೆಪ್ಪೊಡೊಂದು ಅಂಚಾದ ಈ ಸಾಹಿತ್ಯ ಸಂಸ್ಕೃತಿಗೆ ಪುರುಸೊತ್ತಿಜ್ಜಿ ಆಂಡ ಇನಿ ನಮ್ಮ ಗಂಟೆ ಬೊಟ್ಟೊಡೆ ದಯಬಂಡ ಇಂಚಿತನ ಕಾರ್ಯಕ್ರಮ ಆವಡೆ ಒಂತೆ ಅವು ಒಂತೆಂಡ್ಲ ಪ್ರಸಾರ ಅವಡು ಜನಕ್ಕೆ ಗೊತ್ತವಡು ನಮ್ಮ ಇಚ್ಚಪ್ಪ ಇತ್ತದ ಜನಾಂಗ ಯುವ ಜನಾಂಗ ನೆನ್ನು ತೂಪುಜೇರು ಅತನ ಇಡೀ ಸಭೆಗೆ ಬರ್ಪುಜೇರು ಉಂತವರ ಬಲ್ಲಿ ನಮನ ಕೆಲಸ ನಮ್ಮ ಮಲ್ಪೊಡೆ ಆಸಕ್ತಿ ಇತ್ತಿನಗಳು ಖಂಡಿತ ಬರ್ಪೇರು. ಇನ್ನು ಎಡ್ಡೆ ಕಾರ್ಯಕ್ರಮ ನಿಕ್ಕಲು ಮಲ್ತಿದ್ದಾರೆ. ಇನ್ನು ಮಾತ ಈ ಸಂಘಟನೆ ಮಲ್ತದ ಮಾತೆರೆಗಳ ಯಾನು ಎನ್ನ ಶುಭ ಕಾಮನಲ್ಲಿ ತೆರಪವೆ ಅಂಚನೆ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸಾದ ಎನ್ನ ಪಾತ್ರೆ ಮುಗಿಪೆ. ನಮಸ್ತೆ. ಸೊಲ್ಮೇಲು ಸಂಪತ್ ಸಾಮ್ರಾಜ್ಯ ಮೇರೆಗೆ ಮಂದಾರ ರಾಮಾಯಣ ಸುಮಾರು 300 ರಾಮಾಯಣಗಳು ತೆಗೆದನಿಗೆ ಇಡೀ ಜಗತ್ತಿಡು ಐಟ್ ಅತ್ಯಂತ ಸರಳವಾಯಿನ ರಾಮಾಯಣ ಪಂಡ ಅವು ಮಂದಾರ ರಾಮಾಯಣ ಅಂದು ಪುಗರ್ತೆ ಬಡಿತೇನೆ. ಅವತ್ತಂದೆ ಮಸ್ತ್ ಜಾತಿ ಪಂತಲ್ಲೋಡ ರಾಮಾಯಣ ಪಂಡು ತೆಂಗ್ಲ ಕೇರಳಡು ಮಾಪಿಳ್ಳ ರಾಮಾಯಣ ಅಂದು ಕೇಳದುಪ್ಪಾರು ಪಂಡ ಅವನಿಕ್ಲಿ ಯೂಟ್ಯೂಬ್ ಪಂಡಕಂಡ ಏತು ಪೊರ್ಲು ಉಂಡು ಮಾಪಿಳ್ಳ ಭಾಷೆಡು ಆ ರಾಮಾಯಣ ಏತು ಸುಗಿತೊಂದಿತ್ತೇರು ಪಂಡು ಯೂಟ್ಯೂಬ್ ಇಡು ನಿಕ್ಲು ತೂಂಡ ಗೊತ್ತಾವು ಕಂಡು ಪ್ರತಿ ಜಾತಿ ಧರ್ಮದಾಗಲಿ ರಾಮಾಯಣ ಪಾರಾಯಣ ಆಟಿ ತಿಂಗಳು ಮಲ್ತೊಂದಿತ್ತೇರು ಬಂದ್ಬಿಡಕ್ಕೆ ಮಲ್ಲ ಪುರವೇವು ಅಪ್ಪ ಅಂಚಿತ್ತಿನ ಆ ಜಾತಿ ಧರ್ಮದ ಅಂತೆ ಅಂಚಿತ್ತಿನ ರಾಮಾಯಣ ಪಾರಾಯಣ ಮಲ್ಪ ಆವಂದಿತ್ತೇನೆ ಅಪ್ಪ ಇಕ್ಕೊಂಜಿ ನಮ್ಗೆ ಮಸ್ತ್ ಮುಲ್ಲ ಮೂಡಿಬಿದ್ರೆಡು ಮಾತ ಜಾತಿ ಧರ್ಮದಕ್ಕೆಲ್ಲ ಸೇರಿದು ರಾಮಾಯಣ ಪಾರಾಯಣ ಮಲ್ತ ಅಂಚಿತ್ತಿನ ಒಂಜಿ ಇಸ್ಲಾಂ ಧರ್ಮ ಹೊಡತ್ತಿನ ಬೇರೆ ಧರ್ಮಡದು ಒಂದು ಈ ರಾಮಾಯಣಗೂ ನಮಗೆ ಸಹಕಾರ ಕೊಡ್ತೀನಿ ದಿನ ಅಬುಲ್ ಅಲ್ಲ ಸರ್ ರಡ್ಡು ಪಾತೆರ ಅಂತ ಕೇಳ ರಡ್ಡು ಪಾತೆರ ಸಮಾರಂಭದ ವೇದಿಕೆಡು ನಿತ್ತುಪುರಂಚಿನ ಗೌರವಾನ್ವಿತ ಸ್ವಾಮೀಜಿಲೆ ಮಾತ ವೇದಿಕೆಡು ಪುನಃ ಗೌರವಾನ್ವಿತ ಗಣ್ಯ ಮಿತ್ರರೇ ಅಂಚನೆ ಮಾತ ಎದುರುಕುಲ್ಲದಂಚಿನ ಯಕ್ಷಗಾನ ಪ್ರೇಮಿಲೆ ಸಭಿಕರೆ ಯಾನು ದುಂಬು ಎಲ್ಲಿ ಒಬ್ಬನಾಗ ಟಿವಿಡ್ ರಾಮಾಯಣ ತೂತಿನ ಕಂಟಿನ್ಯೂಸ್ ಎಂಗಲೆಲ್ಲಾಡು ಟಿ ವಿ ಇಜ್ಜಂದಿನ ಟೈಮ್ ಇಡ್ಲ ಬರಿತಾ ಇಲ್ಲಾಡ್ಬೋದು ಮಹಾಭಾರತ ರಾಮಾಯಣ ನಿರಂತರವಾದ ತೂಂದಿತ್ತಿನ ಐತಾರ ಟಿ ವಿಡ್ ಬಂದಾಗ ನಿರಂತರವಾದ ಅವೊಂಜಿ ಅಪಗ ಬಾತ ದಾಲ ಎಂಗಲಿಗೆ ಆ ದಿನ ಕಾರ್ಯಕ್ರಮ ಇತ್ತಜಿ ಇತ್ತನಲ್ಲ ಈಗ ಪೋವಂದೆ ಇಂದ ನೆಂಗುಲು ನಿರಂತರವಾದ ಐಟ್ ಮುಸ್ಲಿಮ್ ಕ್ರಿಶ್ಚಿಯನ್ ಹಿಂದೂ ಬಂದಿಜ್ಜಿ ಮಾತಗಳು ಸೇರ್ದೆ ಒಂಜಿ ಕೂಡ ಕುಲ್ಲುದು ತೂಂದಿತ್ತಿನಂಚಿನ ದಿನ ಇತ್ತಂದು ಅವೇನೇ ಮುಂದುವರಿದು
ಎನ್ನ ಇಲ್ಲದ ಗೇಟದಲ್ಲಿ ಮನೆ ಒಂಜಿ ಸತ್ಯನಾರಾಯಣ ದೇವರನ ಒಂಜಿ ಕಟ್ಟೆ ಉಂಡು. ಐಟ್ ಪ್ರತಿ ವರ್ಷ ಸತ್ಯನಾರಾಯಣ ಪೂಜೆಲ ಒಂಜಿ ಯಕ್ಷಗಾನ ಲಾಪುಂಡು. ಅವು ರಾತ್ರಿ ಹಿಡ್ದು ಕಾಂಡ ಮುಟ್ಟ ಅಲ್ಪ ಯಕ್ಷಗಾನ ನಡಪುಂಡು. ಯಾನ್ ರಾತ್ರಿ ಹಿಡ್ದು ಕಾಂಡ ಮುಟ್ಟಲ್ಲ ಎನ್ನ ಜಾಲ್ಡ್ ಕುಲ್ಲುದೆ ಎನ್ನ ಫ್ಯಾಮಿಲಿ ಸಮೇತ ಆ ಯಕ್ಷಗಾನನ ಕಾರ್ಯಕ್ರಮಗಳು ಪ್ರತಿ ವರ್ಷ ತಪ್ಪಂದೆ ಒಂದಿಲ್ಲ. ಆ ಕಾರ್ಯಕ್ರಮಕ್ಕೆ ಎಂಗೆಲ್ಲ ಇಲ್ಲಡ್ದೆ ಖುಷಿತ ವಿಷಯ ಬಂಡ ಕರೆಂಟ್ ನೀರು ಅಡೆ ಬೋಡ್ತಿನ ಸೌಲಭ್ಯ ಪೂರ ಎಂಗೆಲ್ಲ ಇಲ್ಲಡೆ ಪೋಪುಂಡು. ಒಂದೊಂಜಿ ಬಾರಿ ಸಂತೋಷದ ವಿಷಯ. ಎಂಕಲ ಯಕ್ಷಗಾನಗ ಉಪ್ಪು ನಾವು ನಂಟಂದು ಯಾನು ಎನ್ನುವೆ ಅಂಚ ಹೆಚ್ಚ ಯಾನು ಪಾತೆರ ಪೋಪುಜಿ ಎಂಕ ಈ ವಿಷಯಡ್ ಹೆಚ್ಚ ನಾಲೆಜ್ ಇಜ್ಜಿ ತೂದು ಗೊತ್ತುಂಡು, ರಾಮಾಯಣ ಬಗ್ಗೆ ಕೇಂದು ಗೊತ್ತುಂಡು. ಅಂಚ ಈ ಎಡ್ಡೆ ಕೆಲಸ ಶುಭವಾಡು ಪಂಡದು ಪ್ರಾರ್ಥನೆ ಮಲ್ತೊಂದು ಎನ್ನರಡು ಪಾತ್ರ ಮುಗಿಸುವ. ಸೊಲ್ಮೇಲು ಅಬು ಅಲಂಬೆರಿಗೆ ನನದುಂಬಗು ಜೈನ ಬಸದಿದ ಮುಕ್ತೇಶ್ವರ ರಾಯನಂಜತನ ಶ್ರೀ ದಿನೇಶ್ ಆನಡ್ಕಂಬೇರು ರೆಡ್ಡ ಪಾತೆರನ್ನು ಕೇಳ. ತುಳು ವರ್ಲ್ಡ್ ಮಂಗಳೂರು ದೌಳತ್ರಯ ಜೈನಕಾಸಿ ಟ್ರಸ್ಟ್ ಮೂಡುಬಿದ್ರಿ ತುಳುಕೂಟ ಬೆದ್ರ ಬಕ ಮಂದಾರ ಪ್ರತಿಷ್ಠಾನ ನೆತ್ತ ಸಹಯೋಗಡು ನಡಪುನಂಚಿನ ಈ 7ನೇ ರಾಮಾಯಣ 2022 ಈ ಒಂಜಿ ಸಮಾರಂಭಡು ಪರಮಪೂಜ್ಯ ಸ್ವಾಮೀಜಿಲಿಗೆ ನಮಸ್ತು ಮಲ್ತೊಂದು ವೇದಿಕೆ ಪುನಂಚಿನ ಮಾತಾ ಗಣ್ಯರಿಗೆಲ ಕೈ ಮುಗಿಯೊಂದು ಎದುರು ಸೇರಿದ ನಂಚಿತನ ಮಾತಾ ಈ ಒಂಜಿ 7ನೇ ರಾಮಾಯಣದ ಬಗ್ಗೆ ಕಾವ್ಯವಾಚನನು ಒಂಜಿನೇ ಅದೆಡ್ದು ಇನಿ 5ನೇ ಅದೇ ಮುಟ್ಟ ಏರು ಮಾತ ಕೇಂದರ ಅಕಲ್ ನೆತ್ತ ಉಪಯೋಗ ಎಡ್ಡೆ ಪಡೆಯೊಂದಿರು ನನ್ನಲ ರಡ್ಡಾದೆ ರಾಮಾಯಣ ನನ್ನೆಲ್ಲ ಬಾಕಿ ಉಂಡು ಐಕಲ ಮಾತೇರ್ಲ ಇಂಚನೆ ಬತ್ತದು ಈ 7ನೇ ರಾಮಾಯಣ ಪಂಡ ಎಂಚಿನ ಪನ್ಪುನ ಏನೊಂಜಿ ತೆರಿಯೊಂದು ಈ ಕಾವ್ಯವಾಚನ ಮೂಲ ಎಂಚ ನಡತನ ಅಂಚನೆ ದುಂಬು ಬಾರಿ ದುಂಬುಡು ಟಿವಿಡ್ ಧಾರಾವಾಹಿಯಾದ ರಾಮಾಯಣ ಮಹಾಭಾರತ ಎಂಚ ಬತ್ತನ ಅಂಚನೆ ನಮ್ಮನ ರಾಜೇಶ್ ಆಳ್ವೇರು ತುಳು ವರ್ಲ್ಡ್ ಒಂದೇ ತಂಜಿ ತುಳು ರಾಮಾಯಣದ ಧಾರಾವಾಹಿನೇ ಮಲ್ತೇರಂದಾಂಡ ಮಾತೆರೆಗಳ ಮಸ್ತ್ ಉಪಯೋಗವು ಅಂಚಿನ ಒಂಜಿ ಧಾರಾವಾಹಿಯಾದ ಈ ಒಂಜಿ ಮಂದಾರ ಕೇಶವ ಭಟ್ರನ ರಾಮಾಯಣ ಬರಡು ಅಂಚನೆ ಇಂಚಿನ ಒಂಜಿ ಕಾರ್ಯಕ್ರಮಗಳು ಮಾತಕೊಡಿಡ್ಲು ಎಡ್ಡೆಡ್ ನಡಪಾಡು ಬಂಡದು ದೇವರಡ ನಟ್ಟೊಂದು ಎನ್ನರೆಡ್ಡು ಪಾತೆರನ್ನು ಮುಗಿ. ನಮ್ಮ ಭಾಸ್ಕರ್ ರೈ ಕೊಕ್ಕುವಳ್ಳಿ ಬುಕ್ಕ ಪುಷ್ಕಲ್ ಕುಮಾರ್ ಐನು ಧಾರಾವಾಹಿ ಅದು ಕನ್ನಡೋಡು ಧಾರಾವಾಹಿ ಚಂದನಡು ನಿರಂತರವಾದ ಬರಂದುಂಡು ಬತ್ತೊಂದೇ ಉಂಡು. ನನದುಂಬುಗು ಕುಡ್ಲದ ತುಳುಕೂಟದ ಸ್ಥಾಪಕರಾದ ಮಂದಾರ ಕೇಶವ ಭಟ್ನ ಒಡನಡಿಯಾದ ತುಳು ಭಾಷೆಗೆ ಮಸ್ತ್ ಸಾಧನೆ ಮಲ್ತಿನಂಚಿನ ಒಂಜಿ ವ್ಯಕ್ತಿ ದಾಮೋದರ ನಿಸರ್ಗಂಬೇರಿಗೆ ಅಪ್ಪ ದಾಮೋದರ ನಿಸರ್ಗರು ಇನಿ ಮಂದಾರ ಸಮ್ಮಾನ್ ಮಲ್ತದ ಆರ್ನ ರಡ್ಡು ಒಡನಾಟದ ಪಾತೆರಡು ಬಂಡದು ಭಿನ್ನೈತನು. ದುಂಬತ್ತ ಜೈನ ಮಠದ ಸ್ವಾಮೀಜುಲ ಎಂಚಿತ್ತಿನ ಬಟ್ಟಾರ ಕೆರೆಗೆ ಆರ್ನ ಪಾದವು ಅಡ್ಡ ಬರೋದು ಅಂಚೆನೆ ನಮ್ಮ ಬಾರಿ ಪೊಲಬುದಾರ್ಲ ಒಂಜಿ ಲೆಕ್ಕಡು ಗೌರವಿತವಾದ ಎಂಕುಲು ಅಭಿಮಾನೋಡು ಅರಿಗೆ ಏಪಲ ನಮಿಸೊಂದು ಕುಂಚಿತ್ತಿನ ಅಭಯಚಂದ್ರ ಜೈನರು ಆರೆಲ್ಲ ನೆನವರಿಕೆ ಬಂತೊಂದು ಅಂಚೆನೆ ಅಶೋಕ ಶೆಟ್ರು ಯಕ್ಷಗಾನದ ಮಲ್ಲ ಕಲಾವಿದೆ ತುಳು ಸುಲಲಿತವಾದ ಆದ ನಾಲೈಡು ಆ ಜಪ್ಪುನ ಪೊರ್ಲುನು ಕೇಳಿನಾಗ ಭಾರೀ ಒಂದು ಖುಷಿ ಆವಂದಿತ್ತು. ಅವೇನಾರು ಕಾಪಾಡೊಂದು ವೈದ್ಯರಿಗೆ ಉಂಟಲ್ಲ ಅಂಚೆನೆ ನಮ್ಮ ಪದ್ನೆನ್ಮ ವಸದಿದ ಮೊಕ್ತೇಸರು ಆರೆಲ್ಲ ಅಂಚೆನೆ ಸಾಮ್ರಾಜ್ಯರು ಮೇರ್ನ ತೀರ್ಥರೂಪೇರು SD ಸಾಮ್ರಾಜ್ಯರು ಮತ್ತು ಆರು ಮಹಾಮಲ್ಲ ಸಹಕಾರಿ ಯಾಲ್ನ ಒಂಜಿ ಸಹಕಾರಿ ಅಂಚಾಯಿನ ಹತ್ರ ಆ ಸಾಮ್ರಾಜ್ಯನ ಪುದರ್ ಏಪಲ ಈ ಬಿಟ್ಟು ಕೇನೊಂದೇ ಪುಲ್ ಎಲ್ಲಿ ಹಿಡ್ದಿಂಚಲ್ಲ ಎಂಕುಲು ಕೇನೊಂದಿತ್ತಿನ
ಎಡ್ಡೆ ಧರ್ಮಿಷ್ಠೆಲ ಬಾರಿ ಒಂಜಿ ಗೌರವಯುಕ್ತ ಯೋಗ್ಯತೆ ಇತ್ತಿಂಚಿತ್ತಿನ ಗಾಂಭೀರ್ಯ ಇತ್ತಿಂಚಿತ್ತಿನ ವ್ಯಕ್ತಿತ್ವದ ವ್ಯಕ್ತಿ ಆರು ಸಮಾಜ ಸೇವೆಗೆ ಪಾಪದಕ್ಕಲಿಗೆ ಮತ್ತು ಮಸ್ತ್ ಕೊಡುಗೆ ಮಲ್ತಿದ್ದೀನಿ ನಾನು ಆರ್ನ ಸುಪುತ್ರಿಯರು ಅಂಚೆನೆ ನಮ್ಮ ಅಬುಲಾಲ್ ಮೇರೆಲ್ಲ ಭಾರತದ ಮಿತ್ತಲ ಒಂಜಿ ಅಭಿಮಾನ ಉಂಡು ರಾಮಾಯಣ ಮಿತ್ತಲ ಒಂಜಿ ಭಕ್ತಿ ಉಂಡು ಪನ್ಪಿನೇನು ವ್ಯಕ್ತ ಮಲ್ತೇರು ನಮ್ಮ ಎದುರು ಅವು ಭಾರಿ ಒಂಜಿ ಕುಸಿತ ವಿಚಾರ ಎರಡನೇ ನಮ್ಮ ಮಂದಾರ ಕೇಶವ ಭಟ್ರ ನಮ್ಮ ಮಗಳು ಎಂಕುಲು ಮಂದಾರ ಕೇಶವ ಭಟ್ರತ್ತು ಪನ್ಪಿನಾರೆ ನೇಪಲ ಉಡುಪುದ ಕೇಶವ ಭಟ್ರು ಎಂದು ಪನೊಂದಿತ್ತ ಆರು ಏಪೈ ರಾಮಾಯಣ ಬರೆಯರ ಐಟು ಬಕ್ಕ ಮಂದಾರ ಪನ್ಪಿಂಚಿತ್ತಿನವು ಆದ ನೆಕ್ಕು ಒಂಜಿ ಸೇರುಂಡು ಇನಿ ಆ ಮಂದಾರ ಬಂಡಿ ಸೀಟಿಗೆ ನೆನಪಾಪಿನಿ ಕೇಶವ ಭಟ್ರೆ ಬಟ್ ಏರ್ನೆಲ್ಲ ನೆನಪಾಪಿ ಭಾರಿ ಸರಳ ಸಜ್ಜನಿಕ ವ್ಯಕ್ತಿ ಆರು ಆರ್ನ ಒಂಜಿ ದುತ್ತೈತೋಡಾವಡು ಆರ್ನ ಒಂಜಿ ಪಾತೆರೋಡಾವಡು ಆರ್ನ ಒಂಜಿ ನಡತೆಡಾವಡು ಭಾರಿ ಒಂಜಿ ರೀತಿಡು ಆರು ಮಾತೆರೆಗಳ ಮೆಚ್ಚುಗೆ ಒಂದಿತ್ತಿನಾರು ಹಿರಿಯಕ್ಕಲತ್ತು ಹಿರಿಯಕ್ಕಲು ಪಂಡದಲ್ಲತ್ತು ಮಾತೆರೆಗಳೊಂಜಿ ಗೌರವ ಕೊಡ್ದು ಪಾತ್ರನ ಸ್ವಭಾವ ಆರ್ನ ಅಂಚಿತ್ತಿನ ಜನಕುಲು ಈ ಕಾಲೋಡು ನಮ್ಗೆ ಭಾರಿ ಅಪರೂಪ ತಿಕ್ಕೊಂಡು ಆ ಒಂಜಿ ಸ್ವಭಾವಲೇನು ನಮ್ಮ ಇತ್ತೆದ ಎಳೆ ಪೀಳಿಗೆಗೆ ಮಾತ ಕಲ್ಪಯಂದಂಡ ದುಂಬಗು ಒಂಜಿ ಎಡ್ಡೆ ರೀತಿದ ಒಂಜಿ ಪ್ರಜೆಕುಲಾದ ಬದುಕೆರ ಸಾಧ್ಯ ಉಂಡು ಇತ್ತೆ ಅವಶ್ಯಕತೆ ಎಲ್ಲ ಉಂಡು ಪ್ರಸಕ್ತ ನೆಟ್ಟು ಅವಶ್ಯಕತೆ ಎಲ್ಲ ಉಂಟು ಇನ್ನು ರಾಮಾಯಣ ಪನ್ಪಿಂಚಿತ್ತಿನ ಆರು ರಚನೆ ಮಲ್ತಿಂಚಿತ್ತಿನ ಆ ಕಾವ್ಯನು ಓದುಂಡನೆ ಗೊತ್ತಾಗ್ತದೆ ಒಂದು ಶಬ್ದೋಲು ಮಾತಾಯ್ತು ತೂನಗ ಬೇತೆ ಬೇತೆ ನಮ್ಮನೆ ತೋಜು ಉಂದಿ ಎಂಚಿನ ತುಳುಟು ಈತ್ಲ ಶಬ್ದ ಸಂಪತ್ತು ಉಂಡ ಪನ್ಪಿನ ಮಾತ್ರ ತಂದೆ ಐಟಾರು ವರ್ಣನೆ ಮಲ್ತಿಂಚಿತ್ತಿನ ಕೆಲವು ಜಾಗೆಲೇನಾದಪ್ಪು ಮರಕುಲೇನಾದಪ್ಪು ಅತ್ತಿಂದ ಈ ಪಕ್ಷಿಲೇನಾದಪ್ಪು ಅತ್ತಿಂದ ಈ ಪ್ರಾಣಿಲೇನಾದಪ್ಪು ಅವೇನು ಮಾತ ಕೆನ್ನಗ ಭಾರಿ ಖುಷಿ ಆಗ್ಬಿಡ ನನಗೆ ಓಲು ತಿಕ್ಕೊಂಡು ನಂಗೆ ಏರ್ ಪೆಜ್ಜಿದು ಬರ್ಪೇರಿ ಆ ಶಬ್ದಲೇನು ಬಕ್ಕ ಆ ಶಬ್ದ ಬತ್ತದು ವಾಕ್ಯ ಆಯ್ಸೇಟಿಗೆ ನಂಗೆ ಆ ಇತ್ತೆಯಾನು ಪಂಡಿಂಚಿತ್ತಿನ ಪಕ್ಷಿಲಾವಡು ಪ್ರಾಣಿಲಾವಡು ಅತ್ತಿಂದ ಜಾಗೆಲಾವಡು ಐತ ಮಿತ್ತು ಬಂಜಿ ಮೋಕೆ ಪ್ರೀತಿ ತನ್ನಾತಿಗೆ ಕೊಟ್ಟು ಅಂಚಿತ್ತಿನ ರೀತಿಡು ಆರು ಈ ರಾಮಾಯಣನು ಬರೆತೆರು ಪೊರ್ಲುಡೆ ಒಂದು ಆರ್ನ ಒಂಜಿ ಮರ್ಗಿಲ್ ನಾನೊಂಜಿ ಮರ್ಗಿಲಿಡು ನಮ್ಮ ತುಯ್ಯಂದ ಕೇಶವ ಭಟ್ರು ಖಾಲಿ ಕಾವ್ಯ ಬರೆತಿನತ್ತು ಆರು ಭಾಗವತೆಲ್ಲ ಅಂದು ಸಂಗೀತ ಎಡ್ಡೆ ಇತ್ತಿನ ಅರ್ಡ ಸಪುರ ಸ್ವರ ಅಂಡಲ್ಲ ಆ ಸಂಗೀತ ಬಕ್ಕ ಸಂಗೀತಕ್ಕಂತ ಸಪರದೇನೆ ಬೋಡು ಸ್ವರ ಅಂಡಲ್ಲ ಅವೇನೊಂದು ಮನದಟ್ಟಾದ ಆರು ಹಾಡೋನ ರೀತಿ ಎಂಪಾದ ನಂಗೆ ಕೇಳೊಂದು ಆಯ್ತ ಒಟ್ಟಿಗೆ ಆರು ಅರ್ಥಧಾರಿಲ್ಲ ಅಂತ ಹೆಚ್ಚಾದಾರು ಸ್ತ್ರೀ ಪಾತ್ರನೇ ತಾಳಮದ್ದೊಳ್ಳೆಡು ವಹಿಸೋದು ಆ ಪಾತ್ರಗೂ ಬೋಡಿತ್ತಿನ ಜೀವ ತುಂಬೊಂದು ಬರೊಂದಿತ್ತೆ ಅದನ್ನ ಪಾತ್ರ ಹೊಡೆದು ಆ ಐಕೆ ಜೀವ ತುಂಬೊಂದಿತ್ತಿನ ಆ ಪಾತ್ರವು ಆ ರೀತಿಡು ಅದನ್ನ ಜ್ಞಾನ ಭಂಡಾರದ್ದು ಆ ಶಬ್ದ ಪ್ರಯೋಗ ಮಲ್ತದು ನಂಗೆ ಶ್ರೋತೃಗಳಿಗೆ ಪೂರ ಇಂಪಾದಕ್ಕೆ ನಂಬಿಕೆ ಅಂಚಿತ್ತಿನ ಒಂಜಿ ವ್ಯಕ್ತಿ ಒಂದು ಮಾತ್ರ ತಂದ ಕುಡೊಂಜಿತ್ತಿನ ಆರು ಗುರುಕುಲು ಎಂಕುಲು ಲೆಪ್ಪುನಾರೇನು ಗುರುಕುಲು ಒಂದು ಆರು ಶಾಲೆಡು ಕಲ್ಪವನ ಮಾಸ್ಟರ್ ಆದಿತ್ತೇರು
ಒಂಜಿ ದೃಷ್ಟಿಡ್ ಅವಳ ಗುರುಕುಲೆ ನಾನೊಂಜಿ ದೃಷ್ಟಿಡ್ ಆರು ಕಲ್ಪವನ್ನಿತ್ತೇರು ಭಾಗವತಿಕೆಯನ್ನು ಕಲ್ಪವನ್ನಿತ್ತೇರು ಸ್ವತಃ ಎಂಕಲ್ನ ಇಲ್ಲಡೆ ಬರ್ತದೆ ಏಪಲ ಈ ಒಲಿತ ಪಜ ಕೊರಲೆ ಬಂತದ ಆ ಒಲಿತ ಪಜೆನು ಪಾಡದು ಐಟ್ ಬಕ್ಕ ಉಡತ ಕೊಂಬುದ ಒಂದು ತುಂಡು ಇತ್ತಿಂದ ಕೊರಲೆ ಅವೆಂದೆತ್ತೊಂದು ಜಾಗಟೆ ಬೊಟ್ಟುದು ತಾಳ ಪಂಡು ಕಲ್ಪವನ್ನು ಇತ್ತು ಅಪಗದ ಆ ಗುರುಕುಲಕ್ಕನ ಒಂದು ಕ್ರಮ ನಿಯಮ ಮತ್ತು ತುನಗ ಇತ್ತೆ ನಂಗೆ ಅವು ತೀರ್ತಿತ್ತು ಅಂತೂ ಅವ್ರು ಬತ್ತೇರು ಪೋಯರು ಅರೆಗ್ದಲ್ಲ ಸಂಭಾವನೆ ಕೊಡಲು ಬಂದಿತ್ತು ಅವ್ರು ಬತ್ತೆ ಸೇಟಿಗೆ ನಮ್ಮೇರು ಬಂದ್ಪೇರು ಕೇಶವ ಭಟ್ರು ಬತ್ತೇರು ಗಾಳಿದ ಗೊಣೆಡ್ದು ರಡ್ಡು ಪರ್ನದೆತ್ತದು ಅರೆ ಐಟ್ ಬಕ್ಕ ಒಂಜಿಕೊಂಡ ಪೇರು ಅವನ ಕೈತಲು ಕೊನೆ ಸೇತಿಗೆ ರಡ್ಡು ಬಡ್ಸಿ ಒಂಜೆ ಅವು ಒಂಜೆ ತಿಂತೀನಿ ಆದ್ರೆ ಮಿತ ಆಹಾರವನ್ನು ತೊಂದಿನ ವ್ಯಕ್ತಿ ಪ್ರಾರಂಭದ ದಿನಕ್ಕೂ ಅಂಚಾದಂಥ ಚುರುಕುಲ ಇತ್ತೇರು ಸಪರಾದು ಅಂಚ ಆರು ಬೇತ ಮರಗಿರಡು ಪುದರ್ ಕಂತಿನಾರು ಮಾತ್ರ ಆ ಮಾತ್ರ ಕಲ್ತಿಂಚಿತ್ತಿನ ಜ್ಞಾನೋಲಿನ ಮಾತ ಆರು ಅರ್ನಾತಿಗೆ ದೀದು ಅರ್ನಾ ಪಿರವಡೆ ಪೋಸಿದ್ದವು ಬಾಕಿದ ಕಲೆಗೆ ಉಪದೇಶ ಬಂತು ಪೋಸ್ತೀರ ಅವು ಆರ್ನ ಮಲ್ಲ ಗುಣ ಅಂಚಿತ್ತಿನ ಕೇಶವ ಭಟ್ರು ಕೊಂಚ ಸರ್ತಿ ಕುದೋಳಿ ದೇವಸ್ಥಾನಗೂ ತಾಳಮದ್ದಳೆಗೆ ಪೋನಾಗ ಎಂಕುಲು ಈ ಮದ್ದೊಳಿಯನ್ನು ಒಂಜಿ ಪುಗೇಳ್ದು ಪಾಡ್ದು ಪೋತೆ ಆರು ಇಂಚುಕೋರ್ಕೊಂಡು ಎನ್ನ ಕೈದ್ದೆ ತಂದು ಆರ್ನ ಪುಗೇಳಿಗೆ ಬೊಚ್ಚಿ ಬೊಟ್ಟು ಬಂದ ಕಡೆಗೆ ಅವೇನು ಆರೇ ಪತ್ತೊಂದೇರು ಜಾಗಟೆದ ಕೋಲು ಎಲ್ಲಾಗಾಯ್ತು ಕೊಡಿ ಪಂಚಂಕುಲು ಪತ್ತೊಂದು ದೇವಸ್ಥಾನ ಪೋದು ಅವಳು ತಾಳ ಮದ್ದೋಲಿ ಮಾತ್ರ ಮಲ್ಕೊಂದಿತ್ತ ಅಂಚ ಆ ಸರಳ ವ್ಯಕ್ತಿತ್ವದ ಕೇಶವ ಭಟ್ರು ಈತ ಬೇತ ಮರಿಗಿಲ್ಡು ಆರು ಇತ್ತೇರಿ ಅಂಚನೆ ಸೇವೆ ಮಲ್ತದೇರಿ ಮಾತ್ರ ತಂದೆ ಎಂಕಿನ ತುಳುಕೂಟಗೂ 25 ವರ್ಷದ ಒಂದು ಬೊಳ್ಳಿ ಪರ್ಬಾಪಿಂಚಿತ್ತು ಸಂದರ್ಭಗಳು ಸೊನ್ಪತ್ತ 5ನೇ ಇಸವಿಡು ಆರ್ನ ರಾಮಾಯಣನು ಒಂಜಿ ವಾರದ ಮಟ್ಟಿಗೆ ನಮ್ಮ ಅವಿನ ಸುಗಿಪೊಡು ಪಂಪಿಂಚಿತ್ತಿನ ಒಂದಾದ ಎಂಕುಲು ಆ ಬೊಳ್ಳಿ ಪರ್ವದ ಸಮಯಡು ಐಕೊಂಜಿ ಪ್ರಾಧಾನ್ಯತೆ ಕೊನೆ ವಕೀಲರು ಎಸ್ಸರ್ ಎಗಡೆ ಆರು ಉದ್ದೀಪನ ಮಲ್ತೇರಿ ಆಕೆಯರಿಗೆ ಮುಗಿತಲದ ಸಮಯಡು ಡಾಕ್ಟರ್ ವಿವೇಕಾರೈಲ ಬೊಕ್ಕ ಅಮೃತ ಸೋಮೇಶ್ವರಲ ಬರ್ತದೆ ಭಾರಿ ಯಾರಿಗೆ ಪುಗರ್ತೆ ಮಲ್ತೇರಿ ಆ ಒಂಜಿ ದಿನತ ಇಂದೇನು ಆಕಳು ಸ್ವತಃ ಬತ್ತಕ್ಕೆ ಬಿಗೊಳ್ದು ಕೇಳಿದು ಆ ಶಬ್ದ ಪ್ರಯೋಗ ಮಲ್ತಿತ್ತಿನಾರನೊಂದೇನು ಆಯ್ತಾ ವಿವರಣೆಯನ್ನು ಮಾತಕ್ಕೆಂದು ಭಾರಿ ಖುಷಿ ಆಗ್ತಾನೆ ಸಂತೋಷ ಓ ಕೇಶವ ಭಟ್ಟ ಈತ ಮಾತ ವಿದ್ವತ್ತು ಇತ್ತನ ಪಂಚೊಂಜಿ ಆಶ್ಚರ್ಯಚಕಿತವಾದ ಅದನ್ನು ಕಾತ್ಯಾಸ್ಯ ಅಂಚಾದು ಆ ಸಂದರ್ಭಡು ಕೇಶವ ಭಟ್ಟೇನು ಎಂಕುಲು ತೊಂದ ಮುಟ್ಟ ಹೋಯ್ತೊಂದ ಆಯ್ತು ದುಮ್ಮು ಎಂಕುಲು ಒಡನಾಟೋಡೆ ಇತ್ತಿನಾರು ಎನ್ನತ್ತು ಎನ್ನ ಅಮ್ಮೇರ್ನಲ್ಲ ಎನ್ನ ಪಲ ಎನ್ನ ಪಲ 24 ಯಕ್ಷಗಾನ ಪ್ರಸಂಗ ಬರತೆ ಐಕ್ಟ್ ಕೇಶವ ಭಟ್ಟನ ಪಾಲು ಜಾಸ್ತಿ ಹೋಯ್ತು ಪನ್ನೆಂಡ ಆ ತಾಳ ಬೇತೆ ಜಂಪೆ ತಾಳ ಏಕತಾಳ ಅವು ಉಂಡು ಆ ತಾಳನು ಆರು ಎಂಚ ಒಲ್ಪ ವಾ ಅಧ್ಯಾಯಗೂ ಎಂಚ ಪಾಡೋಳು ಪನ್ಪಿನ ಮಾತ ಆರು ಪಂಡುಗೊಳ್ಪಿನಾರು ಆರು ಇನಿ ಆರು ಕೇವಲ ವಿದ್ವತ್ತಿನ ತನ್ನದೇ ಜೀವಂದೆ ಬಾಕಿದ ಕೆಳಗಿನ ದಾರೆ ಎರೆದೇರು ಅಂಚಿತ್ತಿನ ಒಂದು ಮಹಾನ್ ವ್ಯಕ್ತಿನ ಪುದರ್ಡು ಇನಿ ಈ ಒಂದು ಕಾರ್ಯಕ್ರಮ ಮಲ್ತಿನ ಭಾರಿ ಒಂದು ಸುತ್ತಾಟ ದುಂಬತ್ತಯ್ಯನು ಸ್ವಾಮೀಜಿಲೆಗೆ ಸ್ವಲ್ಪ ಸಂದರ್ಭ ಆಯ್ತ ವಿಷಯಗಳು ಅಂಚೆನೆ ಈ ಮೂಜಿ 4 ಸಂಸ್ಥೆದ ಮಾತ ಪದಾಧಿಕಾರಿನ ಕೆಳಗಿಲ ಸ್ವಲ್ಪ ತಂದ ಒಂದು ಇಂಚಿತ್ತಿನ ಕಾರ್ಯ ನಿರಂತರವಾದ ನಡಪಡು ಮಾತ್ರ ತಂದ ಜೈನ ಭಟು ಈ ಒಂದು ವಾಚನ ಪ್ರವಚನಗಳು ನಿತ್ಯ ನಡತನಿಂದ ಅವು
ಖಂಡಿತವಾದ ಜ್ಞಾನ ಭಂಡಾರದಿಂದಿರ ಕಾಪುದು ಒಂದು ಪಂಡೊಂದು ಅಂಚೆನೆ ವೈದ್ಯಂಚಿತ್ತಿನ ಮಾತ ಶ್ರೋತೃನಗಳಿಗೆಲ್ಲ ಯಾನು ವಂದನೆಯನ್ನು ಸಂದಾಯ ಮಲ್ತೊಂದು ಎನ್ನ ರೆಡ್ ಪಾತ್ರೆಗೂ ಮಂದಾರ ಕೇಶ ಭಟ್ರು ಕಣ್ಣೆದುರದು ಬತ್ತು ಪೋಯಿಲೆ ಕಂಡ ಇರ್ನ ಪಾತೆರೆ ನೊಕ್ಕೇಂಡದು ನನ್ನದೊಂಬು ಸುಮಾರು ವರ್ಷಕ್ಕೂ ದುಂಬು ಎಂಕ್ಲ ಈ ಏಳದ ಮಂದರ ಮನ್ಪುನೈಕು ದುಂಬುಲ ದುಂಬು ಪಂಡೇರು ಸೊನ್ಪತ್ತ 7 ದಿನತ್ತ ಮಲ್ತೇರು ಐದು ಬುಕ್ಕ ಸಾಧಾರಣ ಒಂದು ಮಲ್ತಿನ ಒಂಜಿ ಸಾಹಸ ಮಲ್ತಿನಾರು ನಮ್ಮ ಸರಪಾಡಿ ಅಶೋಕಣ್ಣೆಂ ಅಪ್ಪ ಆರು 5 ದಿನ ಸಿದ್ಧ ಕಟ್ಟೆಡು 7 ದಿನಲ್ಲ 7 ದಿನತ್ತ ಕಾಲಲ್ಲ ಆರು ಒಂಜಿ ಏಳದ ಮಂದಾರ ರಾಮಾಯಣ ಸುಗಿಪು ದುನಿಪು ಮಲ್ತದು ಆರು ಮಂದಾರ ರಾಮಾಯಣ ಹೊಡೆದು ಬೇಲೆ ಬೆಂದಿನಾರು ಸರಪಾಡಿ ಅಶೋಕಣ್ಣ 2 ಪಾತೆರಡು ಒಂದು ಕೇಳ ಹರಿ ಓಂ. ಪರಮ ಪೂಜ್ಯ ಸ್ವಾಮೀಜಿನ ಪಾದಪದ್ಮಗೂ ಶಿರಸಾಷ್ಟಾಂಗ ಪ್ರಣಾಮ ಮಲ್ತೊಂದು ವೇದಿಕೆಡಿ ಪುಡ ಗಣ್ಯಾತಿ ಗಣ್ಯರು ಎಂಕೊಂಜಿ ಸಂತೋಷ ಆಪುಡು. ಇಡೀ ನಮ್ಮ ಜಿಲ್ಲೆಡ್ ಒಂಜಿ ರೀತಿದ ಪ್ರಕ್ಷುಬ್ಧ ಪರಿಸ್ಥಿತಿ ಉಂಡು. ಇಂಚಿನ ಪೊರ್ತುಗು ಶಾಂತಿದ ಸಂದೇಶವನ್ನು ಸಾರುಡಂಚಿನ ವೇದಿಕೆ ಉಂಡು. ಸರ್ವಧರ್ಮನ ಪ್ರೀತಿ ಮಲ್ತದೆ. ಅಹಿಂಸಾ ಪರಮೋ ಧರ್ಮ ಪನ್ಬಣ ವಿಚಾರನು ಜಗತ್ತಿಗೆ ಸಾರುಣಂಚನ ಆ ಧರ್ಮನ ಅವಲಂಬಿತವಾಯಿನಂಚನ 4-5 ಜನ ಮುಲ್ಪ ಈ ವೇದಿಕೆ ಉಳ್ಳೇರಿ. ಇಂಚಿನ ಸಂದರ್ಭ ಒಂದು ಎನ್ನ ಬದುಕಡೊಂಜಿ ಪರಮ ಪವಿತ್ರವಾದ ದಿನ ಎನ್ನಿ ಬೇನೆ. ರಾಮಾಯಣದ ಉಲ್ಲೇಖ ಬೇತೆ ಬೇತೆ ವಿಭಾಗಡು ಪಂಡೇರು. ನಮ್ಮ ಸನಾತನ ಹಿಂದೂ ಧರ್ಮಡು ರಾಮಾಯಣ ಬೊಕ್ಕ ಮಹಾಭಾರತ ಬಣ್ಬಣ 2 ಕಣ್ಣೆತ್ತಿ ಲೆಕ್ಕ. ನರಮಣಿ ಎಂಚ ಬದುಕೋಡು ಬಣ್ಬಣವು ಸಂದೇಶ ರಾಮಾಯಣೋಡುಂಡು. ಮಹಾಭಾರತೋಡ್ಲ ನಮ್ಮ ಎಂಚ ಬದುಕೋಡು ಬಣ್ಬಣ ಸಂದೇಶ ಉಂಡು. ಈ 2 ದಿವ್ಯ ಸಂದೇಶ ಕೊರ್ಪುನ ರಾಮಾಯಣ ಬೊಕ್ಕ ಮಹಾಭಾರತ. ಶ್ರೀರಾಮನ ನಡೆ ಚೆನ್ನ, ಕೃಷ್ಣನ ನುಡಿ ಚೆನ್ನ ಅಂದು ಬಂತೀರಿ. ಶ್ರೀರಾಮನ ಹುಟ್ಟುರ್ದು ನಿರ್ಯಾಣ ಮುಟ್ಟದ ಬದುಕಡಿ ತನ್ನ ಅಪ್ಪೆ ಮಗೆ ಅದಿ, ಮೆಗ್ಗೆರ್ಲಿಗೆ ಅಣ್ಣೆ ಅದಿ, ಬುಡದಿಗೆ ಕಂಡನೆ ಅದಿ, ಪ್ರಜೆಗಳಿಗೆ ಪ್ರಭು ಆದಿ, ಭಕ್ತರಿಗೆ ದೇವರಾದಿ, ಎಂಚ ನಡಪುಡ ಆದರ್ಶವಾದಿ. ಅವು ಪೂರ ಶ್ರೀರಾಮನ ಬದುಕಡಿ ನಡತು ತೋಜೆಯರು, ಅವು ಆದರ್ಶ. ಅಂಚನೆ ಭಗವಾನ್ ಶ್ರೀಕೃಷ್ಣ ಗೀತೋಪದೇಶದ ಮೂಲಕ ಇಡೀ ಜಗತ್ತಿಗೊಂಜಿ ದಿವ್ಯ ಸಂದೇಶ ಕೊರೆದು ಜನಮಾನಸಗೂ ಧಾರ್ಮಿಕತೆ ಮುಟ್ಟು ಲೆಕ್ಕ ತಟ್ಟು ಲೆಕ್ಕ ಆ ರೀತಿಯ ಸಂದೇಶ ಗೀತೋಪದೇಶದ ಮೂಲಕ ಕೊರಿಯರು. ಅಂಚಾದ ಆ 2 ಶ್ರೇಷ್ಠವಾದ ಉದಾತ್ತ ವ್ಯಕ್ತಿಲಕ್ಕೆಲ್ಲ ವಿಚಾರನು ನಮ್ಮ ಸಮಾಜ ಇನಿ ಅಳವಡಿಸೋನು. ರಾಮ ಲಕ್ಷ್ಮಣರ ಬದುಕು ರಾಮಾಯಣ ನಮ್ಮ ತೆರಡನ ಒಂಚೆ ಎಲ್ಲ ವಿಚಾರದಾದ ಬಂಡ ಮೆಗ್ಗಿ ಫಲ ಎಂಚ ಇಪ್ಪುಡು ಬಂದ್ಬಿಡಕ್ಕೆ ರಾಮಾಯಣನೇ ನಂಗೆ ಉದಾಹರಣೆ. ರಾಮಲಕ್ಷ್ಮಣರು ಎಂಚ ಮೆಗ್ಗಿ ಫಲ ಅದಿತ್ತೇರಿ, ಮೆಗ್ಗಿ ಫಲ ಎಂಚ ಇಪ್ಪರ ಬಲ್ಲಿ ಪಣಪಡಕ್ಕೆ ಪಾಂಡವರಿ ಕೌರವರಿತನ ಮಹಾಭಾರತ. ಈ 2 ಗ್ರಂಥನು ಸರಿಯಾದ ಅಧ್ಯಯನ ಮಲ್ತದಾನ ನಮ್ಮ ಬದುಕು ಎಂಚ ಬೋರ್ಡು ಬಂದ್ಬಣ ಉದಾತ್ತ ವಿಚಾರ ಸಂದೇಶಗಳು ಇಟ್ಟು ಅಡಕವಾದದ್ದು. ಇನ್ನು ಮಂದಾರ ಕೇಶವ ಭಟ್ರೆ ಬಾರಿ ಪರ್ಲದ ರಾಮಾಯಣವನ್ನು ನಂಗೆ ಕೊಡ್ತೀವಿ. ರಾಮಾಯಣ ಎಷ್ಟೋ ಜನಕ್ಕೂ ಕೊರ್ದಿಪ್ಪೇರಿ. ನಮ್ಮ ಸಮಾಜಗೂ ವಾಲ್ಮೀಕಿ ಮಹರ್ಷಿನ ಕೊರ್ತನಂಜನ ರಾಮಾಯಣನೇ ನಮ್ಮ ಪ್ರಮಾಣ ಗ್ರಂಥ ಅನ್ನು ಸ್ವೀಕಾರ ಮಾಡ್ತದ. ಅಣ್ಣ ಇನ್ನು 2ನೇ ವಾಲ್ಮೀಕಿನ ಸ್ವರೂಪಡು ನಮ್ಮ ತುಳುನಾಡಡೆ ಜನ್ಮಗೂ ಬರ್ತದೆ. ತುಳುನಾಡಿನ ಇಂಚಿನ ರಾಮಾಯಣ ಪನ್ಪುಣಂಚಿನ ಒಂಜಿ ಮಂದಾರ ರಾಮಾಯಣ ಪನ್ಪುಣ ಕಥೆನ ಕೊರ್ಪುಣ ಮೂಲಕ ನಮ್ಮ ಕೈತಲೆ ನಮ್ಮ ಇಲ್ಲ ಸುತ್ತಮುತ್ತನೆ ಐನ ವರ್ಣನೆಲು ಆತ್ತು ಪೊರ್ಲುಂಡು. ಆ ಕಟ್ಟ ಬುಣಿತ ಬೊಂಡೋದ ತಾರೈದ ಮುಳಿತ ಇಲ್ಲದ ಕೆರೆತ್ತ ತೋಡುದ ಕಪ್ಪೆ ಮೀನಿಲ್ಲ ಎತ್ತು ಪೊರ್ಲೈನ ಸುಸ್ಪಷ್ಟವಾದ ನಮ್ಮ ತುಳುನಾಡನೇ ರಾಮಾಯಣ ನಡತನ ಅಂದ ಪಣಪುಣ ರೀತಿಯ ಭಾವನೆ ಬರ್ಪುಣ ಸ್ವರೂಪಡು ಆ ರಾಮಾಯಣನು ಆತ ಪೊರ್ಲು ಮಡಿದು ನಂಗೆ ಕೊಡ್ತೀರಿ. ನರಮಾಣಿ ಪುಟ್ಟದ ಬದುಕುನೆ ಒಂಜಿ ತೈತದ ಬದುಕುನೆ ಅಂದ್ರೆ 2 ಉಂಡಿಗೆ. ಮಂದಾರ ಕೇಶವ ಭಟ್ರು
ತೈತದ ಬದುಕದಿರಾರು 100 ವರ್ಷ ಕರೀಳಿ ಇನ್ನಿಲ್ಲ ಆರ್ನ ಆ ಬದುಕಿನ ನೆನಪು ಮಲ್ತಂದು ಸಾವಿರಾರು ಜನಗಳಿಗೆ ಯಾರನ್ನ ಸಂದೇಶನು ಈ ರಾಮಾಯಣದ ಸಂದೇಶನ ಕೊರ್ಪುಣ ಮುಖಾಂತರ ಒಂದು ಜಗತ್ತಿಗೆ ಒಂದು ಮಾದರಿ ಆಪಣ ಜನ ಕೆಲಸವನ್ನು ಮಲ್ಪಣ ಈ ಚಿಂತನೆ ಸಾಮಾನ್ಯ ವ್ಯಕ್ತಿಗಳಿಗೆ ಬರಲು ಸಾಧ್ಯ ಇಜ್ಜಿ ಪರಮ ಪೂಜ್ಯ ಸ್ವಾಮೀಜಿಲು ಅರ್ನ ಬಗ್ಗೆ ಇಂಗೆ ನಿಕಟವಾಯಿನದಲ್ಲ ದಿಂಜ ಪೊಲಬುಜ್ಜಿ ಪರಿಚಯ ಇಜ್ಜಿ ಅಡ ಪತ್ರಿಕೆಯಲ್ಲಿ ಪೂರ ಓದೊಂದುಲ್ಲೆ ಭಾರ್ಯಾತ್ ಧಾರ್ಮಿಕತೆಯನ್ನು ಮೈಗೂಡಿಸೋಣಾರು ಕಲೆತ್ತ ಬಗ್ಗೆ ಅಪಾರವಾಯಿನ ಅಭಿಮಾನ ಇತ್ತು ನಾರು ಮೂಲು ಬೇತೆ ಬೇತೆ ಯಕ್ಷಗಾನ ಪ್ರದರ್ಶನ ಪೂರ ಆತನೇನು ಯಾನು ಪತ್ರಿಕೆ ಓದೊಂದುಲ್ಲೆ ಯಾನು ಮುಲ್ಪಂಜಿ ಉಲ್ಲೇಖ ಮಲ್ಪಡಾಪಡೆ ನಮ್ಮ ಅಭಯಚಂದ್ರ ಪಂಡರು ಎಲ್ಲ ಊರುಗಳ ಆರುಗಳ ಸಂಬಂಧ ಬಾರಿಬಿಟ್ಟು ಇನ್ನು ಕೊಡತ್ತೆ ಎಂಗಳಿಗೆ ಕೆಲವು ವರ್ಷದ ದುಂಬು ಈ ಒಂದು ಸಂಬಂಧನ ಎಂಗಳು ಪಾತಿರೊಂದ ಯಾನು ಮೂಲತಃ ಕೃಷಿಗೆ ಯಾನು ಜೈನರನ್ನ ಒಂದು ಒಕ್ಕೆಲ್ದೆ ಜೈನರ ಭೂಮಿಡಿ ಕೃಷಿ ಮಲ್ತೊಂದು ಬದುಕುಣ ಇಂಕೆಲ್ಲ ಪರಂಪರೆ ಅಜಲ ಮುಗಿಯರು ಬಂಡ ಅಜಿಲೇರು 5,000 ಮುಡಿ ಅರ್ಥ ಭೂಮಿ ಇತ್ತಿನಗಳು ವಾರನ ಅಭಯರ್ನ ಸಂಬಂಧ ಮುಟ್ಟ ನಿಕಟ ಸಂಬಂಧ ಅಂಚಿನ ಭೂಮಿಡಿ ಇಂಕ ಜಿನ ಧರ್ಮದ ಬಗ್ಗೆ ಇಂಕ ಅಪಾರವಾಯಿನ ಗೌರವ ಯಾನ ಅತಿಯಾದ ಅಭಿಮಾನಪೂರ್ವಕವಾದ ಆ ಜಾಗಡ್ಲೆ ಯಾನು ಪಂಡೊಂದುಲ್ಲೆ ಇಂಚಿನ ಧರ್ಮಾತ್ಮರ್ನಕಲು ಯಾರ ಗುಟ್ಟುಡ ಬಂಡಂತ ಸಲುಗೆಡ ಬಂಡೆ ನಿಕ್ಕಲು ದೇವರ ನಿಕ್ಕಲಿಗೆ ಸಂಪತ್ತು ಕೊಡ್ತೇರು ಬೋಡಾಣತ್ ದಯಬಂಡ ನಿಕ್ಕಲಿಗೆ ತಾವು ಎಂಕಲ್ ಲೆಕ್ಕ ನಕ್ಕಲಿಗೆ ಪಟ್ಟಿಲೆ ಬಂಡದೇ ಕೊಡ್ತೇನೆ ಹೊರತು ನಿಕ್ಕಲು ಮಾತ್ರ ನಾನು ಅನುಭವಿಸೋಡ್ದು 10 ಬಂಡದು ಅಭಯರಡೆ ಬಂಡೆ ಬಣ್ಣ ಒಂಜಿ ಬರ್ತಗೂ ಜೈನರ ನಕಲು ಇಡೀ ಭೂಪ್ರದೇಶ ಅಕಲ್ನ ಸ್ವಾಧೀನ ನೋಡಿತಾರೆ ಭೂಮಾಸೂದೆ ಬರ್ತದೆ ಮತ್ತು ಬೆತ್ತ ಬೆತ್ತಾಡಿ ಇನ್ನು ಯಾನ್ಲ ಭೂಮಾಲಿಕೆನೆ ದುಮ್ಮೆ ಯಾನು ಒಂಜಿ ಒಕ್ಕೆಲಾದಿತ್ತಾನೆ ಇನ್ನು ಭೂಮಾಲಿಕೆ ಅದಲ್ಲೇ ಆಡ ಈ ಧರ್ಮ ಪ್ರಜ್ಞೆ ಬಂದ್ಬಿಡವು ಒಂದು ಮಾತೆರೆಗಳ ಬರೋ ಸಾಧ್ಯತೆ ಇಜ್ಜಿ ಇಂಚಿನ ಧರ್ಮಾತ್ಮನಗಳು ಪೂರ್ಣ ತನ್ನ ಬದುಕನ್ನು ಧಾರ್ಮಿಕತೆಗೆ ಅಳವಡಿಸೋ ಒಂದು ಸಮಾಜದೊಂದು ಪರಿವರ್ತನೆ ಕೊನೋಡು ಸಮಾಜದೊಂದು ಸಂಸ್ಕಾರ ಕೊನೋಡು ಬಂದ್ಬಿಡೋ ಸದುದ್ದೇಶಡು ಇಂಚಿನ ಕೆಲಸ ಕಾರ್ಯನು ಒರಿ ಜಿನ ಧರ್ಮದ ಸ್ವಾಮೀಜಿಲು ಮಾತಾ ಧರ್ಮನ ಪ್ರೀತಿ ಮಲ್ಪಿರ ಬಂದ್ಬಿಡಿಗೆ ನಿರ್ಮಿತದ ನಿದರ್ಶನ ಬೇತೆ ಬೋಡ ಭಾರಿ ಸಂತೋಷ ನಾವು ಯಾನ ಇತ್ತಂಜಿ ಎಂಕಲ ಅಭಯರೆಗಲ ಒಂಜಿ ಸಿದ್ಧಾಂತದ ಮಿತಿ ವ್ಯತ್ಯಾಸ ಉಂಟು ಆರ್ನೊಂಜಿ ಸಿದ್ಧಾಂತ ಬೇತೆ ರಾಜಕೀಯವಾದ ಹೊಣಪೆ ಏನೊಂಜಿ ಸಿದ್ಧಾಂತ ಬೇತೆ ಅಂಚಂದು ಗೌರವಾನ್ವಿತ ವ್ಯಕ್ತಿಗೆ ಯಾರೇನು ಗೌರವದ ಸ್ಥಾನದ ಯಾನು ಗುರುತಿಸದೆ ಆ ಗೌರವನಾರೇ ಕೊರೊಂದುಲ್ಲೆ ಆರ್ಲಾತೆ ಎಂಡ ಪ್ರೀತಿನ ವ್ಯಕ್ತಪಡಿಸೋದಿಲ್ಲ ರೀ ಎಂಕೊಂಚು ಜವಾಬ್ದಾರಿ ಕೊಡ್ತೀರಿ ಈ ಜಿಲ್ಲೆಡೆ ಯಾನಿತ್ತೆ ಪ್ರಸ್ತುತ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಂಸ್ಕಾರ ಭಾರತಿ ಪಂಡ್ಬಿಡಿತ ಜಿಲ್ಲೆದ ಗೌರವ ಅಧ್ಯಕ್ಷ ಅದು ಕೆಲಸ ಮಾಡ್ತಂದುಲ್ಲೇನೆ ನಮ್ಮ ಮೂಡುಬಿದ್ರೆಗೆ ಒಂಜಿ 2 ಸರ್ತಿ ಬತ್ತೇನೆ ಮುಲ್ಪಂಜಿ ಸಮಿತಿ ರಚನೆ ಒಂದುಂಡು ಸ್ವಾಮಿಲೆ ಸಂಸ್ಕಾರ ಭಾರತದೊಂದು ಸಮಿತಿ ರಚನೆ ಒಂದುಂಡು ಒಂಜಿ 11 ಜನತವು ಸಮಿತಿ ಐನ ಮುಖಾಂತರ ನಶಿಸದು ಪೋಪಣ ಜನ ಕಲೆ ಸಾಹಿತ್ಯ ಸಂಸ್ಕೃತಿ ಒವುಂಡ ಅಕ್ಕಲಿಗೆ ವೇದಿಕೆಯನ್ನು ಕೊರೆದು ಅಕ್ಕಲಿಗೆ ಮಾನ್ಯತೆ ತಿಕ್ಕುನಂಚಿನ ಕೆಲಸವನ್ನು ಮಲ್ಪಣ ಜವಾಬ್ದಾರಿ ಆ ಸಂಸ್ಕಾರ ಭಾರತಿಗೊಂಡು ನನ್ನ ದುಂಬುಗು ಈರೆಲ್ಲ ಮಕ್ಕಳು ಸಂಪರ್ಕ ಮಲ್ಪುವೇರಿ ಆ ಹೊರತುಗು ಮಾನ್ಯ ಅಭಯಚಂದ್ರರ ಸಂಪತ್ತಿರಲ್ಲ ಅನ್ನಿರಲ್ಲ ನಿಕ್ಕಲು ಮಾತೆಲ್ಲ ಸಹಕಾರ ಕೊರಲಿ ಮೂಡುಬಿದ್ರಡೆ ಸಂಸ್ಕಾರ ಭಾರತದ ಸಮಿತಿ ರಚನೆ ಆತಲಿ ಅಸ್ತಿತ್ವಗೂ ಬತ್ತೊಂದುಂಡು ನಿಖಿಲ್ನಲ್ಲ ಸಹಕಾರವನ್ನು ಈ ಸಂದರ್ಭ ಕೇಳೋದಿಲ್ಲ ಇಡೀ ಜಿಲ್ಲಾ ವ್ಯಾಪ್ತಿದೆ ಸುಳ್ಳ್ಯಾಡ ಆತನೆ ಬಂಟ್ವಾಳ ಆತನೆ ಬೆಳ್ತಂಗಡ್ಡ ಆತನೆ ಐದು ಬೊಕ್ಕ ಮಂಗಳೂರು ಆತನೆ ಎಂಗಲ ಬಂಟ್ವಾಳ ಜಿಲ್ಲಾ ಮಟ್ಟಡು ಮೂರನೇ ಒಂಜಿ ವಿಶೇಷವಾದ ಕರಿವರ್ಷ ಮಂಗಳೂರು ಪುರಭವನಡು ಭಗತ್ ಸಿಂಗ್ನ ಕತೆ ಸ್ವಾತಂತ್ರ್ಯ ಹೋರಾಟಗಾರ ಭಗತ್ ಸಿಂಗ್ನ ಕತೆನು ಒಂಜಿ ಐತಿಹಾಸಿಕ ವ್ಯಕ್ತಿನ ಯಕ್ಷಗಾನ ರೂಪಡು ಪ್ರದರ್ಶನ ಮಾಡ್ತದೆ ಹರಿಯಾತಿ ಜನಪ್ರಿಯತೆಯನ್ನು ಪಡೇನಿ ಅದಕ್ಕೆ ಇಂಚಿಪ್ಪ ಸುಳ್ಳ್ಯಾಡ್ಲ ಅಂಡ ಈ ಕಾರ್ಯಕ್ರಮವು ಅಂಚ ನಮ್ಮ ಮೂಡುಬಿದ್ರಲ್ಲ ಅಂಚಿನ ಸಂದರ್ಭ ಇತ್ತು ನನಗೆ ಅವಕಾಶ ಉಂಡು ನಿಕ್ಕಲು ವೇದಿಕೆ ಇಪ್ಪಣಕಲು ಒಂಜಂಜಿ ಮೇಳ ಯಕ್ಷಗಾನ ಮೇಳ ನಡಪವನಂಚಿನ ತಾಕತ್ತಿತ್ತು ನಗಲ ಕಮ್ಮಿ ದಗೊಲತ್ತಿ ಪ್ರತಿ ವರಿಲ ಅವಕಾಶ ಕೊರಲಿ ಕಲಾವಿದರ ಬಣ್ಣ ಸಮಾಜದ ಆಸ್ತಿ ಕಲಾವಿದರ ಬಣ್ಣ ಯಾನು ಒರಿಯತ್ತಿ ಯಾನಂತ ಕೃಷಿಕೆಲ್ಲ ಒಂತೆ ರಾಜಕೀಯಲ್ಲ ಒಂತೆ ಕಲಾವಿದೆಲ್ಲ ಅಂಚ ಕಲಾವಿದರ ಬಣ್ಣ ಏನೇ ಸಂಕಷ್ಟಡುಲ್ಲೇರಿ ಕರಿನೊಂಜಿ 2-3 ವರ್ಷದ ಬೊಕ್ಕ ಕೊರೋನಾದ ಬೊಕ್ಕ ಕಲಾವಿದರಿ ಆರ್ಥಿಕವಾದ ದುರ್ಬಲರಾದುಲ್ಲೇರಿ
ಕಲಾವಿದೆ ಸ್ವಾಭಿಮಾನಿ ಕಲಾವಿದೆ ಬುಕ್ಕರಿಗೆ ಕೈ ಚಾಚದಿ ಯಾಚನೆ ಮಲ್ಪುಣ ಮನೋಸ್ಥಿತಿ ಆನತ್ತಿ ಜನ ಸಮಾಜ ಗುರುತಿಸದಿರಿ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಪಟ್ಲ ಸತೀಶ್ ಶೆಟ್ಟಿ ಆದಿಪು ಎನ್ನ ಬಂಟ್ವಾಳ ತಾಲೂಕು ಯಾಳೊಂಜಿ 300 ಜನ ಕಲಾವಿದರಿಗೆ ಮತ್ತೆ ಮತ್ತೆ ಕೊಡುಗೆ ದಾನಿನ ಕಲೆ ಒಟ್ಟು ಮಲ್ತದ್ದು 2 ಸರ್ತಿ ಪಡಿತರ ಕೊರ್ಪುರಂಜಿನ ವ್ಯವಸ್ಥೆಯನ್ನು ಮಲ್ತೇನೆ ಕಲಾವಿದೆ ಅದು ಎನ್ನ ಧರ್ಮ ಕರ್ತವ್ಯ ನಾನು ಮಲ್ತೆ ನಿಕ್ಕುಲ ಅಂಚಿನ ಸಂದರ್ಭ ಇತ್ತಂದ ಒಂಜಿ 4 ಜನ ಕಲಾವಿದರು ಒಂಜಿ ಧೈರ್ಯ ಕೊರ್ರಿಯರ್ನಾರು ನಿಖಿಲಕ್ಕಂದಾಗಲು ಒಂಜಿ ಧೈರ್ಯ ಕೊರ್ರಿಯರ್ನ ಕಲಾವಿದನ ಬದುಕಡಿ ನನ್ನ ತಾಯಿ ಸಾಧನೆ ಮಲ್ಪರ ಸಾಧ್ಯತೆ ಉಂಡು ಬಂದ್ಬಂಜ ವಿಚಾರ ಬಂಡೊಂದು ಯಾನ ಪರಮ ಪೂಜ್ಯ ಸ್ವಾಮೀಜಿನೆದುರು 2 ಹೆಚ್ಚ ಪಾತ್ರೆ ಅಂತ ತೋಜುಂಡು ಕ್ಷಮಾಯಾಚನೆ ಮಲ್ತೊಂದು ನನ್ನ ದುಂಬುಗು ಒಂಜಿ ಸಮಾಜಡು ಬದಲಾವಣೆ ಆವಡಿ ನಮಗೆ 6 ಗಂಟೆಗೆ ಕಾರ್ಯಕ್ರಮ ಉಂತಾಡ್ಬಂಡದ ಜಿಲ್ಲಾಡಳಿತದ ಸೂಚನೆ ಉಂಡು ಉವೇ ಒಂಜಿ ಕಾರ್ಯಕ್ರಮ ಆಪಲಕ್ಕಜ್ಜಿ ನಮ್ಮ ಕಾನೂನಿಗೂ ಬದ್ಧರಾದ ವ್ಯವಹಾರ ಮಲ್ಪಡಬಡು ಒಟ್ಟು ನಮ್ಮ ಜಿಲ್ಲೆಗೆ ಶಾಂತಿ ಆಯ್ನಾತ ಬೇಗ ಬರಡಿ ಮಾತೆಲ್ಲ ಸಹೋದರಿಯ ಭಾವನೆಯ ಬದುಕಿಗ ನಮ್ಮ ಲೈಪುನ ರಾಜಕೀಯ ಹೂ ಜಿದ್ದುಂಡ ಐದು ಮುಕ್ತಾಯ ಮಲ್ತದೆ ಮೂಲು ಉಲ್ಲೇಖ ಆಯ್ನಂಚಿನ ಶ್ರೀರಾಮನ ವಿಚಾರನು ನಮ್ಮ ಬದುಕಿಗೆ ಅಳವಡಿಸೋದು ಒಂದು ರಾಮರಾಜ್ಯ ಆವಡ ಬಂದ್ಬಂಚಿನ ಆಶಯವನ್ನು ವ್ಯಕ್ತಪಡಿಸೋದು ಇನ್ನೇ ಈ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಾರೆ ಜನ ಎನ್ನ ಆತ್ಮೀಯ ಸ್ನೇಹಿತರ ಜನ ಡಾಕ್ಟರ್ ರಾಜೇಶ್ ಆಳ್ವೇರಿ ಬೇರೆ ಬದಿಯಡ್ ಕಡೆ ಆರೆ ತೀಯರ ಎಲ್ಲ ವಾಮನ ಮೂರ್ತಿ ಭಾರಿ ಮಲ್ಲ ಸಾಧಕೆ ಆನೆ ವಿಶ್ವ ತುಳು ಸಮ್ಮೇಳನ ಉಜಿರೆಡ್ ಆಪಡ ಹೊರತುಗು ಕಾಸರಗೋಡದ ಪ್ರತಿ ಕಲಾ ವಲಯನು ಪೂರ ಒಟ್ಟು ಮಲ್ತದೆ ಅವಳು ನಾನಾ ರೀತಿಯ ಕಾರ್ಯಕ್ರಮನು ಪಾಡೊಂದು ಆ ಧರ್ಮಸ್ಥಳದ ಪರಮಪೂಜ್ಯ ಕಾವಂದೆರ್ನ ಒಂದು ಮೆಚ್ಚುಗೆನೆ ಪಡೆಯನಂಚಿನ ವ್ಯಕ್ತಿ ರಾಜೇಶ್ ಆಳ್ವೇರಿ ಇನ್ನು ಯಾರನ್ನ ತುಳುವರಡು ರಿಜಿಸ್ಟರ್ಡ್ ಮಂಗಳೂರು ಈ ಸಂಸ್ಥೆದ ಮೂಲಕ ಈ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಿದ್ದೆ ಕೈ ಜೋಡಿ ಸೈನಿಕರು ಧವಲ ತ್ರಯ ಜೈನ ಕಾಶಿ ಟ್ರಸ್ಟ್ ಮೂಡಿಬಿದ್ರೆ ತುಳುಕುಟ ಬೆದ್ರಬಕ್ಕ ಮಂದಾರ ಪ್ರತಿಷ್ಠಾನ ಮುಖ್ಯರಿಗೆ ಮಾತೆರೆಗಳ ಯಾನ ಅಭಿವಂದನೆ ಇಂಕಜಿ ಗೌರವಾರ್ಪಣೆ ಮಾಡ್ತಾರೆ ಈ ವೇದಿಕೆಡು ಸ್ವಾಮಿಲ ಕೈಟ್ ಅಭಯರ ಕೈಟ್ ಗಣ್ಯರ್ನ ಕೈಟ್ ಒಂದು ಸನ್ಮಾನದ ಹೊಂಡ ಈಗ 100 ಸನ್ಮಾನ ಆದಿಪ್ಪು ಈ ಸನ್ಮಾನ ಒಂದು ವಿಶೇಷವಾದ ಗೌರವ ದಯ ವ್ಯಕ್ತಪಡಿಸಬೇ ಬಂಡ ಸ್ವಾಮಿಲು ಕಲಾಪ್ರೇಮಿ ಇಂಚಿನ ಸ್ವಾಮಿಲಕ್ಕೂ ನಮ್ಮ ಸಮಾಜ ಇತ್ತೆರ್ದಾಂಡ ಸಮಾಜ ಬದಲಾವಣೆ ಇರೋದಿಂಜ ಸಮಯಜಿ ಕಲಾವಿದ ಒಂಜಿ ಭದ್ರತೆ ಕೊರ್ಪಣಂಚಿನ ಧೈರ್ಯ ಕೊರ್ಪಣಂಚಿನ ಸ್ವಾಮಿಲು ಆರ್ನ ಒಂಜಿ ಶ್ರೀರಕ್ಷಿತ ಇಂಗೊಂಜಿ ಸನ್ಮಾನ ಎನ್ನ ಹೊಣೆಗಾರಿಕೆ ಹೆಚ್ಚಾಂಡು ಹಿರಿಯರಾಯನಂಚಿನ ದಾಮೋದರ್ ನಿಸರ್ಗ ಎಡ್ಡೆ ಸಾಹಿತಿ ಆರು ಪಣಪಣಂಜಿ ಒಂಜೊಂಜಿ ಶಬ್ದಲ ಆರ್ನ ಅನುಭವದ ಮೂಸೆಡು ಬರ್ಪಣಂಚಿನ ವಿಚಾರ ಸಮಾಜಕ್ಕೆ ಇನಿತ ಅನಿವಾರ್ಯ ಇನಿ ಕಾಲ ಬದಲಾತನ ಪಂಡದು ಇಕಡೆ ಅಭಯರು ಪಂಡಿರಿ ನಮ್ಮ ಹಿರಿಯರೇನು ಮರತ್ತೊಂದುಲ್ಲ ಅಂದು ಅವೇ ನಮ್ಮ ಬದುಕಡೆ ಮಲ್ಲ ದುರಂತ ಹಿರಿಯರ್ನಕಲೆಲ್ಲ ನೆಪದಿ ಒಂದು ಕಿರಿಯಕಲ ಪಾತ್ರೆಗಳ ಮಾನ್ಯತೆ ಕೊರೋದು ಪೊರ್ಲುದೊಂಜಿ ಸಮಾಜ ಕಟ್ಟಿಗ ಆ ಸಮಾಜ ರಾಮರಾಜ್ಯ ಆವಡ ಬಡ್ಬಣ ಆಶೆಯನ್ನು ವ್ಯಕ್ತಪಡಿಸೋದು ಕುಡರ ಮಂದಾರ ಕೇಶವ ಭಟ್ರನ ಮಗಲಿ ಸಂಸಾರ ಪುಲ್ಲೇರಿ ಉಳ್ಳೇರಿ ಅಕ್ಕಳಿಗೆ ಆ ಭಾರ್ಯಾದ ಈ ಸನ್ಮಾನಗೂ ಈ ಸಂದರ್ಭಡು ಕೃತಜ್ಞತೆ ಸಲ್ಲಿಸೋದು ಎನ್ನ ಪಾತ್ರ ಮುಕ್ತ ಮಲ್ಪೆ ಜೈ ಹಿಂದ್. ಧರ್ಮೋ ರಕ್ಷತಿ ರಕ್ಷಿತ ಧರ್ಮನು ನಮ್ಮ ರಕ್ಷಣೆ ನಮ್ಮ ಅಳವಡಿಸೋಡು ಅತ್ತಂದೆ ಧರ್ಮನು ರಕ್ಷಣೆ ಮನ್ಪೇರು ನಮಕ್ ಪೋಪುನ ಅಗತ್ಯ ಬರ್ಪುಜಿ ಅಂಚ ಧರ್ಮನು ಏರು ಅಳವಡಿಸೋದು ಧರ್ಮದ ಸಾದಿಡ ಪೋಪೆನ ಅಟ್ಲಿಗೆ ಪೂರ ಶ್ರೇಯಸ್ಸು ಶ್ರೀರಾಮನ ಮಾರ್ಗ ತಿಕ್ಕೊಂಡು ಮನ್ ಪಾತ್ರನ ನಮ್ಮ ಸರಪಡೆ ಅಶೋಕಣ್ಣಗೆ ಸೊಲ್ಮೇಲು ಅವೆಲೆಕ ತುಳುಟ್ಟು ಪ್ರಪ್ರಥಮವಾದ ಬದಿಯಡ್ ಕಡೆ ವಿಶ್ವ ತುಳುವರಾಯನೋಡು ಪೂರ್ಣ ಪ್ರಮಾಣೋಡು ದೇವಿ ಮಹಾತ್ಮೆ ಭಾಗವತಿಗೆ ಬುಕ್ಕ ಸಂಭಾಷಣೆಡು ಪ್ರಪ್ರಥಮವಾದ ಒಂದು ತುಳು ಯಕ್ಷಗಾನ ಆಯೋಜನೆ ಮಾಡ್ತಿದ್ದಾರೆ ಅವು ನಮ್ಮ ಸರಪಡೆ ಅಶೋಕಣ್ಣಿ ಅಪ್ಪ ಇಂಕ್ಲ ಮಸ್ತ್ ಕಟೀಲು ಕ್ಷೇತ್ರೋಡು ಪೂರ ತುಳು ದೇವಿ ಮಹಾತ್ಮೆ ಒಂಜಿ ಮೇಳ ಆವಡು ಪಂಡದು ಮಸ್ತ್ ಸರ್ತಿ ಭಿನ್ನ ಪೂರ ಕೊರತ ಅವು ಖಂಡಿತ ಆ ಒಂದು ಪಂಡತಿ ಹೊರತುಡು ಒಂಜಿ ನೆನಪು ಮಲ್ತೊಂದು ಈ ಒಂಜಿ ಕ್ಷೇತ್ರದ ಪರಿಸರಡು ಒಂಜಾತ್ ಈ ಡೆಕೋರೇಷನ್ ಅಲಂಕಾರ ಮಲ್ತಿದ್ದು ಮಂಚಿನ ಒಂಜಿ ಮೂಜಿ ಜನ ಜವನಿಯರು ಉಳ್ಳೇರು ಅಕ್ಲೇನು ಒಂಜಿ ಅಟ್ಲಿಗೆ ನೆನಪುದ ಕಾಣಿಕೆ ಕೊರಡು ಪಂಡದೆ ಯಾನ ಈ ಪೊರ್ತುಡು ಭಿನ್ನ ಇತ್ತೊನ್ನೆ ಕಿರಣ್ ಕಲಾಂಜಲಿ ಕಾಸರಗೋಡು ಸಾವನ್ ಗುರುಪುರ ಅವು ಲೆಕ್ಕ ಜಗದೀಶ್ ಗುರುಪುರ ಮೆಕ್ಲೆಗೆ ಒಂಜಿ ನೆಂಪುದ ಕಾಣಿಕೆ ಕೊರದು ಮಾನದಿಗೆ ಮಲ್ಪೋಡು ಪಂಡದು ಯಾನ ಸ್ವಾಮೀಜಿಲೆಡ ಭಿನ್ನ ಇತ್ತು ನಾನು ತುಂಬ ಚೆನ್ನಾಗಿ ಮಾಡಿದ್ದೀನಿ.
ಬರ್ತೇನೆ ಫೋಟೋ ಫೋಟೋ ಬರ್ತೇನೆ ಡೆಕೋರೇಟ್ ಕರಿ 4 ವರ್ಷದಿಂದ ತುಳು ವರ್ಲ್ಡ್ ಬೇತೆ ಬೇತೆ ಸಂಘ ಸಂಘಟನೆಗಳೊಟ್ಟಿಗೆ ಈ ಏಳದೆ ಮಂದಾರಾಮಾಯಣ ಮಲ್ತೊಂದಿತ್ತಂಡಲ್ಲ ಇನಿ ಮೂಡು ಬಿದ್ರೆಡು ದೆಕ್ಕೊಂಜಿ ರಾಜಾಶ್ರಯ ತಿಕ್ಕಿಲಾಯಕ ಆತಂಡು ಈ ನಮ್ಮ ಈ ಜಗದ್ಗುರು ಪರಮ ಪೂಜ್ಯ ಸ್ವಶ್ರೀ ಡಾಕ್ಟರ್ ಚಾರುಕೀರ್ತಿ ಭಟಾರಕ ಪಂಡಿತಾಚಾರ್ಯ ವರಿಯ ಮಹಾಸ್ವಾಮಿಗಳನ್ನ ಆಶೀರ್ವಾದೋಡು ಆರ್ನ ಮಹಾಗುರುಕಾರ್ಮೇಡ್ ನಡಪುನಂಚಿತಿನ ಈ ಲೇಸ್ ಅವು ಜಗತ್ತಿದಾದ್ಯಂತ ಇಡೀ ಮಾತೆರ್ಲ ಐನು ಸ್ವೀಕರಿಸಿಳ್ಳೇರು ಖಂಡಿತವಾತಲ್ಲ ನನ್ನ ಇಲ್ಲಾಗಿ ಮಂದಾರ ರಾಮಾಯಣ ಪೋಪುನೈಗೆ ಒವ್ವೇ ಸಂಶಯಜಿ ಅಂಚಿತ್ತಿನ ಸ್ವಾಮಿಲು ನಮ್ಮೊಟ್ಟಿಗೆ ಇತ್ತಿದು ಈ 7 ದಿನಲ ಅದು ಇತ್ತು ಈ ಕರಿನ 5 ದಿನಲ ಆರು ಏತು ಭಂಗ ಬೈದೇರು ಏತು ನೆಕ್ ಆಲೋಚನೆ ಮಲ್ತೇರು ವಾರ ಏತಿಟ್ಟು ಆವಡೊಂದು ಆಲೋಚನೆ ಮಲ್ತಿತ್ತೇರು ಅವ್ರನ್ನ ಪೂರ ಅವ್ರನ್ನ ಆ ಒಂಜಿ ಆಶೀರ್ವಾದದ ಫಲನೆ ಇನಿ ಈತ್ ಯಶಸ್ವಿಯಾದ ಈ ಕಾರ್ಯಕ್ರಮ ಆವೊಂದುಂಡು ಸ್ವಾಮಿಲ್ನ ಗುರುಕಾರ್ಮೆದ ಪಾತೆರದ ಪೂವರಿ ಪಾಡೋಡು ಬಣ್ಣದ ಯಾನಕೇನು ತ್ರಿಜಗಸ್ವಾಮಿ ಜಿನೇಂದ್ರ ಸಿದ್ಧ ಶಿವ ಲೋಕಾರಾಧ್ಯರು ಶಂಭು ಜಗನ್ನಾಥ ಜಗತ್ಪಿತಾಮಹ ಶ್ರೀಕಾಂತವಾಣೀಶ ವಿಷ್ಣು ಜಿತಾನಂಗ ಜಿನೇಶ್ವರ ಪಶ್ಚಿಮ ಸಮುದ್ರಾದೀಶ್ವರರಾದಿಪ್ಪುನ ಶ್ರೀದೇವರೇ ನಿಜನು ತೋರ್ಲೆ ಎಂದು ಪಂಡದು ಕೈಮುಗ್ಗಿದು ನಟ್ಟೊಂದು ಭಗವಾನ್ ಪಾರ್ಶ್ವನಾಥ ಸ್ವಾಮಿನ ಮೋಕ್ಷ ಕಲ್ಯಾಣದ ಪವಿತ್ರ ದಿನ ಭಗವಂತಗೆ ನಮೋಸ್ತುನು ಮಲ್ತೊಂದು ಎನಿತ ನಿಸರ್ಗೋಡು ಬರ್ಸವರ್ಬುನಂಚಿನ ಬಾರಿ ಪೊರ್ಲುದ ಆಟಿದ ತಿಂಗೊಳ್ಡು ಎಂಗ್ಲ ನಿಸರ್ಗದಾರು ಇಡೀ ಬದ್ದಿನ ಬಾರಿ ಪೊರ್ಲಾಂಡು ಬಾರಿ ಸಂತೋಷಾಂಡು ಆರು ಎಂಕಲ್ನ ಬಾರಿ ಮಲ್ಲ ರಾಜಧಾನಿ ಬಾರ್ಕೂರುಡು ಸುಮಾರು 2,000 ಆತು 1,000 ಒರ್ಮನುತ್ತ ಸೊನ್ಪತ್ತ 9 ಆಯ್ನ ಕಾರ್ಯಕ್ರಮಡು ದಾಮೋದರ ನಿಸರ್ಗ ಎಂಗ್ಲು ಏರಿಂದ ಅಪ ಗೊತ್ತು ಜಾರಿಗೆ ಎಂಗ್ಲು ಆರ್ನ ಕಾರ್ಯಕ್ರಮಡು ಭಾಗವಹಿಸಿದಿತ್ತ ಅಪಗಾರ ಭೂತದ ವಿಷಯದ ಬಗ್ಗೆ ಮಸ್ತ್ ಪಾತೆರ ತುಳುನಾಡದ ಚರಿತ್ರದ ಬಗ್ಗೆ ಪಾತಿರ್ದೇರಿ ಅಂಚನೆ ಅಪಗ ಜೀವಂದರ್ಲ ಪಡ್ಡಾರ ಬೆಟ್ಟುಲ ಬತ್ತಿತ್ತೇರಿ ನಿಗುಲು ಇರುವೆರೆಗ್ಲ ಸಂವಾದಲ ಆದಿತ್ತಂಡು ಭಾರಿ ಸಂತೋಷದ ಕಾರ್ಯಕ್ರಮ ಎಂಗ್ಲು ಭಾರಿ ಪಿರವುಡು ಒಟ್ಟುಗಿತ್ತನಾಗ್ಲಿ ಇತ್ತ ಎಂಗ್ಲು ಸ್ವಾಮಿಲ ತಾತಿ ದಾಮೋದರ ಅಂಚನೆ ಉಳ್ಳೇರಿ ವಿಶೇಷವಾದ ಇನಿ ಎಂಗಿನ ಕಾರ್ಯಕ್ರಮಕ್ಕೂ ಮಾಜಿ ಸಚಿವರಾಯ್ನ ಕೊಡುಗೈ ದಾನಿಲ್ಲ ಐನೆಪ್ಪುನ ಅಭಯಚಂದ್ರ ಜೈನೇರು ಅಂಚನೆ ಎಡ್ಡೆ ಪಾತೆರವದ ಮದಿಪುನ್ ಕೊರ್ನಿ ಅಂಚಿನ ದಾಮೋದರ ನಿಸರ್ಗರ್ನ ಲೆಕ್ಕನೆ ಸರಪಾಡಿದ ಅಶೋಕ್ ಶೆಟ್ರು ಸಂಸ್ಕಾರ ಭಾರತದ ಮಲ್ಲೊಂಜಿ ಜವಾಬ್ದಾರಿನ ಪತೊಂದೇರು ಬೊಕ್ಕ ಎಂಗ್ಲೆಗೆ ಎಡ್ಡೆ ಸಂತೋಷದ ಸುದ್ದಿನಿ ಪತೊಂದು ಬತ್ತದ ಕೊರಿಯರು ಒರಿಯಾಗ ಕಾಣಿಕೆ ಕೊರ್ನಗೆ ಏತು ಖುಷಿ ಆಪುಂಡ ಬಡವುದಗ್ಲೆಗೆ ಎಂಚ ಭೋಜನ ಕೊರ್ನ ಖುಷಿ ಆಪುಂಡ ಅಂಚನೆ ಸಂಸ್ಕೃತಿ ಪ್ರಿಯರ್ನಗ್ಲೆಗೆ ಸಂಸ್ಕಾರದ ವಿಚಾರಲೇನು ಪನ್ನಾಗ ಸಂತೋಷ ಆಪುಂಡು ಅಂಚ ಸರಪಾಡಿ ಅಶೋಕ್ ಶೆಟ್ರೆ ಖಂಡಿತವಾದ್ಲ ಎಂಗ್ಲು ಯಕ್ಷಗಾನದ ಕಾರ್ಯಕ್ರಮ ಇರ್ನ ಮೂಲ ಆವಡು ಬೊಕ್ಕ ಸಂಸ್ಕಾರ ಭಾರತದ ಕಾರ್ಯಕ್ರಮಕ್ಕೂ ಸಂಪೂರ್ಣವಾಯಿನ ಸಹಕಾರ ಎಂಗ್ಲು ಕೊರ್ಪಂದು ಪಣೊಂದು ರಡ್ನೆ ನಮ್ಮನ ಧರ್ಮ ಸಾಮ್ರಾಜ್ಯರ್ನ ಪುತ್ರರು ವಿಶೇಷವಾದ ಸಂಪತ್ ಸಾಮ್ರಾಜ್ಯರು ಮಹಾಂತ ರೀತಿಯ ಕಾರ್ಯಕ್ರಮಗಳೆಲ್ಲ ಆರು ಭಾಗವಹಿಸುವರು ಕೃಷಿ ಆದಿ ತಿಂಡಲ ಸಾಹಿತ್ಯ ಸಂಸ್ಕೃತಿದ ಒಡನಾಟದೊಟ್ಟಿಗೂ ಇಪ್ಪನ ರಾಜಕೀಯ ತಿಂಡಲ ಹೆಚ್ಚಿ ರಾಜಕೀಯದ ಜಗಳ ಮುಖ ಲಡೈಡು ಪುರ ಆರಿಜ್ಯರು ಸಾತ್ವಿಕವೈನ ರಾಜಕೀಯರ್ನ ಅವು ಭಾರಿ ಸಂತೋಷ ಅಂಚನೆ ಎಂಕಲ್ನ ಭಾರಿ ಪ್ರೀತಿದ ಎಂಕಲ್ನ ಬಸ್ತಿದ ಜವಾಬ್ದಾರಿನ ಎಂಕಲ್ನೊಟ್ಟಿಗೆ ಹಂಚೊಂದಿಪ್ಪುನ ದಿನೇಶರೇ ಅಂಚನೆ ಎಂಕಲ್ನ ಪ್ರೀತಿದ ಅಬುಲಾಲಿರೆ ಆರು ಎಂಗ್ಲೆ ದೀಪಾವಳಿದ ಪ್ರತಿ ವರ್ಷ ಮದಪ್ಪಂದೆ ಎಂಗ್ಲೆ ಗ್ರೀಟಿಂಗ್ಸ್ ಗಡಪಡುವಿರಿ ಅಂಚ ಇನಿ ನಮ್ಮನ ಮಂದಾರ ಕೇಶವ ಭಟ್ರನ ಪ್ರೀತಿದ ಮಗಲ್ಲ ಇಡೀ ಬತ್ತದಿರಿ ಅರೆಗ್ಲ ಆಶೀರ್ವಾದವನ್ನು ಬಂದೊಂದು ಮೇರ್ನ ಎಂಕಲ್ನ ಸಪ್ರೆನ ಅಮ್ಮ ಆರು ಸಪ್ರೆ ಎಂಗ್ಲಿಗೆ ಭಾರಿ ಗುರ್ತದಾರೆ ಅಂಚ ಆರ್ನ ಮಗೆ ಸ್ವಾಮಿಲ್ನ ಭಾರಿ ಒಡನಾಟ ಮಲ್ತೊಂದುಲ್ಲಿ ಅಂಚ ಆಕ್ಲಿಗೆ ಮಾಂತರಿಗೆ ಬೊಕ್ಕ ನಿಗ್ಲಿಗ್ಲ ಹೆಚ್ಚಿ ಸಮಯನು ಕಳೆ ಒಂದೇ ನಮಕ್ ರಾಮಾಯಣದ ತಿರ್ಲುದಾದ ಅಂದ ಪಂಡ ರಾಮನ ಆದರ್ಶ ಇಡೀ ಓದಿ ವ್ಯಕ್ತಿತ್ವ ಎಂಚ ಎಪ್ಪೋಡು ಮಂಡ ರಾಮನ ಲೆಕ್ಕ ಎಪ್ಪೋಡು ತನ್ನ ಒಡಪುಟ್ಟಿನಗ್ಲೆಗ್ಲ ನ್ಯಾಯೋಡು ಭೇದ ಮಲ್ಪನ್ನೆನಂಚಿನ ಒರಿ ರಾಜ ಎತ್ತೆಂಡ ಧೀರ ಎತ್ತೆಂಡ ಶೂರ ಎತ್ತೆಂಡ ಅವು ಶ್ರೀರಾಮಚಂದ್ರಿ
ತನ್ನ ತಂದೆ ತಾಯಿ ಪರಿವಾರದಾಗಲಿ ಎಂಚೊಲ್ಲೆರ ಅಂಚೆನೆ ಪ್ರಜಾವರ್ಗದೋಗ್ಲೇನು ಹೊಂದಿತ್ತಿನ ಎಂದ ಅರ್ಥ. ಅಂಚಿನ ಕತೆನು ಮಂದಾರ ಕೇಶವ ಭಟ್ರು ಬರೆತ್ತೀರಂದು ಪಂಡ ಸೈ ಸೈ ಪನ್ಪುನಂಚಿನ ಭಾರಿ ಪೊರ್ಲುದ ಸೀಪೆದ ಕತೆನಾರು ಕೊರ್ತೀರು. ಅಂಚಾದ ನಮ್ಮನ ಗುತ್ತು ಬರ್ಕೆ ಬೀಡು ಅರಮನೆ ನೆನ್ನು ಮಾತ ಕಮ್ಮನೇನು ಕೊರ್ದು ಆರು ಬಾರಿ ಪೊರ್ಲು ಮಲ್ತದೇರು. ಅಂಚಾದ ಮಂದಾರ ಕೇಶವ ಭಟ್ರು ನಮಕ್ ಬಾರಿ ಪ್ರಮುಖರಾಪಿರು. ಒಂಜಿ ತಪಸ್ಸು ಮಲ್ತದು ಒರಿವಿ ಅನಾಗರಿಕ ಪ್ರಪಂಚದ ವ್ಯಕ್ತಿತ್ವದ ಜನಕುಲ್ನ ಮಧ್ಯೋಡು ಇತ್ತದು ಮಂಡೆನು ದರ್ತೊಂದಿಪ್ಪುನಂಚಿನ ಸಂದರ್ಭಡು ಈ ಮಂಡೆ ದರ್ಪುನ ಕೆಲಸ ಸರಿಯತ್ತು ನಿನ್ನ ಮಂಡೆಡಿತ್ತಿನ ತಿರ್ಲಿನ ಜನಕುಲೆ ಕೊರ್ಪುನಂಚಿನ ಕೆಲಸ ಮಲ್ಪೊಡು ಪಂಡದು ವಾಲ್ಮೀಕಿಗೆ ತಪಸ್ಸಿದ ರಾಮ ಅಂದ್ ಬಂದು ಮರ ಮರ ಅಂದ್ ಬಂಡದು ಶಬ್ದ ಪನರ ಗೊತ್ತಿಪ್ಪಂದೆ ಮರೊಟ್ಟೆ ರಾಮನ ಹುಡುಕುದು. ಆ ರಾಮದ ಮೂಲಕ ಕೇವಲ ಪಿಳಿ ಪಿಳಿ ಕಣ್ಣು ಬಿಡುಪುನಂಚಿನ ರಡ್ಡು ಕಣ್ಣದ ಮಧ್ಯೋಡು ಹುತ್ತ ಬುಂಡಲ ಆ ಪುಂಚ ಬೂರ್ಪಿಲೆಕಲ ಆ ಪುಂಚದ ಮಧ್ಯೋಡು ರಡ್ಡು ಕಣ್ಣಿಡು ಪಳ ಪಳ ಹೊಳೆವು ನಂಚಿನ ತಪಸ್ಸನ್ನು ಮಲ್ತನಂಚಿನ ಧೀರೆ ವಾಲ್ಮೀಕಿ. ಅವೇ ರೀತಿಡು ಅಂಚಿನ ಅನಾಗರಿಕ ಉಂದೆಟ್ಟಿ ಪಂದಿನಿ ಎಡ್ಡೆ ಸಂಸ್ಕಾರನೇ ಪುಟ್ಟನಾಗ ಪಡೆ ಒಂದು ಬತ್ತನ ಭಟ್ರು ಮುಡಿಪುದ ಭಟ್ರು ಇತ್ತೆ ನಮ್ಮ ನಿಸರ್ಗೇರ್ ಬನ್ಲೆಕನೆ ಮುಡಿಪುದ ಭಟ್ರಿಗೆ ಸಂಸ್ಕಾರ ಇತ್ತದು ರಾಮಾಯಣ ಬರೆಯರು. ಅಂಚಾದ ವಾಲ್ಮೀಕಿ ಒಂಜೆ ರಾಮಾಯಣ ಬರೆಯಿನಿ ಎಂಗಲ್ನ ಕೇಶವ ಭಟ್ರು ರಡ್ಡು ರಾಮಾಯಣ ಬರೆಯರು ರಡ್ಡು ಭಾಷೆಡು. ಅಂಚಾದ ಇನಿ ಎಂಗ್ಲೆಗೆ ಬಾರಿ ಹೆಮ್ಮೆ ಎಂಕಲ್ನ ಜಿಲ್ಲೆಗೆ ಒಂಜಿ ಮಲ್ಲ ಕೊಡುಗೆ ಕೊರ್ತುನಾರು. ವಿಶ್ವ ತುಳುಕ್ಕೆ ಒಂಜಿ ಮಾನ್ಯತೆ ಕೊರ್ಪನಂಚಿನ ಕೆಲಸ ಮಲ್ದಿನಾರು. ಇನಿ ರಾಮನ ಆದರ್ಶದ ಲೆಕ್ಕನೆ ಲಕ್ಷ್ಮಣ ಬಕ್ಕ ಭರತ ಶತ್ರುಘ್ನರ್ನ ಸಹೋದರತ್ವ ಏತ್ ಪೊರ್ಲುಂಡ ಅಂಚಿನ ಪೊರ್ಲು ನಮನ ಸಹೋದರತ್ವೇಡು ನಮ ಹೂವೋಡು ಪಂಡದು ಈ ಕತೆಟ್ ನಮಕ್ಕೆ ಹೆರಿದು ಬರ್ಬುಂಡು. ಆತ್ ಮಾತ್ರ ಅಂತಂದೆ ಅಯೋಧ್ಯ ಕಾಂಡ ಬೊಕ್ಕ ಕಿಷ್ಕಿಂದ ಕಾಂಡೋಡು ಕೇವಲ ಒಂಜಿ ಬಪ್ಪಾರ್ದ ಪಾತೆರಲು ಮಾತ್ರ ಅತ್ತು ಲಡಾಯಿ ಮಾತ್ರ ಅತ್ತು ಬಡಾಯಿ ಮಾತ್ರ ಅತ್ತು ಶಬರಿನಂಚಿನ ಒಂಜಿ ಪೊಂಜವು ಎಡ್ಡೆ ಭಾವನೆಡು ಕೊರ್ಪುನಂಚಿನ ಒಂಜಿ ಕುಕ್ಕುಲ ಒಂಜಿ ಸೀಬೆದ ಪರ್ಂದಲ ಅವು ಬಾರಿ ಪೊರ್ಲುಡು ರುಚಿತು ಓಲಿ ಅಜ್ಜ ಅಜ್ಜಿನ ಬಗ್ಗೆ ಎಡ್ಡೆ ಗೌರವನ ಕೊರಡು ಪನ್ಪುನ ಕತೆ. ಅಂಚನೆ ಅಂಗದನ ಕತೆಟಿ ಜಾಂಬವಂತನಂಚಿನ ಒರಿ ವೃದ್ಧೆ ಆಯನೊಟ್ಟಿಗೂ ಆ ವೃದ್ಧಡ್ದು ಏತಮಲ್ಲ ಕೆಲಸ ಆಬುಂಡು ಹನುಮಂತನ ಶಕ್ತಿನ ಇಡೀ ಲಂಕೆನು ಬುಡ್ದು ಏಳ್ನದು ಯೋಜನ ಲಾಗೆಡುಂದಾಂಡ ఆయన ಶಕ್ತಿಗೆ ಜಾಂಬವಂತನಂಚಿನ ವೃದ್ಧೆರೇ ಬೋಡು ಪನ್ಪುನ ಕತೆಲ್ಲ ನಮಕ್ ನೆಟ್ಟು ಹೋಜಿದು ಬರ್ಬಂಡು. ಜಟಾಯುನ ಸಮರ್ಪಣಾ ಭಾವ ಒಂಜಿ ಪಕ್ಷಿ ಏತ್ ರೀತಿದ ಸಮರ್ಪಣೆ ಮಲ್ಪುಂಡು. ನಮ್ಮ ದೇಶಕ್ಕೂ ಸಲಾದು ನಮ್ಮ ಸಂಸ್ಕೃತಿಗೆ ಸಲಾದು ನಮ್ಮನ ಇಲ್ಲಾಗೆ ಸಲಾದು ನಮ್ಮನ ಊರಿಗೂ ಸಲಾದು ನಮ್ಮ ದಾನೆ ಮಲ್ಪೊಲಿ ಎಂದು ಪನ್ ನಾವು ಜಟಾಯು ಎಂದು ಪನ್ಪುನ ಒಂಜಿ ಪಕ್ಕಿ ಹಿಡ್ದು ನಮ್ಮ ಕಲ್ಪರ ಸಾಧ್ಯ ಉಂಡು. ಬಂದುಲೆ ಇಂಚಾದು ಪಶು ಪಕ್ಷಿ ಅಣು ರೇಣು ತೃಣ ಕಾಷ್ಟೊಲೆಡು ಕತೆನ ಕಟ್ಟದು ನವೇ ರಾಮಾಯಣ. ಅಂಚಾದು ಒಂದೊಂಜಿ ರಾಮಾಯಣ ಮಂಡ ಉದ್ದ ಅಂದ ಅರ್ಥ ಆಬುಂಡು ರಾಮನ ಕತೆಂದಲ ಅರ್ಥ ಆಬುಂಡು ಆದರ್ಶದ ಕತೆಂದಲ ಅರ್ಥ ಆಬುಂಡು ಅಂಡ್ ಹೆಚ್ಚಿದಾನೆ ಮಂಡ ಹೆಚ್ಚಿ ಪಾತ್ರ ಮೇರ್ನೊಂಜಿ ರಾಮಾಯಣ ಸುರಾಣ ಮಾರ್ರೆ ಅಂತ ಪನ್ಮುನು ಜಾಸ್ತಿ. ಅಂಚಾದು ಆ ರಾಮಾಯಣಗೂ ಉದ್ದ ಅಂದ ಪನ್ಪುನ ಇಕ್ಕಲ ಕತೆ ತಿನ್ನಲ ಆ ಉದ್ದೋಡು ಮನುಷ್ಯನ ಅಂಕು ಡೊಂಕುಲೇನು ತಿದ್ದಿದ್ದು ಸರಿ ಮಲ್ಪುನಂಚಿನ ಕತೆ. ಅಂಚಾದು ಎಂಕ್ಲೆಗ್ ಈ ಮಂಡೋದರಿಪು ಅಥವಾ ವಿಶೇಷವಾಗಿ ಆ ಮಂಡೋದರಿಲ ವಿಕೃತವಾದ ಕೆಲವು ಕತೆಕ್ಲೆಡು ಚಿತ್ರಿಸಂದಲ ಸರಪಾಡಿ ಅಶೋಕ್ ಶೆಟ್ಟರ್ನಂಚಿನಾಗಲಿ ಶೇಣಿ ಗೋಪಾಲಕೃಷ್ಣ ಭಟ್ರನಂಚಿನಾಗಲಿ ಸಾಮುಗೇರ್ನಂಚಿನಾಗಲಿ ಇತ್ಯದ ಸುಣ್ಣಂಬಳ್ಳನಂಚಿನಾಗಲಿ ಏತ್ ಪೊರ್ಲುಡು ಆ ರಾಮನ ಒಂಜಿ ಆದರ್ಶನ ಹೋಜವೇರಿ. ನಮನ ಜಬ್ಬಾರ್ ಸಾಮುಂದ್ ಪನ್ಪುನ ಒಂಜಿ ಮುಸ್ಲಿಂ ವ್ಯಕ್ತಿ ಏತ್ ಪೊರ್ಲುಡು ರಾವಣನ ಪಾತ್ರನು ಕುಂಭಕರ್ಣನ ಪಾತ್ರನು ಇಂದ್ರಜೀತನ ಪಾತ್ರನು ಪೊರ್ಲುದ ನಮನ ತುಳು ಭಾಷೆನ ಹೋಜಾದು ಕೊರ್ಪೇರಿ ಆತ ಪೊರ್ತನ ನಮಕ್ಕೆ ಹೆಮ್ಮೆ ಆಬುಂಡು. ನಮನ ಸಂಸ್ಕಾರನು ತಿದ್ದಿನ ತೀದುನ ಕೆಲಸವ್ರಿ ಕಲಾವಿದೆ ಮಲ್ಪುವೆ ಅವು ನಮನ ಕಾವ್ಯದ ಮೂಲಕ ಮಲ್ಪುವೇರಿ. ಅಂಚ ಅದು ಕಾವ್ಯ ಬಾರಿ ಮುಖ್ಯ, ಭಾಷೆ ಬಾರಿ ಮುಖ್ಯ, ಸೌಹಾರ್ದತೆ ಬಾರಿ ಮುಖ್ಯ, ಸಂಸ್ಕೃತಿ ಉಂದೆ ಎಂದು ಪಣ ಒಂದು ನಮನ ತುಳುನಾಡಿಡು ನಮ ಬರೊಡ್ಡ ದುಂಬೆ 400-500 ವರ್ಷಗೂ ಒರಿ ಉಳ್ಳಾಲದ ರಾಣಿ ಹಬ್ಬಕ್ಕೆ ಬಾರಿ ಪೊರ್ಲುಡು ಮುಲ್ತ ಮುಸ್ಲಿಂ ಹಿಂದೂ ಸಮುದಾಯದ ಸೈನ್ಯ ಕಟ್ಟದು ಪೋರ್ಚುಗೀಸರೇನು ದಿಟ್ಟತನದ ಎದುರಿಸದೇರ್ನಾಂಡ ಆ ಸೌಹಾರ್ದತೆ ಬದುಕು ಕಟ್ಟುನ ಶೃಂಗಾರದ ಕೆಲಸ ನಮ್ಮನ ತುಳುನಾಡು ನಡತಂಡು ಪನ್ಪು ನಾವು ಎಂಕ್ಲಿಗೆ ಹೆಮ್ಮೆ ಕೊರ್ಪುನ ಕೆಲಸ. ಅಂಚಾದು ಇನಿ ತುಳು ವರ್ಲ್ಡ್ದ ಮೂಲಕ ರಾಜೇಶ್ ಅಳ್ವೇರು ಎಳ್ಯ ವಾಮನಮೂರ್ತಿ ಅಣ್ಣರ ಬಾರಿ ಮಲ್ಲ ಕೆಲಸ ಮಲ್ತಿದ್ದಾರೆ. ರಾಜೇಶರೇ ಇವ್ರನ್ನ ಪ್ರೀತಿ ಏಪಲಾರಿಗೆ ರಾಜಪ್ರಭುತ್ವದ ಬಗ್ಗೆ ಭಾರಿ ನಂಬಿಕೆ ದುಂಬುದ ಪ್ರಭುತ್ವಲ ಇತ್ತದ ಪ್ರಭುತ್ವಲ ರಡ್ಡಿಲ ಸೇರಿಂದ ಎಂಚಲಾಬಣ ಅಂಚಾದ ಅಭಯರ್ಲೈನಿ ಒಂಜಿ ಕಾಣಿಕೆ ಕೊರಿಯರ್ ನೋಜೋಡು ಸಮಾಜ ಮಂದಿರ ಸಬೋಡ್ದು ಆರಿಗೆ ಎಂಕಲ್ನ ಮಾಂತೇರ್ನ ತುಳು ಅಭಿಮಾನಿಲ್ನ ಪರವಾದ ಅಭಿನಂದನೆಯನ್ನು ಸಲ್ಲಿಸವ. ಮುಂದೆಟ್ಟು ದುಡ್ಡುದ ಕೂಟ ಹತ್ತೊಂದು ಒಂದು ಹೃದಯ ಶ್ರೀಮಂತಿಕೆದ ಕೂಟ ಅಂಚಾದು
ಏರ್ಲ ಎನ್ನು ಬೊಡ್ಚಿ ಮುಗಲೆಡ ಬೊಡಿತ ದುಡ್ಡು ಅಂಚದ ಕಾರ್ಯಕ್ರಮ ಮಲ್ತೋನು ಬೇರಿಂದ ಖಂಡಿತ ಅಂಚ ಎಡ್ಡೆ ಮನಸ್ಸದ ಅಕ್ಕಲ್ನ ಕೂಟನ್ನು ಸೇರ್ಸಾದೆ ಅಂಕಲ್ ಮಲ್ತದ ಒಂಜಿ ದಿನತ್ತ ಪ್ರಭಾವನೆ ಮಾತ್ರ ಮಠ ಕೊರ್ತುಂಡು ಬಾಕಿದ 5 ಜನ ಒಂಜಿ ಕೊಲ್ಲಾಪುರದ ಪ್ರಸಾದ ಬೋದುಂಡು ಒಂಜಿ ಬೆದ್ರದ ಪ್ರಸಾದ ಒಂಜಿ ಮಠದ ಪ್ರಸಾದ ಇಂಚ ಮೂಜಿ ಪ್ರಸಾದ ನನ್ನ 4 ಪ್ರಸಾದ ಹೆಂಚಿನ ಮಲ್ತೊಂದು ರೆಗಳಿಗೆ ಗೊತ್ತು ಅಂಚ ಅದು ಎಡ್ಡೆಡ್ಡೆ ಮನಸ್ಸಿತ್ತಿನಕ್ಲ ಮಾತೆರ್ಲ ಕೊರ್ಲಿ ಎಂದು ಪಣೊಂದು ಇಂಚಿನ ಕಾರ್ಯಕ್ರಮ ಎಡ್ಡೆ ಪಲಾರದ ವ್ಯವಸ್ಥೆ ಎಲ್ಲ ಮಲ್ದೇರಿ ಅವಲ ವೆರೈಟಿ ಎಂಚೆಂಚೆ ಮಲ್ಪೊಂದು ಬಲ್ಪೇರಿನಾಗ್ಲಿ ದನಗಿರ್ತಿ ಬಲ್ಪೇರಿ ಚಂದ್ರ ಹಾಸೇರಿ ಅಕಲೆ ಮಾತ ತೀರ್ಮಾನ ಮಲ್ತನ ಪೊರ್ಲುಡು ಎಂಕ್ ಬಾರಿ ಸಂತೋಷದ ಎಂಗ್ಲೆಗೆ ಪಿತೈಬೋದು ಹೂವ ರಾಬುಜಿ ಸ್ವಾಮಿ ಲೈಬೊಕ್ಕ ಎಂಗ್ಲೆಗೆ ಆಧ್ಯಾತ್ಮನೇ ಮುಖ್ಯ ಸರ್ವಸ್ವ ಅಂಚ ಅದು ನಿಗ್ಲೇನೆಲ್ಲೆತ್ತದು ಎಂಗ್ಲೇನು ಮೂಲು ಈ ಕಾರ್ಯಕ್ರಮನ ಹೂವೊಂದು ಪಣಸಲ್ಲ ಅದು ಮೂಲು ಸಪ್ತಾಹನುದೀತ ಕೇವಲ ನಿಗ್ಲೇನು ಹೂಬುನು ಮಾತ್ರ ಅತ್ತು ಮುಲ್ತ ಭಾಷೆನು ಕೇಣೋಡು ಕೆಬಿಕ್ಕಿಲ ಕೆಲಸ ಕೊರಡು ಕನ್ನಡು ತೂವೋಡು ಮನಸ್ಸಿಡು ದಿಂಜಾವೋಡು ಕ್ರಮಗೂ ಸಂಸ್ಕಾರ ಕೊರನ ಎಂಗಿಲ್ನ ಕೆಲಸನು ಕಮ್ಮಿ ಮಲ್ಪೋಡು ನಿಖಿಲ್ನ ಕಲಾವಿದರಿನ ಮೂಲಕ ಎಡ್ಡೆ ಮಲ್ಪೋಡು ಅಂತ ಪಣ್ಣಂದು ಈ ಕಾರ್ಯಕ್ರಮವನ್ನು ಪಾಡೋಂದ ಅಂಚ ಅದು ಎಂಗಿಲ್ನ ಕಾರ್ಯಕ್ರಮಗೂ ಪ್ರೀತಿದಿದ್ದು ಬತ್ತನ ನಿಖಿಲಿಗೆ ಹೆಚ್ಚಿನ ಆಶೀರ್ವಾದ ಭಗವಂತೆ ಕೊರಡು ರಾಮನ ಕತೆ ಕೇಂಡ ಪುಣ್ಯಾಸ್ತ್ರವಾಬುಣು ಅಂತೀರಿ ಅಂಚನೆ ಪಾರ್ಶ್ವನಾಥ ಸ್ವಾಮಿನ ಕತೆಲ ಎಂಕ್ಲು ಕೇಣೊಂದು ಭಾರಿ ರೀತಿಯ ಉಪಸರ್ಗೋಲು ಏತು ಬತ್ತಿಂಡಲ ಐನು ತನ್ನ ಶರೀರಗೂ ಕೆಂಡದ ಬರ್ಸ ಬತ್ತಿಂಡಲ ಲೆಕ್ಕಿಸ ಒಂದೇ 6 ತಪಸ್ಸು ಮಲ್ತದು ತಪ್ಪಂದು ಕೇವಲ ಜ್ಞಾನ ಅಂಡಿಗೆ ಆತ ಬರ್ತನ ಶರೀರ ಏರು ಉಪಸರ್ಗ ಕೊರೊಂದಿತ್ತೇನ ಆಯಗಲ ಬಾರಿ ಮಲ್ಲ ಪಶ್ಚಾತ್ತಾಪ ಅಂಡಿಗೆ ಆ ಕಮಟೆ ತನ್ನ ವೈರತ್ವವನ್ನು ಬಿಡ್ದು ತನ್ನ ಸಹೋದರಿ ಎಡ್ಡೆ ಮಲ್ತೊಂದುಲ್ಲಿ ಆ ರೀತಿ ಇಡ್ಲಂಬ್ಯಾಗ ಭಂಗ ಕೊರ್ರ ಬಲ್ಲಿಂದ ಬಂಡದು ಕೈ ಮುಗ್ಗಿದ್ದು ನಟ್ಟೊಂಡೆಗೆ ಶಂಬರ ದೇವೆ ಅಪ್ಪೆಗೆ ಅಂಚಿನ ಒಂಜಿ ಪೊರ್ಲುದ ದಿನ ಇನಿ ಅಂಚಿನ ಸಂದರ್ಭಲಿಡು ನಮ್ಮನ ತುಳುವಲ್ಡದ ಎಂಕಲ್ನ ಕಾರ್ಯಕ್ರಮವನ್ನು ನೇರ ಪ್ರಸಾರೋಡು ಜಗತ್ತಿನಾದ್ಯಂತ ಹೂಬುನಂಚಿನ ತುಳು ಅಭಿಮಾನಿಲೆಗೆ ಭಗವಂತನ ಶ್ರೀರಕ್ಷೆ ಏರ್ಪಡು ಅಂಚನೆ ಎಂಕಲ್ನ ಕಾರ್ಯಕ್ರಮವನ್ನು ನಿತಿನ್ ಬೊಕ್ಕ ರಿಲೇ ಮಲ್ಪುನಂಚಿನ ಬೊಕ್ಕ ಎಲೆಕ್ಟ್ರಿಷಿಯನ್ ಯಾರು ನಮ್ದರು ಸತೀಶ್ ಕಿಶನ್ ಮೇರೆಗ್ಲ ಬೊಕ್ಕ ಎಂಕಲ್ನ ಅಲಂಕಾರ ಮಲ್ದನ ಕೈಕಂಬದ ಗುರುಪುರದ ಮಂಜು ಬೊಕ್ಕ ತಂಡದಾಗ್ಲಿಗ್ಲ ಬೊಕ್ಕ ಕಿರಣ್ ಬೊಕ್ಕ ತಂಡದಾಗ್ಲಿಗೆ ಹಿಡಿದು ಬೊಕ್ಕ ನೆಟ್ ಏತು ಮಂತ ಪ್ರತ್ಯಕ್ಷ ಪರೋಕ್ಷವಾದ ಜಯಂತಿ ಬಂಗೇರ್ಲ ಉಳ್ಳೇರಿ ಚಂದ್ರ ಸೇರಿನಕಲ್ನ ದನಗಿರ್ತಿ ಬಲ್ಪೇರಿನಕಲ್ನ ಮಾಂತ ತುಳು ಅಭಿಮಾನಿ ಬೆದ್ರದಾಗ್ಲಿಗೆ ಒಂಜೆ ಪಾತಿರ ನಿಕುಲು ಎಲ್ಲೆ ಹಿಡ್ದು ಬೊಕ್ಕ ಮಾಂತಿರ್ಲ ಸದಸ್ಯರು ಏನು ಮಲ್ದಾರ ಆಗ್ಲೇನು ಎಲ್ಲಂಜಿ 2 ದಿನ 3 ದಿನ ತನ್ನ ಕಾರ್ಯಕ್ರಮ ಅದೇ ಎಂಗಿನ ಖಾಲಿಯಾವೊಂದುಂಡು ರಡ್ಡ ಅದೇ ಮಾತ್ರ ಒರಿದುಂಡು ಆ ಅದಕ್ಕೆಲ್ಲ ಬರೋಡೊಂದು ಪಣೊಂದು ನಮ್ಮ ರಡ್ಡ ಪಾತ್ರಗೂ ಶಾಂತಿ ಕೋರುವ ಓಂ ಶಾಂತಿ ಶಾಂತಿ ಶಾಂತಿ. ಈ ಸಂದರ್ಭಕ್ಕೂ ತಕ್ಕ ನಮ್ಮ ಇನ್ನಿತ ಆಶೀರ್ವಚನ ಕೊರ್ನ ಸ್ವಾಮೀಜಿ ಖಂಡಿತವತ್ತು ನಮ್ಮ ಪುಟ್ನಾಗ ಕೆಲವರ ಒವ್ವೇ ಜಾತಿ ಮತ ಧರ್ಮನು ಪುಟ್ಟದು ಪತ್ತದು ನಮ್ಮ ಪುಟ್ಟುಜ ಮುಲ್ಪ ಸಂಸ್ಕಾರ ಹಿಡ್ದು ಮಾತ್ರನೇ ನಮ್ಮ ಅವು ಸಂಸ್ಕಾರಗೂ ನಮ್ಮ ಒಂಜಿ ಹಾಸ್ಪಿಟಲ್ ಒಂಜಿ ಆಸ್ಪತ್ರೆ ಒಂಜಿ ಮುಸ್ಲಿಂ ಸ್ತ್ರೀ ಒಂಜಿ ಹಿಂದೂ ಸ್ತ್ರೀ ಒಟ್ಟಿಗೆ ಪೆದ್ಪೆರಂದು ಎಣ್ಣಗ ಆ ರಡ್ಡು ಪೊಂಜೋಣಕ್ಕೆಲ್ಲ ಆಣು ಬಾಲೆನೇ ಪೆದ್ದಿಯರು ಅಲ್ಪೆತ್ತಿನ ನರ್ಸ್ ಗೊತ್ತುಜಂದೆ ಈ ರಡ್ಡು ಬಾಲೆಲ್ಲ ಎಕ್ಸ್ಚೇಂಜ್ ಮಾಡ್ತಾರೆ ಹಿಂದೂ ಇಲ್ಲಲು ಬೊಳೆಪುನ ಮುಸ್ಲಿಂ ಬಾಲೆ ದಾದಾಪುಂಡು ಮುಸ್ಲಿಂ ಇಲ್ಲಲು ಬೊಳೆಪುನ ಹಿಂದೂ ಬಾಲೆ ದಾದಾಪುಂಡು ಎನ್ನುಂಡಾಯರು ನಮಕ್ ಸಂಸ್ಕಾರ ಒಲ್ತು ಬರ್ಪುಂಡು ಗೊತ್ತಾಯರ ಅಂಚಿತ್ನ ಸಂಸ್ಕಾರದ ಕೇಂದ್ರ ಬಿಂದುವಾಯಿನಂಚಿನ ಮೂಡುಬಿದ್ರೆಡು ಇಂಚಿತ್ನ ಕಾರ್ಯಕ್ರಮಗೂ ಮಲ್ತಿನಂಚಿನ ಸ್ವಾಮೀಜಿಲೆಗೆ ಸಾರ ಸೊಲ್ಮೆ ಸಂದ ಒಂದು ಇನಿ ಬತ್ತಿನ ಬಿನ್ನೆರಿಗೆ ಒಂಜಿ ನೆಂಪುದ ಕಾಣಿಕೆ ಪಟ್ಟುನ ಒಂಜಿ ಸಂದರ್ಭ ಇನಿ ಮಂದಾರ ಕೇಶವ ಭಟ್ರನ ಮಗಳು ಶಾಂಭವಿ ಅಕ್ಕ ಬತ್ತುಳ್ಳೇರು ಆರಿಗೆ ನಮ್ಮ ಜಯಂತಿ ಅಕ್ಕ ಬತ್ತದು ಆರಿಗೆ ನೆಂಪುದ ಕಾಣಿಕೆ ಪಟ್ಟೋಡು ಬಣ್ಣದು ಕೇಂಡನು. फोटो देख किरण फोटो 5 मिनट आते जाते ಇನಿ ಬುಕ್ಕ ನಮಕ್ ಅಭಯದಾತರಾದ ಬತ್ತಿನಂಚಿನ ಮುಡಿಬಿದ್ರೆ ಮಾಜಿ ಶಾಸಕರು ಸಚಿವರಾಯಿನಂಚಿನ ಅಭಯಚಂದ್ರ ಜೈನರ್ ಎಂಬರಿಗೆ ನಮ್ಮ ರಾಜವರ್ಮ ಬಯಲಂಗಡಿ ಎಂಬರು ಬತ್ತದು ಮಾನದಿಗೆ ಮಲ್ಪಡುವಂಥದ್ದು ಕೇಳೋಣ.
ಅವಲೇಕ SD ಸಂಪತ್ ಸಾಮ್ರಾಜ್ಯ ಎಂಬರಿಗೆ ಜಯರಾಜ್ ಕಂಬಳಿ ಆರು ಬತ್ತದು ಮಾನದಿಗೆ ಮಲ್ಪಡೊಂದು ಕೇಂದ್ರನು ಅವಲೇಕ ಮೂಡುಬಿದ್ರದ ಉದ್ಯಮಿ ಲೈಲಂಚಿನ ಅಬು ಅಲಾ ಎಂಬರಿಗೆ ಮಾಧವ ಭಂಡಾರಿ ಬತ್ತದು ಮಾನದಿಗೆ ಮಲ್ಪಡು ಬಂಡದು ಕೇಂದ್ರನುವೆ ಅವಲೇಕ ಅವೇಲೆಕ ದಿನೇಶ್ ಆ ನಡುಕ ಎಂಬರಿಗೆ ರಾಮಚಂದ್ರ ದೇವಾಡಿಗೆ ಬತ್ತದು ಮಾನದಿಗೆ ಮಲ್ಪಡು ಬಣ್ಣದು ಕೇಂದ್ರನ್ವೆ ಈ ಲೇಸಿಗೆ ಮುಗಿತಲದ ಚೊಕ್ಕಿದಿಯರ ಸೊಲ್ಮೆ ಸಂದಾಯರ ಬೋಡಾದು ಮಂದಾರ ರಾಜೇಶ್ ಭಟ್ರ ಬೇರೆನು ಕೇಂದ್ರ ಧನ್ಯವಾದ ಸಮರ್ಪಣೆ ದುಂಬು ಇಂಥ ಸಭಾ ಕಾರ್ಯಕ್ರಮ ಯಾನು ಒಂಜಿ ಪಾತ್ರೆ ಉಲ್ಲೇಖ ಮಲ್ಪಡಾಪುಂಡು ಮಂದಾರ ರಾಮಾಯಣ ಪಂಪಿನ ಕೇಶವ ಭಟ್ರು ಬರೇರೆ ಆರಂಭ ಮಲ್ತೀನಿ ಸಾಮಾನ್ಯ 1975-76 ಇಸ್ವಿಡು ಅರು ಶಿಕ್ಷಕ ವೃತ್ತಿಡ್ ನಿವೃತ್ತಿ ಆಯ್ಬಕ್ಕ ಈ ಮಂದಾರ ರಾಮಾಯಣ ಪಂಪಿನ ಕೃತಿಕ್ ಆರಂಭ ಮಲ್ತೇರು ಆರಂಭದ ಸುಮಾರು 10 ವರ್ಷಗಳ ಕಾಲ ಕರಾವಳಿ ಕರ್ನಾಟಕದ ಬೇತೆ ಬೇತೆ ಜಾಗಕ್ಕೆ ಹೋದು ಅಲ್ಪದ ಪರಿಸರದ ವಿವರಣೆ ಪಡೆಯೊಂದು ಅವೆನು ಟಿಪ್ಪಣಿ ಮಲ್ತದು ಪ್ರತಿ ಒಂಜಿ ಊರುಡು ಒಂಜೊಂಜಿ ವಸ್ತುಗೂ ದಾನೆ ಪಣ್ಪೇರು ಐತ ಉಲ್ಲೇಖ ದಾದ ಉಂಡು ಪಣದ ಪ್ರತಿಯೊಂಜಿಲ್ಲ ಟಿಪ್ಪಣಿ ಮಲ್ತದು ಬತ್ತದು ಸುಮಾರು 1985-86 ಐದು ದುಂಬು ರಡ್ಡಿ ಅಸಲು ಪ್ರಕಟ ಆದಿತ್ತಂಡು ಪೂರ್ಣ ಪ್ರಮಾಣದ ಏನು ಪಣೊಂದಿಲ್ಲ ಪೂರ್ಣ ಪ್ರಮಾಣದು 85ನೇ ಇಸ್ವಿ ಅಂದಾಜಿಡು ಅವು ಆಂಡು 87ನೇ ಇಸ್ವಿಡು ಅವು ಪೂರ್ಣ ಪ್ರಮಾಣದ ಪ್ರಕಟ ಆಂಡು ಅಂಚ 10-12 ವರ್ಷ ಆರು ಕೆಲಸ ಮಲ್ತೇರು ಮಂದಾರ ರಾಮಾಯಣ ತುಳು ಬರೆಯರೆ ಐದು ಬೊಕ್ಕ ಆ ತುಳುತ ಕನ್ನಡ ಕಣೇರೆ ಸುಮಾರು ಆಜಿಡ್ದು 7 ವರ್ಷ ಆರು ವ್ಯಯ ಮಲ್ತೀರಿ ಐದು ಬೊಕ್ಕ ಆರೋಗ್ಯ ಆಯ್ತ ನಡುವೆ ಆರೆಗೆ ಒಂತೆ ಅಸಮತೋಲನ ಆಂಡಲ ಆರು ಬರವು ಮುಂದುವರಿಸಾರು ಮಂದಾರ ರಾಮಾಯಣದ ಜೊತೆಗೆ ಆರು 4 ಯಕ್ಷಗಾನ ಪ್ರಸಂಗ ಬರೀತಾರೆ ಐಟು ಒಂಜಿ ಯಕ್ಷಗಾನ ಪ್ರಸಂಗ ಸತ್ಯವತಿ ಶಪಥ ಪಂಪಿನ ಕರ್ನಾಟಕ ಮೇಳದ ಕುಳು 2 ವರ್ಷ ಗುಬ್ಬುದಿರು ಬಾಕಿದ ಯಕ್ಷಗಾನ ಪ್ರಕಟಣೆ ಆತಜಿ ಅವು ಅಂಚನೆ ಉಂಡು ದುಮ್ಮದ ಮಲ್ಪಡಾಪಂಡು ಅಂಚನೆ ಕೆಲವಾರು ನಾಟಕ ರೂಪಕಲು ಕೆಲವಾರು ಅನುವಾದನೆಲ್ಲ ಅವೇ ಸಮಯಡು ಆರು ಮಲ್ತದೇರು ಪಂಪಿನ ಪಾತ್ರೆಯನ್ನು ಸಭೆಕಿರಿಗೆ ಈ ಸಂದರ್ಭಡು ತೆರಿಪ ಒಂದಿಲ್ಲ ಕುಡುಂಡಿ ವಿಶೇಷ ದಾನೇನ್ ಪಂಡ ಶಿಕ್ಷಕ ವೃತ್ತಿಡ್ದು ನಿವೃತ್ತಿ ಆಯ್ಬಕ್ಕ ಆ ಸಂದರ್ಭಡು ಮಂದಾರ ಮನೆತನದಲ್ಲ ಆರ್ಥಿಕವಾದ ಗಟ್ಟಿ ಇತ್ತೀಚಿ ಆರ್ಥಿಕವಾದ ಗಟ್ಟಿ ಇಜ್ಜಾಂದಲ ಅರೆಗೆ ಬರ್ಪುನಂಚಿನ ಶಿಕ್ಷಕ ಎಂಚಿನ ವೇತನ ಬರೋಂದಿತ್ತಂಡು ನಿವೃತ್ತಿ ವೇತನ ಬರೋಂದಿತ್ತಂಡು ಅವೇನು ಆರು ಬೇತೆ ಜೋಕ್ಲೆ ಪಟ್ಟೊಂದಿತ್ತರು ತನ್ನ ಇಲ್ಲಾಡ ಕಷ್ಟ ಇತ್ತಂಡಲ್ಲ ಅವೇನು ಬೇತೆ ಜೋಕ್ಲೆ ಪಟ್ಟೊಂದಿತ್ತನು ಎಂಕ್ಳು ಕಣ್ಣಾರೆ ತೂಯಿನ ಹಿಡ್ದು ಆತರ ಎಂಕ್ಳು ಪಂಡ್ರೆ ಆಪುಂಡು ಬೊಕ್ಕ ಆರು ಪರಿಪೂರ್ಣವಾಯಿನಂಚಿನ ಗುರು ಪಂಪನೆಗೆ ಯಾನು ಒಂಜಿ ಪಾತ್ರೆ ಪನ್ನಡಾಪುಂಡು ಆರಂಭದ ದಿನಕ್ಲೆಡು ಆರು ಶಿಕ್ಷಕರಾದ ಸೇರಿನ ಗುರುಪುರ ಶಾಲೆಡು ಅವಳು ಬಾಲಕೃಷ್ಣ ಶೆಟ್ರು ಪೊಳಲಿ ಬಾಲಕೃಷ್ಣ ಶೆಟ್ರು ಪಂಪನಾರು ಆರ್ನ ವಿದ್ಯಾರ್ಥಿ ಆದಿತ್ತೇರು ಐದು ಬಕ್ಕೋಡು ಆರು ಕೂಳೂರು ಚರ್ಚ್ ಶಾಲೆಗೆ ಕನ್ನಡ ವಿದ್ವಾನ ಅದು ಪೋಪೇರು ಅಂಡ ಪ್ರಾಥಮಿಕ ಶಾಲೆಡು ವಿದ್ಯಾರ್ಥಿ ಆದಿತ್ತಿನ ದಿವಂಗತ ಇತ್ತೆ
ಬಾಲಕೃಷ್ಣ ಶೆಟ್ಟರ್ ಪೊಳಲಿ ಎಂಚಿನುಳ್ಳೇರು ಆರ್ನ ಜೀವನದ ಕಡೆ ಕಾಲ ಮುಟ್ಟಲ ಶಿಷ್ಯರಾದೇ ಇತ್ತೇರು ಅಂಚಾಯ್ನೇಟಾರು ಪರಿಪೂರ್ಣ ಗುರು ಒಂದು ಪಂಪಿನ ಒಂಜಿ ವಿಷಯನು ಈ ಸಭೆಗೆ ತೆರಿಪ ಒಂದು ಸಭೆಟ್ ಮಸ್ತ್ ವಿಚಾರಲು ಪ್ರಸ್ತಾವನೆ ಆತಂಡು ಮಾತೆರ್ಲ ಈ ವಿಷಯನು ತೆರೆಯೊಂದಾರು ಒಟ್ಟಾರೆ ಅದು ಮಂದಾರೇರ್ನ ಸಮಗ್ರ ಕೃತಿಗಳು ಲೋಕಗೂ ಪರಿಚಯ ಆವಡಾಂಡ ನಿಖಿಲ್ನ ಮಾತಿರ್ನ ಸಹಕಾರ ಬೋರ್ಡು ಪಂಪಿನ ಈ ವಿಷಯನು ನಿಖಿಲ ದುಂಬುದಿ ಒಂದು ಇನ್ನು ಈ ಕಾರ್ಯಕ್ರಮಡು ಬತ್ತದು ಮಾತೆರ್ಲ ಎಂಕ್ಲನೊಟ್ಟಿಗೆ ಸೇರಿದಿನ ಮಾತೆರ್ಲ ಒಂಜೇ ಪಾತ್ರೆಡು ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ನಿಖಿಲು ತೂಗೊಂದಿತ್ತಿನ ನಿಖಿಲೆಗ್ಲ ಮಾತ್ರೆಗ್ಲ ಧನ್ಯವಾದ ಕೊರೊಂದು ಈ ಪಾತ್ರೆಗೂ ಮುಗಿತಲದ ಚುಕ್ಕಿದೀಪೆ ನಮಸ್ಕಾರ ಅಂಚನೆ ಈ ಕಾರ್ಯಕ್ರಮ ಮುಗಿತಲದ ಚುಕ್ಕಿದಿದ್ದು ಇತ್ತೆ ನನ್ನ ಮೂಲೆ ಆ ಉಪಹಾರದ ವ್ಯವಸ್ಥೆ ಆತಂಡು ಮಾತೆರ್ಲ ದಯದೀದು ಉಪಹಾರ ಮಲ್ತೊಂದು ಪೋಡು ಬಕ್ಕ ಎಲ್ಲೆ 2:30 ಗಂಟೆಗೆ ಎಂಕ್ಲು ಮೂಲು ಕಾರ್ಯಕ್ರಮ ಆರಂಭ ಮಲ್ಪುವ ಮಾತೆರ್ಲ ಹೆಚ್ಚಿನ ಸಂಖ್ಯೆಡು ಬತ್ತದು ಈ ಕಾರ್ಯಕ್ರಮ ಭಾಗವಹಿಸಲು ಬಣ್ಣದು ವಿನಮ್ರ ವಿನಂತಿ ಮಲ್ತೊಂದುಲ್ಲೆ ನಮಸ್ಕಾರ. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕಡು ಅಗೆಪರ ವಂದಿ ಮದಪರ ವಂದಿ ತಾಲ್ಪರ ವಂದಿನ ಮಾಮಲ್ಲ ಪುದರು ಮಂದಾರ ರಾಮಾಯಣ ಬಾರಿ ಪುಗರ್ತಿದ ಕೃತಿನ ತುಳು ಒಪ್ಪೆನ ಸೆರಂಗಡು ಪಾಡ್ದು ತುಳು ಭಾಷೆದ ಮಟ್ಟೆಲು ದಿಂಜೈನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗ್ಲ ಸಂವಿಧಾನಿಕ ಮಾನದಿಕ ಮಿನಿ ಇತ್ತದಿಂದ ಇನಿ ತುಳು ಒಪ್ಪೆನ ಕಾರಮುದೆಲೆಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲ ಇತ್ತದು ಆಂಡ ತುಳುವೆರ್ನ ಸೋಲಾಟನ ತನ್ನ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ ಅವ್ವೇ ಕಾರಣಕ್ಕೆ ದಾನ್ನ ತುಳು ಒಪ್ಪೆ ಸಿರಿ ಸಂಪತ್ತಡು ದಿಂಜಿದು ತಮೆಲೊಂದಿತ್ತಿಡಲ ತಂಕ ಅಂಕಡು ತಿಕ್ಕೊಡಾಯಿನ ಮಾನಾದಿಗ ತಿಕ್ಕಂದೆ ಪಿಂಕೊಂದುಲ್ಲಲು ತುಳು ಒಪ್ಪೆನ ಕೊಡಿಯಡಿಟ್ಟು ಬೇಲೆ ಬೆನ್ಪುನ ಮಾನಿಲೆ ತುಳು ಬರವು ಸರವುದ ಲೋಕಡು ಮದಪರಾವಂದಿನ ಕಜ್ಜ ಬಿಂದಿನ ಮಂದರ ಕೇಶವ ಭಟ್ ನಡತು ಬತ್ತಿನ ಸಾದಿಲ್ಲ ಬುಡ್ಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ ಆಚಿ 1914 ಇಸವಿಡು ಇತ್ತೆದ ಕುಟ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ ಮಹಾರಾಷ್ಟ್ರದ್ದು ತುಳುನಾಡುಗು ವಲಸೆ ಬತ್ತಿನ ದೇರಮಣ ವಂಶಗು ಸೇರಿನಾರು. ಅಪ್ಪೆ ತುಂಗಮ್ಮ ಅಮ್ಮೆರು ಲಕ್ಷ್ಮೀನಾರಾಯಣ ಭಟ್ ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಡಾಡಿರ್ದ ರಾಮಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ ಮದ್ರಾಸಡು ವಿದ್ವಾನ್ ಪರೀಕ್ಷೆ ಪಾಸಾಪೆರು ಬೊಕ್ಕ ಕುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪೇರು ಅವೆಡ್ದು ಬೊಕ್ಕ ಕೋಳೂರ್ದ ಚರ್ಚದ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೇ ರಿಟೈರ್ಡ್ಲ ಆಪೆರು. ಟಂಕೊಲೆಗೇನದ ಭಂಡಾರ ಬರಹುದ ಅಭ್ಯಾಸೋ ತೂಕದ ಪಾತೆರ ಭೂಕೃತ ಮೋಕೆರ್ದಾರ ಊರುದ ಜನಕ್ಲಿನ ಬಾಯ್ಡು ಪಂಡಿತರು ಮಂದಾರದ ಮಾಸ್ಟ್ರು ಪಂದು ಪುಗರ್ತೆ ಪಡೆಯೊಂದಿತ್ತಿನ ಮಂದಾರದಾರಿನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟ್ರು ಬೇಲೆಡ್ದು ಬುಡುಗಡೆ ಪಡೆಯಬೊಕ್ಕ ಆಟೋಗು ಪೋಯರು ತಾಳ ಮದ್ದಲೆಡು ಪಾಲು ಪಡೆಯರು ಕತೆ ಕವಿತೆಲೆನು ಬರೆತಿರು ಮಾತಿರಿಲ್ಲ ದುಂಬುತ್ತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಆಯ್ನ ಮಂದಾರ ರಾಮಾಯಣ ಪಂಪಿನ ಕೃತಿನ ತುಳು ಒಪ್ಪೆನ ಮಟ್ಟೆಲ್ಗೂ ಪಾಡಿಯರು. ತುಳು ಸಾಹಿತ್ಯ ಲೋಕಕ್ಕೂ ಹೊಸ ತಿರ್ಲನು ಕೊರಿನಾರು ಮಂದಾರದಾರು. ತುಳು ಭಾಷೆಡು ಸುರುಕು ಮಾಮಲ್ಲ ಕಾವ್ಯನು ಬರೆತಿನಾರು ಮಂದಾರದಾರು. ತುಳು ಭಾಷೆನ ಸಾಹಿತ್ಯ ಲೋಕಡು ಮಿತ್ತರ್ಮೆಗು ಕೊನೈನಾರು ಮಂದಾರದಾರು. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಸೊಗಿಪು ದುನಿಪುನು ಮಲ್ಪರೆ ಪಿದಡ್ದಿರು. ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ದೌಲತ್ರಯ ಜೈನಕಾಶಿ ಟ್ರಸ್ಟ್ ಮೂಡುಬಿದಿರೆ ತುಳು ಕೂಟ ಬೆದ್ರ ಬೊಕ್ಕ ಮಂದಾರ ಪ್ರತಿಷ್ಠಾಲನ.